ಶ್ರಾವಣಿ ಸಿಲ್ಕ್ಸ್ ಹೊಸಂಗಡಿ, ತ್ರಿಷಾ ಸೌಂಡ್ಸ್ ಮಂಗಳೂರು, SRB ಕ್ಯಾಟರರ್ಸ್ ಉಪ್ಪಳ, SRB ಮಿನಿ ಟೆಂಪೋ ಉಪ್ಪಳ, ಸೌಂದರ್ಯ ಜ್ಯುವೆಲರಿ ಬಂಗ್ರಮಂಜೇಶ್ವರ, ರೈಟ್ ಸೊಲ್ಯೂಷನ್ಸ್ ಆಟೋ ಎಲೆಕ್ಟ್ರಿಕಲ್ಸ್ ಮಂಗಳೂರು, ಲೀಲಾಸ್ ರೆಡಿಮೇಡ್ ಡ್ರೆಸ್ಸಸ್ ಉಪ್ಪಳ, ಫೇರ್ ಅಂಡ್ ಗ್ಲೋ ಬ್ಯೂಟಿ ಪಾರ್ಲರ್ ಮಂಜೇಶ್ವರ, ಫೈನ್ ಡಿಸೈನರ್ಸ್ ಆ್ಯಂಡ್ ಸೋಲಾರ್ ಸೊಲ್ಯೂಷನ್ಸ್ ಹೊಸಂಗಡಿ, ಸೂರ್ಯ ಸೌಂಡ್ಸ್ ಜೋಡ್ಕಲ್, ಮುನಿಷಾ ಫ್ಯಾನ್ಸಿ ಬೋಳ್ಯ, ಸ್ಕಿನ್ ಆಕೃತಿ ಟ್ಯಾಟೂ ಸ್ಟುಡಿಯೋ ಮಂಗಳೂರು, ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಕ್ಯಾಟರಿಂಗ್ ಹೊಸಂಗಡಿ, ಸಾನಗ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಯು ವಾಸು ಆ್ಯಂಡ್ ಸನ್ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಮಂಜುನಾಥ್ ಕ್ಯಾಟರರ್ಸ್ ಬೆಂಗಳೂರು, RV ಸ್ಟೋರ್ ಮುರತನೆ. ಕಲಾಂಜಲಿ ಕ್ರಿಯೇಷನ್ಸ್ ಅರ್ಪಿಸುವ ಹಲೋ ನಮಸ್ತೆ. ಕಲಾಂಜಲಿ ಈವ್ನಿಂಗ್ ಶೋ ತೂಪುನಂಚಿತ್ತಿನ ಮಾತಾ ವೀಕ್ಷಕರಿಗೆ ಸ್ವಾಗತ ಸುಸ್ವಾಗತ ಅನ್ಪನೊಂದು ಪ್ರತಿಯೊಂದು ಎಪಿಸೋಡ್ಲ ವಿಶಿಷ್ಟ ಅತಿಥಿನೊಟ್ಟಿಗೆ ಕುಲ್ದು ಪಾತೇರ್ ನಂಚಿನ ಕ್ಷಣ. ಸೊ ಬಯ್ಯದ ಪೊರ್ತುಗು ಚಾಪರೊಂದು ಉಪನಂಚಿತ ವೀಕ್ಷಕರ್ಲ ಪೇರು ಅಂಚನೆ ನಮ್ಮ ಶೋ ಕಾತೊಂದು ಉಪನಂಚಿನ ವೀಕ್ಷಕರು ಪೇರು. ಸೊ ಓವೇ ಕೆಲವೊಂಜಿ ಟೆನ್ಷನ್ ಇತ್ತು ನಂಡ ಒಂಚೂರು ಬರೀಕ್ ಮತ ಮನ್ಪುನಂಚಿನ ಕ್ಷಣ ಅಲ್ಲ ಅಂದೆ ಟೆನ್ಷನ್ ಬಂದಾಗ ದಾದ ಅನ್ಪಡು ಅಂಚೂರು ತೆಲಿಪೊಡಿಗೆ. ಸೊ ಖಂಡಿತವಾದ್ಲ ತುಳುನಾಡನ ಪೆರ್ಮೆಡ್ ತೆಲಿಪಾದಿನಂಚಿನ ಕಲಾವಿದರು ನಮ್ಮೊಟ್ಟುಗುಲ್ಲೇರು ಶೋಟು ನಮ್ಮ ಇನಿ ರಡ್ಡು ಕಲಾವಿದರು ಪೊಡಿತ್ತನು ಖಂಡಿತವಾದ್ಲ ಅರೆಗೊಂಜಿ ಕಾರಣಾಂತರದಸ್ಕರವಾದ ಈ ಕಾರ್ಯಕ್ರಮಕ್ಕೆ ಬರ್ರೆ ಆತಿಜಿ ಅಂಡ ಸುರೇಶ್ ಮಂಜೇಶ್ವರ್ ನಮ್ಮೊಟ್ಟುಗುಲ್ಲೇರು ಕಾರ್ಯಕ್ರಮಕ್ಕೆ ಆತ್ಮೀಯದ ಸ್ವಾಗತ. ನಮಸ್ತೆ. ಮಸ್ತ್ ಖುಷಿ ಆವೊಂದುಂಡು ದಾಯಪಂಡ ಒಂಜಿ ತುಳುನಾಡಿನ ಮಾತ ತೆಲ್ಕೆದ ಒಂಜಿ ಕಡಲ್ಡ್ ಮೀಪಾದಿನಂಚಿತ್ತಿನ ಪೆರ್ಮೆದ ಕಲಾವಿದೆಲ್ಲ ಅಂದು ಸುರೇಶನ್ ಎಂಚೊಲ್ಲಾರ ಸುರಕಾರ್ ಉಂಡು ತೊಂದರೆ ಅಜ್ಜಿತ್ತೆ ಆರಾಮ ಬಣ್ಣ ಇತ್ತೆ ಅವಿ ನಂಗೆ ವಿಶೇಷ ಬಣ್ಣಗ ಐತೆ ಒಂಜಿ ಲಾಕ್ ಡೌನ್ ಬಟ್ ಆಯ್ನದವ್ರು ಮಾತ ಇಲ್ಲಡೆ ಉಲ್ಲ ಒಂಜಿ ಏರ್ಲೊಂಜಿ ಎನ್ನಂದಿನಂಚಿನ ಸಿಚುವೇಶನ್ ನಂಗೆ ಕಂತು ಪಾಡ್ಲಂಚಿನ ಅಂದ್ ಸತ್ಯ ನಮ್ಮದ ಒಂದು ಏರ್ಲ ಎನ್ನಿದೊಪ್ಪೇರು ಇಂಚೊಂಜಿ ಪರಿಸ್ಥಿತಿ ಬರ್ಪುನು ಪಣ್ಣದು ಕನೋಟ್ಲ ಎನ್ನಿದೊಪ್ಪೇರು ಅಂಚ ಮಸ್ತ್ ಖುಷಿ ಒಂದಿತ್ತು ನಮ್ಮ ವೇದಿಕೆದ ಮಿತ್ತು ಕಾರ್ಯಕ್ರಮ ನಾಟಕ ಅಂಚ ಕೊರೊಂದಿತ್ತ ವಿದೈಪು ಒಂದಿತ್ತ ಲಾಕ್ ಡೌನ್ ಅನ್ನಗ ನಮ್ಗೆ ಕೊಂಚ ಗೂಲ್ಡ್ ಪಾಡ್ಲೆಕ್ಕ ವೇದಿಕೆದ ಮಿತ್ತು ನಮ್ಮ ಕಲಾವಿದರು ಬರ್ತದೆ ತೆಲಿಪೋನ ಅಂಚಿನ ಕ್ಷಣ ಮತ್ತ ಒಂಚಿ ಚೂರು ಉಂಟು ಎಂಚ ಒಂದಿತ್ತು ಫೀಲಿಂಗ್ ಇಲ್ಲಡೆ ಕುಂತು ಇಲ್ಲಡ್ಕೊಳ್ಳೋದು ಒಂಜಿ ಎಂಜಿನ ಪನ್ನಗ ಇತ್ತೆ ದುಂಬ ಪನ್ನ ಎಂಕ್ಲಿ ನಾಟಕ ಅದು ಪೋದು ರಾತ್ರಿ ಬತ್ತದು ಕೂಡ ಕಾಂಡೆ ಲೇಟ್ ಆದ ಲಕ್ಕುನು ಇಲ್ಲದಕ್ಕಲ್ಲ ಒಂಜಿ ಸಂಪರ್ಕ ಕಮ್ಮಿ ಇತ್ತಿನ ಇಲ್ಲದಕ್ಲು ಒಲ್ಲೇರು ಅತ್ತ ಎಂಕ್ಲು ಒಲ್ಪ ಇಲ್ಲದಕ್ಲೆ ಗೊತ್ತು ಪೇರು ಅಂಚಿನ ಅಡ್ ಇತ್ತೆ ಇಲ್ಲಡು ಒಂಚೂರು ಮಾತೆಲ್ಲ ಒಟ್ಟಿಗೆ ಸೇರ್ಲೆಕ್ಕ ಆತೇನೆ ಅಂದೆ ಅಂದ್ ಟೈಮ್ ಕೊರ್ಲೆಕ್ಕ ಅದು ಇಲ್ಲದಕ್ಲು ಒಟ್ಟಿಗೆ ಒಂಜಿ ಸೇರೊಂದು ನಮ್ಮಲ ಒಂಚೂರು ಒಟ್ಟಿಗೆ ನಮಗೆ ಆಕ್ಲ ಎಲೆಗೆ ನಮ್ಮಲ ಒಂಚೂರು ಹೆಲ್ಪ್ ಮಂತ್ಲೆಕ್ಕ ದುಂಬ ಬಂದೇಜಿ ನಮ್ಮ ಅದಾದ ನಮ್ಮ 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 ಟೈಮಲ್ಲಿ ಹಾಕೊಂದು ಬತ್ತ ಅಂಚ ಕೂಡ ವಿಷಯ ತಗೊಂಡ ಪೊನ್ನುಲಡೆ ಏಪಲ ನಮಕ್ ಪ್ರಾಯಕ್ಕೆ ಏನ್ರೆ ಬಲ್ಲಿಗೆ ಹೆಂಗ ಸುರೇಶನಡ ಅಂಜೋಕುಲ ಏಪಲ ಕೇನೋಲಿಗೆ ಸುರೇಶನ ಈತ್ ಒಂಜಿ ಸೀನಿಯರ್ ಆರ್ಟಿಸ್ಟ್ ಆದ್ ಪ್ರಾಯಪಲ ಮೆನ್ಷನ್ ಒಂಜಿ ಹೆಂಗ್ ಲೆಕ್ಕ ಒಂಜಿ ಏಪಲ ಒಂಜಿ ಬಾರಿ ಪೊರ್ಲದ ಒಂಜಿ ಲತ್ ಜವನೆ ಲೆಕ್ಕ ತೋಜನಲ್ಲ ಸೀಕ್ರೆಟ್ ಒಂದು ವಿಷಯ ಬಂದಾಗ ಹೆಂಗೊಂದು ವಿಷಯ ಗೊತ್ತಾ ಮುರಣಿ ಇಂಚಿನ ನಮ್ಮ ಫಿಲ್ಮ್ದ ಬರಿಮಲ ಸ್ಟಾರ್ ಗೊತ್ತು ಮಮ್ಮುಟ್ಟಿಗೆ ಮುರಣಿ ಎಲ್ಪ ವರ್ಷ ಮಮ್ಮುಟ್ಟಿಗೆ ಅರ್ನೊಂಜಿ ಫೋಟೋ ಬಾರ್ದಿತ್ತೀರು ಫೋಟೋ ಬಾರ್ದಪ್ಪನಾಗ ಐಟೆ ಇತ್ತಲ್ಲ ಹೆಂಚ ಉಳ್ಳೇರ್ ಪನ್ನ ಎಲ್ಪ ವರ್ಷ ಅಂತ ಬನ್ನ ನಾ ಪ್ರಾಯ ಪಾಡ್ನಿಟ್ಟು ಗೊತ್ತಾಡ್ತು ಇಂಚಿನ ಏರ್ಲ ಎಲ್ಪ ವರ್ಷ ಅಂತ ಬನ್ನ ಏರು ಅಂಚದಪ್ಪನ ಐರ್ದು ಬೊಕ್ಕ ಏನೊಂಜಿ ಎಲ್ಲಿ ಒಂಜಿ ವಿಡಿಯೋ ತೀವಿ ಯಾರನ್ನ ವಿಡಿಯೋಡು ಒಂಜಿ ಪೊಣ್ಣು ಸಂದರ್ಶನ ಮಲ್ಪನ ಒಂಜಿ ವಿಡಿಯೋ
ಅಪಗಾರಡ ಆಲ್ಕೆಂಡಲು ಇರ್ನ ಈ ನೆತ್ತ ಸೌಂದರ್ಯದ ಗುಟ್ಟುದಾದ ಪಂಡದು ಐಕಾರ್ ಪಂಡೇರು ಯಾನ್ ಪಂತುವೆ ಅಡ ಯಾನ್ ಪನ್ಪುಜಿ ದಯ ಪಂಡ ಒಂಜಿ ವೇಳೆ ಯಾನ್ ಪಂಡದು ಐನಿತೆ ಯಾನ್ ಪನ್ಪು ಯಾನ್ ಇಂಚ ಪಂಡದು ಇರಡ ಪಂಡನಾಡ ಇರಗ ಅಂಚ ಆಯ್ಜಿಂದ ನೀರೇ ಬೇಜಾರ ಪೂಜ ಅಂಚ ಐಕೆ ಪ್ರಾಯ ಜವಾಕ್ಲಕ್ನ ಅಭಿಪ್ರಾಯ ಯಾನ್ ಪಂಡ್ರೆಜ್ಜಿ ಯಾನ್ ಇಂಚೊಲ್ಲೆ ನಾತಿ ಸುರೇಶ್ ಮಂಜೇಶ್ವರ ಪಂಡ ಮಾತ ತುಳುನಾಡಿಗೆ ಮಾತೆರೆಗ್ಲ ಗೊತ್ತುಂಡು. ಸೊ ದಾದಾ ಪಂಡ ಒಂಜಿ ಆರ್ಟಿಸ್ಟ್ ವೇದಿಕೆಗೆ ಬಂದಾಗನೇ ಒಂಜಿ ತೆಲಿಕೆ ಸುರಾಪನ ಅಂಚಿನ ಆರ್ಟಿಸ್ಟ್. ಸುರೇಶ್ ಅಣ್ಣ ನಮ್ಮ ಜರ್ನಿದ ಬಗ್ಗೆ ಮಸ್ತ್ ಪಾತೆರಲ್ಲ ಸರಿ ಖಂಡಿತವಾದ್ಲ ಮಸ್ತ್ ಖುಷಿಲ ಒಂದು ದಿನಟ್ಟು ಎಂಚ ಸ್ಟಾರ್ಟ್ ಆಂಡ ಸುರೇಶ್ ಅಣ್ಣ ಜರ್ನಿ ಯಾನ್ ಪನ್ನಗ ಯಾನ್ ನಿಜವಾದ ಯಾನೊಂಜಿ ಕಲಾವಿದ ಅವ್ರದ್ದು ಬಾರಿ ಒಂಜಿ ವಿಷಯ ಉಂಡು ಎನ್ನ ಏತ ಮಾತೆರ ಕೆಲವರು ಹುಟ್ಟು ಕಲಾವಿದಿ ಅತ್ತನ ಕೆಲವರನ ವಂಶಪಾರ ಏರಾನ್ ಒಂಜಿ ಇಲ್ಲಲ್ ಕಲಾವಿದೆ ಉಪ್ಪಿ ಆ ತರುಟಕ್ಲ ಕಲಾವಿದೆ ಆಪಿ ಅಂಡ ಎನ್ನ ಒಂಜಿ ವಿಶೇಷ ದಯಪನ್ನಗ ಎಂಕ್ಲ ನೆಟ್ಲ ಸ್ಟಾರ್ಟಿಂಗ್ ಅಂಚಿನ ಕಲಾವಿದರಿಗೆಲ್ಲ ಇಜ್ಜಾಂಡು ಆಮೇಲೆ ಎಂಕ್ ಯಾನ್ ಒರಿಯಿ ಅನ್ನ ಇಲ್ಲಡ್ ಇಂಚನೆ ಪಾತೆಯವ್ರನು ಅಂಚಿನ ಇಂಚ ತಿಳ್ತು ಪುರೆತ್ತೆ ಆಂಡ ಎಂಕ್ ಅವಕಾಶ ಇಜ್ಜಾನು ಏರ್ಲ ಅವಕಾಶ ದಯಪಂಡ ಯಾನ್ ದದಲ್ಲ ಪಂಡೆಂದ ಅಂಡ ಯಾನ್ ಕೆಲವು ಎಂಕಿ ಎನ್ನ ಪ್ರಾಸ ಪಾತೆಯವ್ರನು ಜಾಸ್ತಿ ಅನ್ನ ಅವು ಎನ್ನ ನೆಟ್ಟೆ ಏನ್ ಪ್ರಾಸ ಜಾಸ್ತಿ ಅಂಚ ಕಾಮಿಡಿ ಮತ್ತು ಸುರೇಶ್ ಖಂಡಿತವಲ್ಲ ಒಂಜಿ ಪಂಚಿ ಕೂಡ ಒಂಜಿ ಪಂಚಿ ರೆಡಿ ಹೌದಾದ ನಾವು ಒಂಜಿ ದೈವದತ್ತವಾದ ಬರ್ತನೆ ಎಂಕ್ ಅವು ಸಡನ್ ಅದು ಬರ್ಪುಂಡೆ ಇಂಚಿನ ಪಾತೆನ ಬರ್ಪುಂಡು ಅಂಚದಪ್ಪನ ಯಾನ್ ಐನ್ ಪಾತೆರ್ನಾಗ ಊರುದಾದ ಮನ ಇತ್ತೇರ್ ಪನಗ ಆಪಗ ಪುರ ಏನಗ ಅಂಚ ಕೆಲವು ಜನ ಪನ ಆಯ್ ಮರ್ಲಿಯ ಬಕ್ಕಡೆ ಆಯ್ ನವ್ವು ಏನು ಅಂಚನ ಇತ್ತಿನ ಅಂಡ ಯಾನ್ ಕಡೆಗೆ ಯಾನ್ ಒಂಜಿ ಸುಳ್ಳು ಪಂಡದು ಒಂಜಿ ವೇದಿಕೆಯನ್ನು ಪಡೆ ಒಂಜಿ ಕಲಾವಿದೆ ಆತನಿ ಅಂಚ ಪನ್ನಗ ಯಾನ್ ಅವೇ ಶಾಲಾ ಜೀವನೋಡು ಯಾನ್ ವೇದಿಕೆ ಇದೆಲ್ಲ ಪೋತನೆ ಇಲ್ಲ ಅರ್ದು ಬೊಕ್ಕ ಶಾಲೆ ಬರ್ತದೆ ಎನ್ನ ವಿದ್ಯಾಭ್ಯಾಸ ಬಾರಿ ಕಮ್ಮಿ 8ನೇ ಕ್ಲಾಸ್ ಕಲ್ತದನೆ ಅನ್ ಕಾಲ 8ನೇ ಕ್ಲಾಸ್ SCT ಹೈಸ್ಕೂಲ್ 8ನೇ ಕ್ಲಾಸ್ ಉಂಟ ಮಾತ್ರ ಇದ್ರ ಬಗ್ಗೆ ಯಾನು ಶಾಲೆ ಪೋತುಜಿ ಯಾನ್ ಶಾಲೆ ಕಲ್ತಿನೋದು ಜಾಸ್ತಿ ಇತ್ತೆ ಯಾನ್ ಇಂಚ ಜನಕ್ನೊಟ್ಟಿಗೆ ಬೆರೆತು ಕಲ್ತಿನಿ ಇಜ್ಜಿ ಅಂಚದ ಇಲ್ಲಡು ಬಂಗ ಕಲ್ಪವನ ಸ್ಥಿತಿ ಇಜ್ಜಾನ್ ಇಲ್ಲಡು ಯಾನ್ ಎನ್ಮೆಟ್ ಪಾಸ್ ಆತೆ ಪಂಡ ಇಲ್ಲಡು ಇಂಕ್ಲವೇ ಒಟ್ಟಿಗೆ 8 ಜನ ಜೋಕುಲು ಅಂಚ ದುಪ್ಪುನಾಗ ಇಲ್ಲಡು ಅಪಗದ ಪರಿಸ್ಥಿತಿ ಇದು ಕಲ್ಪವಲಕ್ಕೆ ಇಜ್ಜಾನು ಆಡ ಅಂಚ ಬಂಡದು ಬಾಕಿ ದಾಖಲು ಒಂಚೂರು ಜಾಸ್ತಿ ಇಲ್ಲಡು ಕಲ್ತಿನಟ್ಟು ಕಮ್ಮಿ ಬಂಡೆ ಯಾನಿ 8ನೇ ಕ್ಲಾಸ್ ಬಾಕಿ ದಾಖಲ SSLC ಅದು ಅಡ್ಡೆಂದಲ್ಲ ಜಾಂಡಲ ಟೋಟಲ್ SSLC ಒಂಜಿ PUC ಅಂಚ ಪುರ ಮಲ್ದಿರು ಎನ್ನ ಅತ್ 8ನೇ ಕ್ಲಾಸ್ ಅದ್ರ ಬಗ್ಗೆ ಯಾನ್ ಟೈಲರಿಂಗ್ ಬೇಲೆ ಪೋಯ ಟೈಲರ್ ಮಂಜೇಶ್ವರ ಒಂಜಿ KK ಟೈಲರ್ ಪಣಿತಿರ ಅನ್ನೊಟ್ಟಿಗೆ ಫಸ್ಟ್ ಯಾನ್ ವೃತ್ತಿ ಜೀವನ ಆರಂಭ ಅಂತೆ ಅವೇ ಆ ಟೈಮ್ ನಡೆದ ಬಕ್ಕ ಒಂಜಿ ವರ್ಷ ಮುಲ್ಪ ಇತ್ತೇನು ಎಡ್ ಬಕ್ಕ ಕುಡ್ಲಾಗ ಈ ಕುಡ್ಲಾಗ ಹೋದ ನನಗೆ ಕುಡ್ಲಾಡಿ ಅಪಗ ನಂಗೆ ಬರ್ಪುನಿ ಸಂಬಳ ಬರ ಕಮ್ಮಿ ಗೊತ್ತು ಅಪಗ ಬರ್ತೀನಿ ನಾನು ಫಸ್ಟ್ ಮೂಲು ಸಂಬಳ ಇಂಕ ಫಸ್ಟ್ ಗಿತ್ತಿನಿ ದಿನ ₹2 ಫಸ್ಟ್ ಗೆ ಬೇಲೆ ಸೇರ್ನಾಗ ಅಡ್ದು ಕುಡ್ಲಾಗ ಬೇಲೆ ₹2 ಇಪ್ಪತ್ತೊಂದು ಗೊತ್ತಾಪು ಸುರೇಶ್ ಅಣ್ಣಗೆ ಏತು ಪ್ರಯಾಣ ಅಂಚ ಅಡ್ದು ಬಕ್ಕ ಅವಳು ಕುಡ್ಲಾಗ ಬೇಲೆ ಪಣದಾದ ಪಣ್ಣಗ ಈ ನಂಗೆ ಅಪ್ಪಲ್ಲ ಸಂಬಳ ಅಂತ ಕಮ್ಮಿ ಇತ್ತಿಲ್ಲ ಟ್ರೈನ್ ಪೋಪುನು ಸೀಸನ್ ಟಿಕೆಟ್ ಮಲ್ತದ್ದು ಪೋಪುನು ಬರ್ಪುನು ನಾಳೆ ಟ್ರೈನ್ ಇಂಚೆ ಇತ್ತಿಲ್ಲ ಕಾಂಡ 8 ಗಂಟೆ ಟ್ರೈನ್ ಪೋನ್ ನಾನು ಬಕ್ಕ ಬೈಯಡ್ 5 ಗಂಟೆಗೆ ಆತ ಬಗ್ಗೆ ಬೇಲೆ ಬಿಡ್ಪುಜಿ ನಂಗೆ ಅಡ್ದು ಬಕ್ಕ ರಾತ್ರಿ 1 ಗಂಟೆಗೆ ಟ್ರೈನ್ ಇತ್ತಿನಿ ಈ 1 ಗಂಟೆಗೆ 1 ಟ್ರೈನ್ ಬಂದಾಗ ನಂಗೆ 7 ಗಂಟೆ ಬೇಲೆ ಬಿಡ್ಪುನು ಬಸ್ ಬರ್ಪುನು ಎಕ್ಸ್ಟ್ರಾ ಖರ್ಚಿ ಅಪದ ನಮ್ಮ ಈ ಟೌನ್ ಹಾಲ್ ಅಲ್ಪ ಎದುರು ಪಾರ್ಕ್ ಉಂಡು ಅವಳು ಕುಲ ಒಂದು ಪುರ ಈ ಟೌನ್ ಹಾಲ್ ಪುರ ಜಾಸ್ತಿ ಪೂರ ಕಾರ್ಯಕ್ರಮ ಟೌನ್ ನಾಟಕ ಅವಳು ಈ ಕಾರ್ಯಕ್ರಮ ತೂದು ಕೆಲವು ಈ ನಾಟಕನು ಪೂರ ಕೆಲವು ಅವಳ ಇಂಗ್ಲ ತೂಪನೆ ಅವ ಟಿಕೆಟ್ ತೆಪ್ಪರೆ ಕಾಸಿಜ್ಜಿ ಅವಡೆ ಮುಟ್ಟ ಮಲ್ತದ ಬಂದಾಗ ಅವಳ ಒಂಜಿ ಉಂಡು ತಿರ್ತಿರು ಈ ಗೇಟ್ ಎಲ್ಲ ಉಂತು ತುಪ್ಪೇರು ಕಪ್ಪು ಶರ್ಟ್ ಬರ್ದೆ ಗೇಟ್ ಉಳ್ಳಿ ಅಂಚ ಆನ್ ತೂಪನೆ ಮಿತ್ತು ಪೋಪುನು ಮಿತ್ತು ಬೋದು ಅವಳು ಮಿತ್ತದವಳು ಬಾಲ್ಕನಿ ಟಿಕೆಟ್ ತೆಪ್ಪರೆ ಅಕಲ್ದ ಬೋದು ಬಂತು ಅವು 6 ತಿರ್ತಿದಾರ ಪಂಡಿ 6 ಜನ ಪರಿಚಯ ಅಂತ 2 ಮಿತ್ತು ಬೋದು 6 ಆರೆಗ್ ಮಿತ್ತು ಬಿಡ್ದು ಆರೆಗ್ ಮಿತ್ತು ಬರ್ರೆ ಅಪ್ಪಜಿ ಬೇರೆ ಬಿಡ್ದು ತಿರ್ತು ಬರ್ರೆ ಅಪ್ಪಜಿ ಉಲಯ ಬರ್ರೆ ಅಪ್ಪ ಅಂಚ ಉಲಯ ಬೋದು ಪೂರಾ ಕಾರ್ಯಕ್ರಮ ನಾಟಕ ಹೈಯೆಸ್ಟ್ ನಾಟಕ ಬರ ತೋಂದಿತ್ತೇನು ಐಟ್ಲೆ ಅವೇ ಫಸ್ಟ್ ಎಂಕ್ ಮಸ್ತ್ ಖುಷಿ ಆಯ್ನ ನಾಟಕ ಆಯ್ತಾ ನಮ್ಮ ಟೌನ್ ಹಾಲ್ ಅಂಚ ಪೋದು ನಾಟಕ ಅಂದ್ ಎಂಕ್ ಅವೇ ಮಸ್ತ್ ಅತಿ ಯಾನ್ ಅವೇ ಫಸ್ಟ್ ಒಂದಿ ಎಂಕ್ ನಾಟಕ ಮಸ್ತ್ ಇಷ್ಟ ಆಯ್ನ ನಾಟಕ ಎಂಕ್ ಕಾಪಿ ಕಾರ್ಡ್ನ ಚಾಪರ್ಕ ತಂಡದ ಗಂಟೆತ ನಾಟಕ ನಾಟಕ ತೂವಿ ನಡೆದ ಬಕ್ಕ ನಿಂಗೆ ಒಂಜಿ ಕಲಾವಿದೆ ಆವುಡು ಅಂಚ ಒಂಜಿ ಇದು ಯಾನ್ ಒಂಜಿ ನಾಟಕ ಮನ್ಪುಡು ಅಣ್ಣ ಯಾನ್ ಕನ್ನಡಲು ಎಣ್ಣಿದಿಜ್ಜಿ ಮಾತ್ರ ಅಂಚಿನ ಕಲಾವಿದರು ಅಲ್ಪ ನವೀನ್ ಪಾಟೀಲ್ ಆನಂದ್ ಬೋಲಾರ್ ಅಂಚಿನ ಕಲಾವಿದರು ಅಲ್ಪ ವೇದಿಕೆರು ಆಕ್ಟ್ ಮಂದು ಅಕ್ಕಳೊಟ್ಟಿಗೆ ಯಾನ್ ನೆಕ್ಸ್ಟ್ ಮಲ್ಪೆ ಮನ್ಪು ಖಂಡಿತ ಎಣ್ಣಿದಿಜ್ಜಿ ಕುಡಂಜಿ ಕಾಪಿ ಕಾರ್ಡ್ ಸರ್ನ ಬಗ್ಗೆ ಇಂಕ್ ಇರ್ ಪನ್ನಾಗ ಇಂಕೊಂಜಿ ಥಿಂಕ್ ಆಪನೆ ಪಂಡ ಕಾಪಿ ಕಾರ್ಡ್ನ ಟೈಟ್ಲ್ ನಾಟಕದ ಟೈಟ್ಲ್ ಒಂಜಿ ಡಿಫ್ರೆಂಟ್ ಟೈಟ್ಲ್ ಅಂಡ್ ಸುರೇಶ್ ಮಂಜೇಶ್ವರ್ನ ಟೈಟ್ಲ್ ಅಂಚನೆ ಬರ್ಪುನ ಒಂಜಿ ಸುದ್ದಿ ಉಂಟು ದಯಪಂಡ ಸುರೇಶ್ ಮಂಜೇಶ್ವರ್ ದೀಪನ ಟೈಟ್ಲ್ ವೇಲೆಕನ ಒಂಜಿ ದಯಪಂಡ ಎಂಕ್ ನಿಜವಾದ ಯಾನ್ ಅರೇನಿ ದಯಪಂಡ ಐತಿ ಯಾನ್ ಮರಡೊಂಜಿ ನೆಟ್ಲ ಆರ್ನ ಒಂಜಿ ಲೈವ್ ಶೋಗೆ ಯಾನ್ ಫೋನ್ ಮಂತನಗೆ ಒಂಜಿ ಪಂಡಿತ್ತೆ ದಯಪಂಡಗ ಯಾನ್ ಅರೆ ನಿಂಚೆ ಎನ್ನೆ ಪನ್ನಗ ದೇವಸ್ ಕಾಪಿ ಕಾರ್ಡ್ ಪನ್ನಗ ಒಂಜಿ ದ್ರೋಣಾಚಾರ್ಯ ಲೆಕ್ಕಾರ ರಂಗಭೂಮಿದ ದಯಪಂಡ ಅರೇನ್ ತೂದು ಕಲ್ತನಕ್ಲು ಅರೇನು ತೂದು ಕಲ್ತನ ಏತೋ ಏಕಲವ್ಯ ನಕ್ಲು ಇನಿ ರಂಗಭೂಮಿ ಉಳ್ಳೇರು ಐಟ್ಲಿ ಯಾನ್ಲ ಉರಿ ಪನ್ಪುನ ಖುಷಿ ಅಂಚ ಅರೇನ್ ತೂದು ಕಲ್ತದ ಅಂಚ
ಐಡ್ದು ಬೊಕ್ಕ ಅವೇ ಎಂಕಿ ಐತೆ ಕುಡ್ಲಾಡು ನಾಟ ತಿನ್ನದು ಬೊಕ್ಕ ಯಾನವೇ ಆನಂಕ ಅವಕಾಶ ಬೋಲ್ಲ ಎಂಕ ತಿಕ್ಕದ ಜೊತೆ ಐಡ್ದು ಬೊಕ್ಕ ಎಂಕ ಮೂಲ ರಚನಾ ಉಪ್ಪಳ ಫಸ್ಟ್ ಒಂಜಿ ವೇದಿಕೆ ಕೊಡ್ತೀನಿ ಮನೆ ರಚನಾ ಉಪ್ಪಳದ ರಚನಾ ಸಾಂಸ್ಕೃತಿಕ ಕಲಾ ಸಂಸ್ಥೆ ಐತೆ ನೆಕ್ಸ್ಟ್ ಇಯರ್ ಅವೇ 21ಗೂ 30ನೇ ವರ್ಷದ ಸಂಭ್ರಮ ಈ ರಚನಾ ಉಪ್ಪಲ್ಲ ಪನ್ನಗ ಇತ್ತದ ಮಸ್ತ್ ಆರ್ಟಿಸ್ಟ್ ನಕ್ಲೆ ಗೊತ್ತುಂಡ ಗೊತ್ತಿಜಂದು ಗೊತ್ತಿಜಿ ಅಂಡ ರಚನಾ ಹಿಡ್ದು ಮುಲ್ಪ ಮಾತು ರಚನದ ಎತೋ ಜನ ರಚನೆ ಅದು ಮೂಲು ನೆಕ್ಪೋತ ನಕ್ಲು ಅನಿಲ್ ರಾಜ್ ಉಪ್ಪಲ ಅವಡು ಇವನ್ ಇತ್ತೆ ಯಾನ್ ಅವಡು ಇನಿ ಇಟ್ಲ ಬಾರಿ ಮಲ್ಲ ಪುದಾರ ಮಾತನೆ ನಾಟಕ ಹತ್ತನಲ್ಲ ಇನಿ ಜಯಪ್ರಕಾಶ್ ಶೆಟ್ಟಿ ಉಪ್ಪಲ ನಿಕ್ಲೆ ಸುವರ್ಣ ನ್ಯೂಸ್ ನೆಟ್ಟು ಉಪ್ಪರು ಅವೇ ರಚನೋಡು ಇತ್ತನ ಒಂಜಿ ಕಲಾವಿದಿ ಬಾರೆಡ್ಡೆ ಆರ್ಟಿಸ್ಟ್ ನಮ್ಮ ಧರ್ಮೇಂದ್ರ ಅಮೀನ್ ಆಕ್ಟ್ ಮಲ್ತಿರು ಮಸ್ತ್ ಜನ ಆಕ್ಟ್ ಮಲ್ತಿ ರೈಟ್ ಎಂಕ್ ಫಸ್ಟ್ ಗವೆ ಆ ರಚನದಕ್ಲಿ 1997 ಅಕ್ಲ ವಾರ್ಷಿಕೋತ್ಸವ 7ನೇ ವಾರ್ಷಿಕೋತ್ಸವ ಯಾನಿತ 23ನೇ ವರ್ಷ ಜರ್ನಿ ರಂಗಭೂಮಿದ 7ನೇ ವಾರ್ಷಿಕೋತ್ಸವದ ನೆಟ್ ಕಾರ್ಯಕ್ರಮ ಇಂಚೆ ಪಂಡೆ ಮಿಗ್ಗಿ ಅಲ್ಪ ಇಂಚಿನ ಅಲ್ಪ ಮೆಂಬರ್ ಆದಿತ್ತೆ ರಚನೋಡು ಅಪ್ಪ ಆಡ ಪಂಡೇರಿಗೆ ಈ ನಿಕ್ಲು ತೂದುಪ್ಪಾರು ಕಿವುಡರಿಗೆ ವಾರ್ತೆ ಪಂಡದು ಕಿವುಡರಿಗೆ ವಾರ್ತೆ ಒಂದ್ ಸೈಡ್ ವಾರ್ತೆ ಮುಲ್ಪುಂದ ಇರುತ್ತೆ ಕಾಲಿ ತಕ ಪಕ್ಕ ತಕ ಅಂಚಿನ ಮಲ್ಪುನ ಕ್ಲಿಯರ್ ಅನ್ಬೋದು ಅಪ್ಪ ಆ ಟೈಮ್ ಬಾರಿ ಒಂಜಿ ಮಸ್ತ್ ದಿಗಡ ಅವನಿತ್ತು ಅಂಚಿನ ಒಂಜಿ ವ್ಯಕ್ತಿ ಬೋರ್ಡ್ ದುಮ್ಮು ಮಲ್ತಿತ್ತು ಬೋರ್ಡು ದುಮ್ಮು ಮಲ್ತಿನೇ ಮಾತ್ರ ಮಲ್ಪೋಡು ಅಪ್ಪ ಯಾನ್ ಇಲ್ಲಡ್ ಪುರ ತೂದು ಪುರ ಹಿಂಗ ಪೂರ ತೂದು ಮಲ್ತು ಪುರ ಅಭ್ಯಾಸ ಉಂಟು ಯಾನ್ ಆಡ ಪಂಡ ಯಾನ್ ಮಲ್ತದೆ ಪನ್ನ ಅಂಚ ಆ ಕಾರ್ಯಕ್ರಮದ 7ನೇ ವರ್ಷಗೋಸ್ಕರ ಮಲ್ತೆ ಬಾರಿ ಖುಷಿ ಅನ್ನಕ್ಲಿ ಸುಳ್ಳು ಫಸ್ಟ್ ವೇದಿಕೆ ಐಟ್ಲೈನ್ ಒಂಜಿ ವಿಷಯ ಉಂಟು ಎನ್ನ ಕೆಲವದ ವಿಷಯ ಹಿಡಿದು ಬಂದಾಗ ಅವತ್ತು ಸುಳ್ಳು ಒಂದು ಜಾಸ್ತಿ ಅಂತಾನೆ ಒಂಜಿ ವಿಷಯ ಬಣ್ಣ 17 ತಾರೀಕು ಫೆಬ್ರವರಿ 17 ತಾರೀಕಿಗೆ ಅಲ್ತ ವಾರ್ಷಿಕೋತ್ಸವ ಈ 17 ತಾರೀಕು ಬಂದ್ ಎನ್ನ ನೆಟ್ಟು ಮಸ್ತ್ ವಿಷಯ ಒಂಜಿ ಉಂಟು ದೇ ಬಣ್ಣಗ ಅವೇ 17 ತಾರೀಕು ಫಸ್ಟ್ ಯಾನ್ ಎಂಟ್ರಿ ಫೆಬ್ರವರಿ 17 ಕೂಡ ನೆಕ್ಸ್ಟ್ ವರ್ಷ ಫೆಬ್ರವರಿ 17 ನೆಕ್ಕಿ ಯಾನ್ ಫಸ್ಟ್ ಏರ್ ಲೆಜರ್ ಬಂದ ಡ್ರಾಮಾ ಬರೆಯ ಅಲ್ಪ ಐಡ್ದು ಬೊಕ್ಕ 2005 ಲಕುಮಿ ತಂಡ ಈ ಕುಸಲ್ದ ಕಲಾವಿದರು ಓದು 2005 ಲಕುಮಿ ನಾಡಗಲ್ಲ ಈ ಗಂಗುನ ಗಮ್ಮತ್ ರಿಲೀಸ್ ಆನ ಫೆಬ್ರವರಿ 17ಗೆ ಅಂಚೆ ಬಂದದ್ದು ಮೂರನೇ ಲಾಕ್ ಡೌನ್ ಲಾಸ್ಟ್ ನಾಟಕ ಮಂತನೆಲ್ಲ ಮೂಲ ಮಾರ್ಚ್ 17ಗೂ ತಲಪಾಡಿ ದೇವಿಪುರ ಲಾಸ್ಟ್ ನಾಟಕ ಮಲ್ತೇನೆ 17 ಅಂಚ ಈ 17ದ ಬಗ್ಗೆ ಇರೊಂಜಿ ಪಂಚಮಿನ ಹಾಕುನಾಡ ಅಂಚ ಐದು ಬಕ್ಕವೇ ಅವು ಎಂಕೆ ಫಸ್ಟ್ ಅವಕಾಶ ರಚನಾ ಎಂಕೆ ಫಸ್ಟ್ ಒಂಜಿ ವೇದಿಕೆ ಕೊರ್ನಿರ್ದ ಬೊಕ್ಕ ಐಡ್ದೆ ಅನ್ ಮುಂದುವರಿ ನಾಟಕ ಇಂಕ ರಚನದಕ್ಲ ಐಡ್ದ ಬಕ್ಕ ಎಂಕ್ ನಾಟಕ ಒಂಜಿ ಅವಕಾಶ ಕೊರಿಯರಿ ಫಸ್ಟ್ ದ ಶಮ್ನಾಡಿಗ ಕುಂಬ್ಳಾರ್ ಬರೆತನ ರಾಜಾ ಹರಿಶ್ಚಂದ್ರ ಐಟ್ ಒಂಜಿ ಎಲ್ಯ ಪಾತ್ರ ಮಂತೆ ನಾಟಕ ಬಂದದು ಐಡ್ದ ಬಕ್ಕ ಏನ್ ಕಾಮಿಡಿ ಪಾತ್ರ ಮಲ್ತೆ ನಾವು ಒಂದು ಕಾವೇರಿ ನಾಟಕ KJ ಕೊಕ್ರಾಡಿ ಬರೆತನ ಕಾವೇರಿ ಐಟಿ ಕರಿಯನ ಪಾತ್ರ ಅವು ಫಸ್ಟ್ ಮಲ್ತೆ ಇದು ಎಕ್ಕಡ ಪಂಡ ಟೌನ್ ಹಾಲ್ಡ್ ಮಾತ ನಾಟಕ ಮಾತ ತೂಂದಿತ್ತಾರೆ ಒಂಜಿ ಅವಕಾಶ ಕೊರ್ನಿ ಪಂಡ ರಚನೆ ದಕ್ಲಿಂದ ಪಂಡ ಅವಕಾಶ ಒಂಜಿ ಲೆತ್ತಿನಕ್ ನೆಂಪು ಮನ್ಪುನಾಂಡ ಅವಕಾಶಗೂ ಲೆತ್ತಿನರೇನ ಒಂಜಿ ನೆಂಪು ಮನ್ಪುನಾಂಡ ಐರಿ ಫಸ್ಟ್ ಗೆ ಅವಕಾಶ ಲೆಪ್ಪೆರ್ ಪಂಡ ಅವೈತೆ ಎನ್ನ ಮಿಗ್ಗಿ ಅವಳು ಸದಸ್ಯರಿತ್ತೆ ಅಲ್ತ ಆಯ್ ಪಂಡ ಇಂಚಿಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪೇರು ಯಾನ್ ಪಂಡ ಇಲ್ಲಡ್ ಪರ ಇಂಚಿ ಮಲ್ಗಡ ಮಲ್ತ ಉಲ್ಲೇತ ಅಪ್ಪಗ ಆಗ ಮಲ್ಪೇನದ ಅನ್ನ ಪಂಡದು ಇಂಚೆ ಪಾತಿ ಅಪ್ಪ ಯಾವ ಯಾ ಮಲ್ಪೇ ಮಲ್ಪೇನ್ ಅಕ್ಲೆ ಇದು ಮಲ್ತಿತ್ತು ಗೊತ್ತು ಬೊಡ್ಗೆ ಮಲ್ತಿದ್ದು ಗೊತ್ತು ಬೊಡ್ಗೆ ಅಂಡ ಅವಾಗ ಮಾತ ವಿಷಯ ಎಲ್ಲ ಗೊತ್ತು ಬೊಡ್ಗೆ ಅಂದ ಇಂಚ ಅವಾಗ ದುಮ್ಮ ಮಲ್ಪಂದಿಂಚ ಅನುಭವ ಅಂಚ ಅವು ಸುಳ್ಳು ಬನ್ನೆಟ್ಟು ಎಂಕ ಅವಕಾಶ ದಿಗ್ಗಿಂದು ಐಟ್ ಅವೊಂಜಿ ಜನಕುಲ್ ಮಸ್ತ್ ಲೈಕ್ ಅಂದಂದ ಅವು ಮಸ್ತ್ ದಿಗ್ಗಡಿ ಐನೇ ಯಾನ್ ಫಸ್ಟ್ ನಾಟಕ ಕುಸಲ್ ಅವೇ ಐತೆ ಏರ್ ಲಜ್ಜರ್ ಪಂಡದ ನಾಟಕ ಮಲ್ತೆ ಐಟ್ ಅವೇ ಒಂಜಿ ಸೀನ್ ಐಕ್ ಫಸ್ಟ್ ನೆಟ್ ನಾಟಕ ಮಲ್ತೇನೆ ಐನ ಬೊಕ್ಕ ಎಂಕ್ಲು ಬೇತೆ ಮುಲ್ಪ ಆಜಿ ಶೋ ಐನರ್ದ ಬೊಕ್ಕ ಐನ ಕುಡ್ಲಾಡು ಅವೇ ಕುಸಲ್ದ ಕಲಾವಿದರ ಆನಗ ಕುಸಲ್ ಬಂದು ಅವೇ ನಾಟಕ ಮಲ್ತೇನೆ ಕೂಡ ಕುಸಲ್ ಬಂದು ಪುದರ್ದಿದ್ದು ಅವು ಆನ ಐಟ್ ಒಂಜಿ ಸೀನ್ ಅವ್ನು ಧರ್ಮೇಂದ್ರ ಅಮೀನ್ ಆಕ್ಲು ಪುರ ಬೊಕ್ಕ ಐಟ್ ಅನಿಲ್ ಪುರ ಬನ್ನಗ ಒಂಜಿ ಇದು ಆಪುನ ಪೂರ ಅವೇ ಸೀನ್ ಆ ವಾರ್ತೆದ ಸೀನ್ ಐಟ್ ಮಲ್ತೇನೆ ಅಂಚ ಈ ತುಳು ರಂಗಭೂಮಿಯಿಂದ ಪಂಡ ಒಂಜಿ ನಾಟಕ ರಂಗ ನಮಕ್ ಆಲ್ರೆಡಿ ಉಂಡು ಖಂಡಿತವಾದ್ಲ ನಾಟಕ ರಂಗಡ್ ಎಡೆಡ್ಡೆ ನಾಟಕ ಕೊರ್ತಿನ ಅಂಚಿತ್ತಿನ ಸುರೇಶ್ ಮಂಜೇಶ್ವರ ಇತ್ತೆ ಒಂಜಿ ರಡ್ಡು ಮೂಜಿ ಪುದರ್ ಪಂಡೇರಿ ನಮ್ಮ ಟೋಟಲ್ ನಮ್ಮ ಒಂಜಿ ಎಂಕ್ ಅವೇ ಯಾನ್ ಫಸ್ಟ್ ಗೆ ಏರ್ ಲಜ್ಜರ್ ಬರೆ ಎಡ್ದು ಬಕ್ಕ ಕುಸಲ್ ಅನ ಎಂಕ್ ಮಸ್ತ್ ಪುದರ್ ಕಾನತನ ನಾಟಕ ಗಂಗುನ ಗಮ್ಮತ್ ಪನ್ಪುನ ಅವು ಮಸ್ತ್ ಪುದರ್ ಕಾನ ಐತೆ ಸುರೇಶ್ ಮಂಜೇಶ್ವರಿ ಏರ್ ಪನ್ಪುನ ಕುಡರ ಎಂಕ್ ಮಂತಿನ ಮಾತೆರಲ ಒಂಜಿ ಗಮ್ಮತ್ತದ ಒಂಜಿ ತೆಲಿಕೆದ ಕಡಲ್ ಮೀ ಪೈನ ಐದು ಬಕ್ಕ ಬುಡಿ ಗಡಿಬಿಡಿ ಎಲ್ಲಿಯ ವಿಷಯ ಮಲ್ಲ ಮಲ್ಪೊಡ್ಚಿ ಐದು ಬಕ್ಕ ಮಂಗೆ ಮಲ್ಪೊಡ್ಚಿ ಲಾಸ್ಟ್ ಇಯರ್ ಮಂಗೆ ಮಲ್ಪೊಡ್ಚಿ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಉಂಡು ಎಡ್ಡೆ ಪಂಡ ಒಂಜಿ ಅಪ್ಪೆಮ್ಮನ ನಿತ್ತ ಬಗ್ಗೆ ಆಶ್ರಮದ ಬಗ್ಗೆ ಅವಡು ಎಡ್ಡೆ ನಮಕ್ ಇತ್ತದ ಒಂಜಿ ಸಂದೇಶ ಭರಿತವಾಯಿನ ನಾಟಕ ಪನ್ನ
தப்பா வந்து பண்ண அந்த கண்டிப்பா வரலாம் ಈ ವಿಷಯದ ಪಂಡ ನಮಕ್ ಇರು ವೃತ್ತಿ ಜೀವನಡ್ ಟೈಲರಿಂಗ್ ಅದಲ್ಲಾರು ಪಂಡ ನೆಕ್ ದುಂಬುದಾದ ವರ್ಕ್ ಮಂತೀನಿ ನಮ್ಮ ಟೈಲರಿಂಗ್ ಬರ್ಪಿನಿಕ್ ದುಂಬು ಇಜ್ಜಿ ಏನ ವೃತ್ತಿಯ ಒಂಜಿ ಯಾನ್ ಟೈಲರ್ ಮಾತ್ರ ಐದು ಬಕ್ಕ ಟೈಲರ್ ಬಕ್ಕ ಯಾನ್ ದುಂಬು ವೃತ್ತಿ ಟೈಲರ್ ಆದಿತ್ತು ಹವ್ಯಾಸವಾದ ಒಂದು ಇತ್ತಿಂದು ಐದು ಬಕ್ಕ ಈ ನಾಟಕ ವೃತ್ತಿ ಯಾನ್ ಒಂದು ಒಂಜಿ ಸೈಡ್ ಬತ್ತಿನ ಎನ್ನ ಈ ಟೈಲರಿಂಗ್ ನಾಟಕ ವೃತ್ತಿ ಜೀವನಕ್ಕೆ ಬರ್ತೇನೆ ಇತ್ತೆ ಪನಗ ಇತ್ತೆ ಕೂಡ ಅಂಚನೆ ಕೂಡ ನಾಟಕಕ್ಕೆ ಯಾನ್ ಟೈಲರಿಂಗ್ ಕೂಡ ಮತ್ತೆ ಕೂಡಲ ಪನ ಇತ್ತೆ ಅಂತ ಈ ಲಾಕ್ ಟೈಮ್ ಆನ್ಲ ಇಜ್ಜಿ ಓಲ್ ಐತೆ ಬೇಲೆ ಇರೆಗ್ಲ ಇಜ್ಜಿ ಅನಾರ ಒಂಚೂರು ಚೂರು ಅಂಚ ಟೈಲರಿಂಗ್ ಅಂದ ಇನ್ಕಮ್ ಆಪುನ ಅಂಡೈತೆ ದಾದ ಲಾಕ್ ಡೌನ್ ದಾದ ಇನ್ಕಮ್ ನನಗ್ ಊಯೆ ಒಂಜಿ ಕಾರ್ಯಕ್ರಮ ಇಜ್ಜಿ ಏರೆಗ್ಲ ಪೋಯರ ದಾಲ ಇಜ್ಜಿ ಅಂಚದಪ್ಪನ ಏರ್ಲ ಇಂಚ ಪೊಸದಲ್ಲ ಸ್ಟಿಚಿಂಗ್ ಮಲ್ಪನ ಅಂಚನೆ ವಿಷಯ ಇಜ್ಜಿ ಏರೆಗ್ಲ ಮದಿ ಮೇಗ್ಲ ಸೀಮಿತ ಜನ ಬಂಡದು ಪೋಯರ ಇಜ್ಜಿ ಬಕದಾಗಿ ಮತ್ತ ಡ್ರೆಸ್ ಮತ್ತ ಕಮ್ಮಿ ಆತ ಎತ್ತೆ ಸುರೇಶ್ ಮಂಜೇಶ್ವರ ಇತ್ತನೆ ನಮ್ಮ ವೇದಿಕೆ ಇತ್ತೇರು ಬಂದಂಡ ನಮಕ್ ಒಟ್ಟಿಗೆ ಕುಲ್ದೇರು ಬಂದಂಡ ವೀಕ್ಷಕರು ಖಂಡಿತವಾದ್ಲ ಕಾತೊಂದು ಪೇರು ಒಂಜಿ ದಾದಲ್ಲ ಚುಟುಕು ಮಿನಿ ಪನಡು ಇದು ನನ್ನ ಪ್ರಾಸ ಪದತ ನಮಕ್ ಏರಲ್ಲ ನಿರಾಸಮನ್ ಪೆರೆಜ್ಜಿ ಇನಿ ನಮ್ಮ ಸುರೇಶ್ ಮಂಜೇಶ್ವರ ಒಟ್ಟುಗೊಲ್ಲೇರು ಖಂಡಿತವಾದ್ಲ ನಿಗ್ಲಿಗೆ ಏತ್ ಬೋರ್ಡು ಕಮೆಂಟ್ ಬಂದ್ಲಿ ಆತ್ ಚುಟುಕು ನಮ್ಮ ಒಂಜಿ ಜಸ್ಟ್ ನಮ್ಮ ನಿಕ್ಲಿನ್ ತೆಲ್ಪವನ ಅಂಚಿನ ಬೇಲೆ ಖಂಡಿತವಾದ ಸುರೇಶನ ಬಂದ್ಪೇರು ಚುಟುಕು ಒಂಜಿ ಬಂದ್ಪುನಾಡ ಇತ್ತೆ ಚುಟುಕು ಪನ್ನಾಗ ಇತ್ತೆ ಕೆಲವುದೇ ಅನ್ಪುರ ನಿತೆ ಮಸ್ತ್ ನೆತ್ತ ಅವನಿತಿ ನಮ್ಮ ಲಾಕ್ ಡೌನ್ ಕೆಲವು ಕಾರ್ಯಕ್ರಮ ಪ್ರಾಂಡ್ ಕೆಲವು ದೇಟಿ ಬರಪಂಡೆ ಅಂಚೆ ಪೊಸತ್ ಪನ್ಪನ ಬಂದಾಗ ಒಂಜಿ ನೆತ್ತ ವಿಷಯ ಪನಿತೆ ಈ ಜೋಕ್ಲೆಗ್ ಆನ್ಲೈನ್ ಕ್ಲಾಸ್ ಅಪ್ನ ವಿಷಯದ ಬಗ್ಗೆ ಒಂಜಿ ಎಲ್ಲಿ ಜಸ್ಟ್ ಒಂಜಿ ಕೋಡೆ ಒಂಜಿ ಆಲೋಚನೆ ಮಂತದಕ್ಕೆ ಜಸ್ಟ್ ಐನ ಒಂಜಿ ಪೊಸತ್ ಐನ ಇದು ಮಲ್ತಿದ್ವಿ ಅಲ್ಪಲ್ಲ ಪನ್ನ ಟೀಚರ್ ನಕ್ಲು ಪನ್ಪನ ವಿಷಯ ಟೀಚರ್ ನಕ್ಲು ದುಂಬು ಪನೋ ಇತ್ತೇರಿ ಟೀಚರ್ ನಕ್ಲು ದುಂಬು ಪನೋ ಇತ್ತೇರಿ ಜೋಕ್ಲೆ ಮೊಬೈಲ್ ಕೊರ್ಪುಚ ವಜಿ ಮಾಟ ಜೋಕ್ಲೆ ಮೊಬೈಲ್ ಕೊರ್ಪುಚ ವಜಿ ಮಾಟ ಅಂಚಪನ ಟೀಚರ್ ಇನ್ ಐಟಿ ಮಂತಂದುಲ್ಲೇರು ಆನ್ಲೈನ್ ಪಾಠ ಇದಕ್ಕೆ ಸುರೇಶ್ ಮಂಜೇಶ್ವರ ದಾಯಿ ಪೇರು ಪಂಡ ಒಂಜಿ ಎಡ್ದೊಂಜಿ ಪಂಚ್ ಮಿತ್ ಬೂರೊಂದು ಇಪ್ಪುನ್ ಅವು ಕೊಣಂಜಿ ಎಂಗ್ ನೆಂಪಾಪಿನಿ ಪಂಡ ಅವ್ರನ್ನ ಕೆಲವೊಂದ್ಸಲ ನಾಟಕ ಉಪ್ಪುನಾಗ ಟೋನ್ ಆವಡ್ ಒಂಜಿ ನಡಪುನ ಸ್ಟೈಲ್ ಆವಡ್ ಒಂಜಿ ಡಿಫ್ರೆಂಟ್ ಒಂಜಿ ನಡಪುನ ಸ್ಟೈಲ್ ಇತ್ತೇನೆ ಅವು ನೆಟ್ ಎತ್ತಿ ಯಾನ್ ಪನ್ನಗ ಇಂಕ್ ಒಂಜಿ ನೆಟ್ ಡಿಫ್ರೆಂಟ್ ಪಂಡ ಒಂಥರ ನೆಟ್ ಯಾನ್ ನಮ್ಮ ಅಂಚಿಲ ತಿಂಚಿಲತ್ ನಾಟಕ ಕಣ್ಣು ತೋಜಂದ್ರ ಒಂಜಿ ಪಾತ್ರ ಮಲ್ತದೆ ಅವು ಬಾರಿ ಇಂಕ್ ಲೈಕ್ ಐನ ಪಾತ್ರ ನವೀನ್ ಶೆಟ್ಟಿ ಅಲಕ್ಕೆ ಬರತ್ತ ನಾಟಕ ಅಂಚಿಲ ಬೊಕ್ಕ ನಂಬುನೆ ನಂಬರ್ದು ಲೇಡಿ ಪಾರ್ಟ್ ಮುಂಜಿ ಮಲ್ತೇನೆ ದೇವ್ ಒಂಜಿ ಪನ್ನಗ ಐಕ್ ದುಂಬು ನೆಕ್ಟ್ ಮಲ್ತಿತ್ತೆ ಅವು ನಾಟಕ ಪನ್ನ ಫಸ್ಟ್ ಒಂಜಿ ಅಜ್ಜಿನ ರೋಲ್ ಮಲ್ತಿತ್ತೇನೆ ಅವು ನಮ್ಮ ಊರುಡ ಅಂಚ ನಾಟಕ ಅನಗ ನಾಟಕಗಳು ಮಲ್ತಿದ್ದೇನೆ ಇದು ನೆನಪು ಅಜ್ಜಿನ ಐದು ಬೊಕ್ಕೆ ಅನ್ ಮಲ್ತಿನ ಪಾತ್ರ ಮಸ್ತ್ ಶೋ ಮಲ್ತಿನ ನಾಟಕ ನಂಬುನೆ ನಂಬುನೆ ಕೂಡ ನಿಂಬೆ ಪುಲಿ ಒಂಜಿ ತಾರಾಯ ಗಂಗುನ ಗಮ್ಮತ್ ನಿಜವಾದ ಗಂಗುನ ಗಮ್ಮತ್ ನಾಟಕ ತಿನ್ನಕ್ಲಿ ಐಟೆ ಐದು ಬೊಕ್ಕೆ ಅಂತೀರಿ ಯಾನೇ ಆ ಪಾತ್ರ ಮಲ್ತಿನ ಏರ್ಲ ನಂಬಿದ್ಜೀರು ಪನ್ನ ಅವಾಗ ಅಂಚೆ ಎತ್ತಿನ ಒಂಜಿ ಕಾಲಿ ಬೈರಸ್ ಬೊಕ್ಕ ಲಿಂಬೆ ಪುಲಿ ತಾರಾಯಿ ಪುರ ಕಟ್ಟೊಂದು ಕೂಡ ನೆನಪಾಪನ ಒಂಜಿ ವಾಕಿಂಗ್ ಸ್ಟೈಲ್ ಒಂಜಿ ನೆತ್ತಲಕ ಅಂದ ಅವು ಐತೇನೆ ಐಟ್ ಒಂಜಿ ಉಬ್ಬೆಸ ಐಕೊಂಜಿ ಎಡ್ಡ ಮ್ಯೂಸಿಕ್ ಐಟ್ ಯಾರು ನಿರ್ಮಲ್ ಪಾಂಗಲ ಪಂಡ ಮ್ಯೂಸಿಕ್ ಇತ್ತೇರು ಎಡ್ಡ ಇನಿ ಯಾರ್ಲ ಇಜ್ಜಿರು ಎಡ್ಡ ಒಂಜಿ ಮ್ಯೂಸಿಷಿಯನ್ ಕ್ಲೈಮ್ಯಾಕ್ಸ್ ಕಿಂಗ್ ಪಂಡದೆ ನಿಜವಾದ ಹರ ಪನ್ನಗ ಅಕ್ಲ ಪುರ ಆರು ಐದು ಬಕ್ಕ ಒಂಜಿ ಪಿರೊಂಜಿ ತೀರ್ಪು ಇರಂಗ ರಾಜೇಶ್ ಭಟ್ ಕಲವಾರು ಎಡ್ಡ ಮ್ಯೂಸಿಕ್ ಲಕ್ಕುಮಿಡಿ ತಂದು ಲಕ್ಕುಮಿಡಿ ಇತ್ತನಾರು ಅಂಚ ಖಂಡಿತ ಖುಷಿ ಒಂದುಂಡು ನಮ್ಮ ಸುರೇಶನೊಟ್ಟಿಗೆ ಕುಲ್ಲುದು ಪಾತಿರ್ದು ಈರೆಗ್ ಶಾಲೆ ಕಲ್ಪನಗನೆ ನೆತ್ತ ಬಗ್ಗೆ ಇಂಟ್ರೆಸ್ಟ್ ದಾಲ ಇಜ್ಜಾಂಡ್ ಅಂಡ ಐದು ಬೊಕ್ಕ ಇಂಟ್ರೆಸ್ಟ್ ಶಾಲೆ ಉಪ್ಪನ ಪಡ ಇಂಚಿನ ಪಾತಿರ್ನ ಪುರ ಇತ್ತಿನ ಕೆಲವು ಪುರ ಇಂಚೆ ಪಾತಿರ್ ನಾಡ ಐತೆ ಬಗ್ಗೆ ಇಂಕ್ಲ ಇಜ್ಜಿ ಪಂಡ ಅವಿ ಪನ್ಪೆರ್ದ ಆಡ ಒಂದು ಉಂಡು ಪಂಡದ ಹಾಗೆ ಗೊತ್ತು ಪುಜಿ ಅಂಜಿ ಕಸ್ತೂರಿ ಮರಗದ ಐತೆ ಪರಿಮಳ ಐಕೆ ಗೊತ್ತು ಪುಜಿ ಬಂದ ಅವು ಮೂಸೊಂದು ಓಡೆ ಬೋತುನಿಗೆ ಓಲಾ ಪರಿಮಳ ನಿಜವಾದ ಐತೆ ಮೇಲೆ ಪರಿಮಳ ಇತ್ತೀನಿ ಅವು ಗೊತ್ತು ಜೈಕೆ ಅಂಚ ಖಂಡಿತವಲ್ಲ ಈ ಸುರೇಶನ ಬಗ್ಗೆ ಮಸ್ತ್ ಪಾತೆರುಂಡು ಇನ್ನಿತ ದಿನಟ್ಟು ಪೆರ್ಮೆದ ಕಲಾವಿದರುಲ್ಲೇರು ಅಂಡ ದಾಲ ನಮ್ಮ ಕಾಮಿಡಿ ಗೀತನಟ ಕಮ್ಮಿ ಮಲ್ಪಂದಿನ ಕಲಾವಿದರ್ಲ ಅಂದ್ ಇನಿಕಾನಗ ಸಿನಿಮಾ ರಂಗಾವಡ್ ಅಂಚನೆ ರಂಗಭೂಮಿ ಆವಡ್ ಅಂಚನೆ ವಿಫೋಡ್ ಬರ್ಪಿನ ಮಸ್ತ್ ಲೈಕ್ ಮಂತ ಮಾತ ವಿಷಯ ಮಾತ ಮಸ್ತ್ ವಿಷಯ ಪಾತೆರುಂಡು ಕಾರ್ಯಕ್ರಮದ ಮಧ್ಯಡ್ ಒಂಜೆಲ್ಲೆ ಶಾರ್ಟ್ ಬ್ರೇಕ್. ಶಬರಿ ಸೌಂಡ್ಸ್ ಹೊಸಂಗಡಿ, ಶ್ರಾವಣಿ ಸಿಲ್ಕ್ಸ್ ಹೊಸಂಗಡಿ, ತ್ರಿಷಾ ಸೌಂಡ್ಸ್ ಮಂಗಳೂರು, SRB ಕ್ಯಾಟರರ್ಸ್ ಉಪ್ಪಳ, SRB ಮಿನಿ ಟೆಂಪೋ ಉಪ್ಪಳ, ಸೌಂದರ್ಯ ಜ್ಯುವೆಲರಿ ಬಂಗ್ರಮಂಜೇಶ್ವರ, ರೈಟ್ ಸೊಲ್ಯೂಷನ್ಸ್ ಆಟೋ ಎಲೆಕ್ಟ್ರಿಕಲ್ಸ್ ಮಂಗಳೂರು, ಲೀಲಾಸ್ ರೆಡಿಮೇಡ್ ಡ್ರೆಸ್ಸಸ್ ಉಪ್ಪಳ, ಫೇರ್ ಅಂಡ್ ಗ್ಲೋ ಬ್ಯೂಟಿ ಪಾರ್ಲರ್ ಮಂಜೇಶ್ವರ, ಫೈನ್ ಡಿಸೈನರ್ಸ್ ಆ್ಯಂಡ್ ಸೋಲಾರ್ ಸೊಲ್ಯೂಷನ್ಸ್ ಹೊಸಂಗಡಿ, ಸೂರ್ಯ ಸೌಂಡ್ಸ್ ಜೋಡ್ಕಲ್, ಮುನಿಷಾ ಫ್ಯಾನ್ಸಿ ಬೋಳ್ಯ, ಸ್ಕಿನ್ ಆಕೃತಿ ಟ್ಯಾಟೂ ಸ್ಟುಡಿಯೋ ಮಂಗಳೂರು, ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಕ್ಯಾಟರಿಂಗ್ ಹೊಸಂಗಡಿ,
ಸಾನಗ ಜುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಯು ವಾಸು ಅಂಡ್ ಸನ್ ಜುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಮಂಜುನಾಥ್ ಕ್ಯಾಟರರ್ಸ್ ಬೆಂಗಳೂರು, ಆರ್ವಿ ಸ್ಟೋರ್ ಮುರತನೆ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್ ಎಲ್ಲ ವಿಧದ ಮಕ್ಕಳ, ಪುರುಷರ ಹಾಗೂ ಸ್ತ್ರೀಯರ ಉಡುಪುಗಳಿಗಾಗಿ ಇಂದೇ ಭೇಟಿ ನೀಡಿ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್, 1ನೇ ಮಹಡಿ, ಚೈತನ್ಯ ಟ್ರೇಡ್ ಸೆಂಟರ್, ಮೊಳತಳೆ, ಮಂಜೇಶ್ವರ. ಫೋನ್ ನಂಬರ್ 9567413812. ಕಲಾಂಜಲಿ ಈವ್ನಿಂಗ್ ಶೋ ತುಪ್ಪುನಂಚಿನ ಮಾತಾ ವೀಕ್ಷಕರಿಗೆ ಕುಡರ ಸ್ವಾಗತ. ಕಾರ್ಯಕ್ರಮ ನಿಕ್ಲ ಶೇರ್ ಮನ್ಪ್ಲೆ ಅಂಚನೆ ನಮಕ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಚಾನಲ್ನ ಏರು ಸಬ್ಸ್ಕ್ರೈಬ್ ಅಂದಿಜರು. ಸೊ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಂದಕ್ಕೇನೊಂದಿಲ್ಲ. ಸುರೇಶನ್ನ ಪನೊಂದಿತ್ತ ನಮಕ್ ಎಕಾಡ್ದುಕ್ಕ ನಮಕ್ ಸುರೇಶನ್ನೇ ಪಂಡದಾದ ತೆಲ್ಪಾಯಿನಂಚಿನ ಕಲಾವಿದೆ ಮಾತೆರೆಗ್ಲೊಪ್ಪು ಒಂಜಿ ತೆಲ್ಕೆ ಪಂಡ ನಮಕ್ ಆರೋಗ್ಯ ಗೆಡ್ಡೆಗೆ ತೆಲಿಪಾಂಡ ಕಲಾ ಒಂಜಿ ತೆಲ್ಕೆನ್ ಕನಪಿನೇನೆ ನಮ್ಮ ಕಲಾವಿದೆಗೆ ತೆಲ್ತನ ಆರೋಗ್ಯ ವೃದ್ಧಿ ಆಪುಂಡು ಜಾಸ್ತಿ ತೆಲ್ತನ ಮರಲಿನ ಸುದ್ದಿ ಆಪುಂಡು ಮಾತೈಕಲ ಒಂಜಿ ಆಪೋಸಿಟ್ ಏಪಲ ಪಂಚಿ ಉಪ್ಪುಂಡೆ ಸುರೇಶನ್ನ ಕಲಾವಿದೆ ಪಂಡಿಕೊಂಡು ಒಂಜಿ ಡಾಕ್ಟರ್ ಲೆಕ್ಕ ಪಂಡ ಒಂಜಿ ನಮಕ್ ಟ್ರೀಟ್ಮೆಂಟ್ ಕೊಡ್ತಿಲ್ಲ ಕಲಾವಿದ ನಿಜವಾದ ದಯ ಪನ್ನಗ ಒಂಜಿ ಕಲಾವಿದೆ ಇಂಚ ಪನ್ನಗ ಆಯ ಕೊರಪುನ ತೆಲಿಕೆನೆ ಅವು ಆರೋಗ್ಯ ಒಂಜಿ ಮರ್ದು ಕೊರ್ಲೆ ಅಂಚಿನ ವಿಷಯ ಪನ್ನಗ ಒಂಜಿ ಇಲ್ಲಿ ಒಂಜಿ ವಿಷಯ ಪನ್ಪೇನು ಒಂಜಿ ಇಂಚಿನ ಪನ್ನಗ ಒರಿ ಒಂಜಿ ಡಾಕ್ಟರ್ ನಡಿ ಬತ್ತೆಗೆ ಒಂಜಿ ಇಲ್ಲಿ ಆ ಬಗ್ಗೆ ಒಂಜಿ ಇಲ್ಲಿ ಪನ್ಪೆ ಪನ್ನ ಕಲಾವಿದೆ ಇಂಚ ಡಾಕ್ಟರ್ ನಡಿ ಬತ್ ಡಾಕ್ಟರ್ ಪಂಡಿಗೆ ಡಾಕ್ಟರ್ ಹೆಂಗ್ ದಾದನ ಒಂಜಿ ತರೆ ಪುರ ಹಾಲ ಒಂದುಂಡು ದಾದ ಸೈಕ್ ಅಂದ ಹಾಪುಂಡು ದಾದ ಮಲ್ಪ ಒಂಜಿ ಸುಸೈಡ್ ಮಲ್ಪುಗ ಅಂದ ಹಾಪುಂಡು ಪನ್ನದು ಹೆಕ್ ಡಾಕ್ಟರ್ ಪಂಡಿ ಐಕುರ ದಾದ ಐಕುರ ಅಂಚ ಮಲ್ಪೊಡ್ಚಿ ಐಕುರ ಮರ್ದತ್ ಮೂರು ಸೈಕ್ ಐತಲ್ಡೆ ಒಂಜಿ ತಿಕಡೆ ಒಂಜಿ ಸರ್ಕಸ್ ಅವನು ಆ ಸರ್ಕಸ್ ತಡೆ ಪೋಲ ಅವ್ರ ಜೋಕರ್ ಒಂಜಿ ಆಯನ ಮಲ್ಪೆ ಇಂಚಿನ ಜೋಕರ್ ಆಯನ ಕೆಲವು ಕಸರತ್ತು ಐನು ತುನಗ ಇಂಚಿನ ಆಯನಲ್ಲ ವಾ ಸೀಕಲ ಮರತು ಪೋವು ಅವು ಸೀಕಿಗಾಗಿ ಬೇತ ಮರ್ದು ಬೋಡ್ ತೂಲ ಸರಿ ಆಪುಂಡು ಒಂಜಿ ಮುರಣಿ ಒಂಜಿ 2 ಜನ ಬತ್ತೀರ ಅಕ್ಲೇನ ಐಕೆ ಕಡುಪುಡಿ ಅಕ್ಲಿತ ಸರಿ ಆತೀರ್ ಹೌದೇ ಯಾನೇ ಮುರಣಿ ಪೋಯೆ ಎಂಕ್ಲ ಮಸ್ತ್ ಖುಷಿ ಆಂಡ್ ಒಂಜಿ ಮಸ್ತ್ ಮನಸ್ಸು ಖುಷಿ ಆಂಡ್ ಈ ಪೂ ಆಡೆ ಅವು ನಿಕ್ಕೆ ಖುಷಿ ಕೊರಪುಂಡು ಬಂದು ಅಪಗಾಯ ಬಂಡಿಗೆ ಮನಸ್ಸು ತರದ ಅದನ್ನು ಕೂಡ ತರಾಡಿಕೆ ಬಂದು ಕುಲ್ಲಿ ಡಾಕ್ಟರ್ ಬೇಡವಲ್ಲ ಕಾಸು ಇಜ್ಜ ಬಂದದ್ದು ಡಾಕ್ಟರ್ ಬಂಡಿಗೆ ಯಾನ್ ಬಂಡ ನೀ ಕಾಸು ಕೊರ್ಪೆ ಈಯೇ ಪೂ ಯಾನ್ ಕಾಸು ಕೊರ್ಪೆ ಈ ಪೋಲ ಬಂದದ್ದು ಅಪಗಲ ಮುಂಚಿದೆ ಐಕೆ ದಯಕ್ಕೆ ಯಾನ್ ಕಾಸು ಕೊರ್ಪೆ ಪೋಪಿಚಿ ದಯಕ್ಕೆ ಜಿ ಡಾಕ್ಟರ್ ಪೂರ ನಿಕ್ಲೇ ಪೂರ ಆವು ಅಂಡ ಎಂಕ್ ಐತು ಎನ್ನದು ಸರಿಯಾವಂದು ದಯಕೆಂಡಿಯರಿಗೆ ಆ ಸರ್ಕಸ್ ದ ಡಾಕ್ಟರ್ ಸರ್ಕಸ್ ದ ಜೋಕರ್ ಯಾನಿ ಪಂಡ ಆಯೆ ಇಂಚ ಪಂಡ ಕಲಾವಿದೆ ಬೊಕ್ಕೋರಿಯಾಗಿ ಒಂದು ಕೊರ್ಪಂತ ಆಯನ ನೆಕ್ ಡಾಕ್ಟರ್ ಮರ್ದೆ ಅವಡು ಪನ್ಪುನ ವಿಷಯ ಪಂಡಾಗ ಆ ಏತೋ ಜನ ನಾಯಿ ತಿಳಿಪೋಯ್ ಅಂಡ ಆಯಗದು ಪನ್ನಾಗ ಅವು ಎಂಕ ಆಪುಜಿ ಯಾನೆ ಪನ್ನಾಗ ಆರೆಗೆ ಅಂಚ ಅಂಚಿನ ವಿಷಯ ದಯಪಂಡ ಕಲಾವಿದೆ ಬೊಕ್ಕೋರಿ ತಿಳಿಪೋಯ್ ಆಯನ ಮನಸ್ಸು ಎತ್ತು ಬೇನಪ್ಪು ಪಂಡು ಗೊತ್ತಾಪುಜಿ ಖಂಡಿತ ಅಲ್ಲ ನಮ್ಮ ಮಾತೆರ್ಲ ಪನದ ಉಪ್ಪೇರು ಕಲಾವಿದನ ಮನಸ್ಸು ಮಸ್ತ್ ಬೇನೆ ಬೇಜಾರು ಉಪ್ಪುನು ಬೇನೆ ಬೇಜಾರು ಪಿತ ಏರೆಗ್ಲ ಗೊತ್ತಾಪುಜಿ ಮನಸ್ಸು ಕಲಾವಿದೆ ಏಪಲ ತೆಲಿಪಾಂಡಲ್ಲ ಮನಸ್ಸು ಬೇತನ ಬೇಜಾರು ಏತೋ ವಿಷಯ ಉಪ್ಪುನು ಈ ಇತ್ತದ ನಮಕ್ ಸಿಚುವೇಶನ್ ತೋನಾಗ ಮಸ್ತ್ ಮಲಮಲ್ಲ ಕಲಾವಿದರು ಉಪ್ಪೇರು ಮನ್ನ ಬರ್ಪಿನಂಚಿನ ಇಲ್ಲೇ ಕಲಾವಿದರು ಉಪ್ಪೇರು ಅವು ಇಜ್ಜಿ ಶಶಿ ದಾಯ ಪನ್ನ ಗೊತ್ತಂದ್ರೆ ಈ ಮಲ್ಲ ಇಲ್ಲೇ ಪನ್ಪುನವು ಇಜ್ಜಿ ಮಲ್ಲ ಕಲಾವಿದೆ ಇಲ್ಲೇ ಕಲಾವಿದೆ ಎಂದು ಅವು ಇಂಚಪನ ಕಲಾಭಿಮಾನಿಲು ಪನೋಡು ಆಯ್ ಮಲ್ಲ ಕಲಾವಿದೆಯಲ್ಲಿ ಮಲ್ಲ ಕಲಾಭಿಮಾನಿಲು ಪಡೋದೆ ಕಲಾವಿದೆ ಏರ್ಲ ಮಲ್ಲ ಇಲ್ಲಿ ಏರ್ಲ ಪೂರ ಒಂಜೇ ಲೆಕ್ಕ ಕಲಾವಿದೆ ಪನ್ನಾಗ ಐತೆ ಒಂಜಿ ಶಾಲೆ ಒಂಜಿ 52 ಜೋಕ್ಲು ಉಪ್ಪೇರು 52 ಜೋಕ್ಲೆ ಒಂಜಿ ಮಾಸ್ಟರ್ ಪಾಠ ಮಲ್ತು ಉಪ್ಪೇರು ಪಾಠ ಒಂಜೇ ಲೆಕ್ಕ ಮಲ್ಪೇರು 52 ಜೋಕ್ಲೆಗಲ
ಐಟ್ ಇಂಚಾಪ್ನ ಪನ್ನಗ ಕೆಲ ಹುಷಾರದ ಜೋಕುಲು ಅಕ್ಲ ಓನ್ ಟ್ಯಾಲೆಂಟ್ ಉಪ್ಪು ಅಂದೆ ಐಟ್ ಅಕ್ಲು ಹುಷಾರಾದ ಅಕ್ಲ ರ್ಯಾಂಕ್ ದೆಪ್ಪುವೆರು ಅಂಚ ಪೊಪ್ಪೆ ಅಂಚ ಪನ್ನಗ ಆಯರಿಂದ ಅಂಚ ಪಂಡದ ಆಯ್ 1ನೇ ಕ್ಲಾಸ್ ತಾಯಿ ನೀರ್ಲ 10ನೇ ಕ್ಲಾಸ್ ತಾಯಿ ಮನ್ಪೇನ ಇಜ್ಜಿ ಇಜ್ಜಿ ಆಯ್ 1ನೇ ಕ್ಲಾಸ್ ತಾಯಿನಿ ಅಂದೆ ಅಲ್ಪ ಜನಕ್ಕುಲ್ನ ದೃಷ್ಟಿ ಆಯ್ಕೆ ತೂನಗ ಆಯ್ ಒಂಜಿ ಜನಕ್ಕಲು ಕನ್ಪೇರು ಜನಕ್ಕುಲು ಹಿಡ್ದು ಆಯಂದು ಆತಿ ಪನ್ನಗಿತ ರ್ಯಾಂಕ್ ದೆತ್ತೆ ಪನ್ನೋಡದಂದೆ ಅಂಚ ಕಲಾವಿದೆ ಅಲ್ಲ ಮಾತೆಲ್ಲ ಕಲಾವಿದನ ಉಲಾಯ್ಡು ಉಜೇಲಕ ಒಂಜೆ ಲೆಕ್ಕ ಕಲಾಭಿಮಾನಿಲೆಗೂ ಆಯ ಇಲ್ಯ ಮಲ್ಲ ಮಲ್ಲ ಕಲಾವಿದೆ ಇಲ್ಯ ಕಲಾವಿದೆ ಅಕುಲ್ ಕೊರ್ಪನ ಅಂದಂದು ಕಲಾಭಿಮಾನುలు ಪನ್ಪುನ ಆಯ ಮಲ್ಲ ಕಲಾವಿದೆ ಇಲ್ಯ ಬೊಕ್ಕ ಕಲಾವಿದೆ ನೋಟು ಒಂಜೇ ಲೆಕ್ಕ ಸಮಾನತೆ ಸಮಾನತೆ ಪೋಡು ಇಂಚಿನ ಇಂಚಿನ ವರ್ಡ್ಸ್ ದಯಬನ್ನಗ ಪಿರೊಂಜಿ ವಿಷಯ ಪನ್ಪನ್ ದಯಬಂಡ ಈ ರಂಗಭೂಮಿ ಪನ್ಪುನವು ನಿಂತ ನೀರೆಲ್ಲ ಪನ್ಪರತ್ತ ನಿತ್ಯ ನೂತನ ನಿತ್ಯ ಈ ಇತ್ತಿನವು ಕೋಡೆ ಇಜ್ಜಿ ಹಾ. ಕೋಡೆ ಇತ್ತಿನವು ಎಲ್ಲ ಉಪ್ಪುಜಿ ಹಾ. ಈ ಕಲಾವಿದೆ ಇಂಚ ಪನ್ನಾಗ ಐತೆ ಯಾನವಡು ಏರ್ಲಾವಡು ಕಲಾವಿದೆ ಆಯ ಕೋಡೆ ಬತ್ತನ ಇರ್ದಲ ಕಲ್ಪೋಡು ಹಾ. ಇನಿ ಇತ್ತಿನ ಇರ್ದಲ ಕಲ್ಪೋಡು ಹಾ. ಮುರಣಿ ಕಲ್ಪಾಯನ ಇರ್ದಲ ಕಲ್ತದೆ ಕಲ್ತದೆ. ಅಂಚ ಪಂಡ ಎನ್ನ ಕಲ್ತದ ಮುಗಿತಿನದು ಏರ್ಲ ಮುಗಿತಿನದ ದಯ ಪನ್ನಗ ಒಂದು ರಂಗಭೂಮಿದೊಂದು ಏರ್ಲ ಕಲ್ತದೆ ಅನ್ನ ಮುಗಿಂದ ಪನೀರ್ ಸಾಧ್ಯ ಸಾಧ್ಯ ಇಜ್ಜಿ. ಕಲ್ತೊಂದು ಕಲ್ತೊಂದೇ ಪೊಡೊಂದು ಪ್ರತಿಯೊಂದು ಕ್ಷಣಲ್ಲ ಕಲ್ಪನೆ. ಕಲ್ತು ಇದು ಎನ್ನ ಪನ್ನೊಡು ಇದು ಯಾನ್ ಪನ್ನಗ ಎನ್ನೈತೆ ಪ್ರಾಯ ಪನ್ನಗ ಇತ್ತೆ ಅಗರ್ ಕೇಂದ್ರ ಪನ್ಪುಜ ಅಂತ ಹೇಳಿ ಅಂಚದ ಯಾನ್ ಪನ್ನೈತೆ ಏತ ವರ್ಷ ಅವಡಿತೆ ಯಾನ್ ಇಂಚವಲ್ಲೆ ಆಂಡ ರಂಗಭೂಮಿಗೆ ಯಾನ್ ಬಾಲೇನಿ 21 ವರ್ಷ ರಂಗಭೂಮಿ 23 ವರ್ಷ 23 ಸರ್ ಅಂಚ ಪಂಡ 5 ವರ್ಷ ಬತ್ತನೆ ಹಾಗೆ ಅತಿ ವರ್ಷ 28 ವರ್ಷ ಜನಕ್ಲೆ ಒಂಜಿ ಒಂಥರ ಅಂದಾಜ್ ಆದಪ್ಪಿತ್ತೆ ಸುರೇಶನ ಪ್ರಾಯ ಅಂತ ಲೆಕ್ಕ ಮಾಡ್ದಪ್ಪೇರು 23 ವರ್ಷ ಮನ್ನಾಗ ಬೇರೆ ಏತು ವರ್ಷ ಬರ್ತಿರಪ್ಪ ಏನಕ್ಕೇನು ದಯಪಂಡ ಅನ್ನಗ ನಿಕ್ಲೆ ಕರೆಕ್ಟ್ ಗೊತ್ತಾ ಅಂಚ ಮಾತ ನಮ್ಮ ಲಕ್ಷ್ಮಿ ತಂಡದ ನಮ್ಮ ಅಬ್ರೋಡ್ ಶೋಸ್ ನಮಕ್ ದುಬೈಡ್ ಮಾತ ಶೋಸ್ ಮಂತದ ಎಂಚ ಇತ್ತನ ಖುಷಿ ಅಲ್ಪದ ಮಾತ ಎಂಕ್ಲೆ ಫಸ್ಟ್ ಟೈಮ್ ಎಂಕ್ಲೆ ಅವಿ ಈ ಗಂಗನ ಗಮ್ಮತ್ ನಾಟಕ ಆಯ್ನ ಟೈಮ್ 2005 ಫಸ್ಟ್ ಕುವೈಟ್ ಪೋಯಿನ್ ಅಪಗ 2000 ಇರ್ನ ಡ್ರಾಮಾ ಗಂಗನ ಗಮ್ಮತ್ತಲ್ಲ ಕುಸಲ್ ಏನ ಫಸ್ಟ್ ಡ್ರಾಮಾ ಕುಸಲ್ ರಡ್ಡು ಡ್ರಾಮಾಲ ಕುವೈಟ್ ಫಸ್ಟ್ ಪೋತ್ನೆ ಅವಲ ಕುವೈಟ್ ಪನ್ಪುನ ನಮ್ಮ ಪಿದೇವರ್ಗು ಫಸ್ಟ್ ಟೈಮ್ ಒಂಜಿ ತುಳುತ್ತ ಒಂಜಿ ಕಾರ್ಯಕ್ರಮ ಅಡೆ ಪೋಪುನ ಆ ಕಂಟ್ರಿ ಬೈತೆ ಮಸ್ಕತ್ ದುಬೈ ಬೇತೆ ಬೋದು ಕುವೈಟ್ ಫಸ್ಟ್ ಟೈಮ್ ಎಂಕ್ಲ ಟ್ರೂಪ್ ಅಪ್ಪ ಪೋಪುನ ಅಪ್ಪ ಎಂಕ್ಲೆಗೆ ಒಂಜಿ ಎಂಕ್ಲ ಪಾಸ್ಪೋರ್ಟ್ ದಾಲ ಮುಲ್ಪ ಇಜ್ಜಿ ಎಂಕ್ಲೆ ಅಪ್ಪ ಪುರ ಐತ ಬಗ್ಗೆ ಇಜ್ಜಿ ಪಾಸ್ಪೋರ್ಟ್ ವೈಕಿ ಮಲ್ಪುನು ಮುಲ್ಪ ಬೇರೆ ನೆಕ್ಕದಲ್ಲ ಇಜ್ಜಿ ಇವಾಗ ದಾಯಗಿ ನಾಟಕ ಕೊಡೊಂಜಿ ಪೋಪುನ ಒಂಜಿನ ಅಂಚಿನಂದು ಇಜ್ಜಾನಿ ನಾಟಕ ಕೊಡೊಂಜಿ ಪಿದೇವರು ಪೋಪೆ ಮನ್ಪುನ ಅಂಚಿನ ವಿಷಯ ಕನ್ನಡ ಲೈನ್ ಇದ್ದಿಜ್ಜಾನಿ ಅಂಡ್ ಅವು ಈ 2003 ಟೀಮ್ ಆಯ್ನದ ಬಕ್ಕ ನವೀನ್ ಪಾಟೀಲ್ ಎಂಟ್ರ್ ಆಯ್ನದ ಬಕ್ಕ ಲಕ್ಷ್ಮಿ ತಂಡ ನಾಡು ಲಕ್ಷ್ಮಿ ಆಯ್ನದ ಗಂಗುನ ಗಮ್ಮತ್ ನಾಟಕ ಅನ್ನಾಗ 2005 ಎಂಕ್ಲಿಗೆ ಒಂಜಿ ಚಾನ್ಸ್ ತಿಕ್ಕಿನ ಪೋಪುನು ಅವಾಗ ಮಸ್ತ್ ದಯಪಂಡ ಎಂಕ್ಲೇನು ಮಸ್ತ್ ಬೊಡಿ ಪದೇರ ಅವಾಗ ಬೊಡಿ ಪದೇರ ನಂಚತ್ ಎಂಕ್ಲೆಗೆ ಪೋನಾಗ ಅವು ಕೊನೆಯರಬಲ್ಲಿ ಇಂದು ಕೊನೆಯರಬಲ್ಲಿ ಮಾತ್ರ ಕೊನೆಯರಲ್ಲಿ ಐಟೆ ಎಂಕ್ಲೆ ಕಡೆ ಬಂಡೈತೆ ಬೇರೆ ಮ್ಯೂಸಿಕ್ ತರ ನಿರ್ಮಲ್ ಪಾಂಕಲ ಅರೆಗೆ ಪೊಡಿ ಒಯ್ಪೊಡಿ ಪೊಡಿ ಒಯ್ತು ಜಿನ ಹಾಪುಜಾರಿ ಅಪ್ಪ ಕೊಂಡ್ರೆ ಪೊಡಿ ಕೊನೆಯರಬಲ್ಲಿ ಅವ್ಲು 10 ಇರು ಅಪ್ಪ ದಾದ ಅಂತ ಆರು ಲಾಸ್ಟ್ ದಾದ ಪೊಡಿನ ಪೂರ ಒಂಜಿ ಖರ್ಚಿಪು ಪೂರ ಪಾಡಿರು ಫುಲ್ ಖರ್ಚಿಪ್ನು ಪಾಡಿರ ಇನ್ನು ಮುದ್ದೆ ಬಂತದ್ದು ಐನೇ ಒಂಜಿ ಒರ್ಬದಿನ ಅವಳು ಮೂಸುದು ಒರ್ಬದಿನ ಕಾಲಿ ಐನು ಮೂಸುದು ತೀರಮನಲ್ ಬೊಕ್ಕೊಂಜಿ ಮಲ್ಲ ವಿಷಯ ಆತನು ಮಾತ್ರ ಎಂಗ್ಲ ಫೋನಾಗ ಅವಳು ವಿಮಾನ ಕುಲ್ಲುದಾನಾಗ ಧರ್ಮೇಂದ್ರ ಮೀನ್ ಎಂಕ್ಲು ಪೂರ ಕುಲ್ಲುದಾನಾಗ ಧರ್ಮೇಂದ್ರ ಕುಲ್ಲುದು ಇಂಚಿನ ಮಾರನೆ ತೊಲೆ ಕುಲ್ಲುದು ದಾಲ ಉಂಡ ಕಾಲಿ ಫ್ಯಾನ್ ಬಾರದು ಕುಲ್ಲಕ ಸುಚ್ಚಿದ ಎತ್ತಿನ ದಾಲ ಇಚ್ಚಿ ಕೊಂಡು ಮಿತ್ತು ಪೋತುಂದು ಪೋಣ ಎಂಕ್ಲೆ ಪೂರ ಸಾಧಾರಣ ಅದು ಯಾನ್ ನಿಜವ ತೊಟ್ಟಿಲು ಕುಲ್ಲೇರು ಪೋಡಿದನೆ ಮಾಡ ಜಾತ್ರೆದಲ್ಲ ತೊಟ್ಟಿ ಕುಲ್ಲುದು ಅರ್ಧ ಬಬ್ಬೆ ಜಾತದನೆ ಎಲ್ಲೇ ತೊಟ್ಟಿಲು ಕೈ ತಿಂಜು ಐಕ್ಲ ಇನಿ ಬಿಟ್ಟಲ್ಲ ಬೇತೆ ಕುಲ್ಲು ಹಚ್ಚಿ ಅಂಚ ಎಂಚಾತನ ಅವ ಎಂಕ್ಲೆ ಪೋಡಿ ಅವ್ ಮಿತ್ತು ಪೋನಾಗ ಅವರ ಟೇಕಾನಾಗ ಉದಾಲ ಜವರ ಮಿತ್ತು ಬರ ನಮ್ಮ ಇಂಚ ಅದು ಅಪ್ಪು ಎತ್ ಬಕ್ಕ ಮಿತ್ತು ಬರೋರು ತೀರ್ತು ಒಂಚೂರು ತೀರ್ತು ಬರ್ರ ಉಂಡು ಕೊಡೋರು ಬರ್ತದ ಅಂಚ ಅವಿತ್ಲೆ ಎಂಕ್ಲೆ ಪಿರೋಂಜಿ ಮಸ್ತ್ ಒಂಜಿ ನೆನಪು ಐನ ವಿಷಯ ಬಣ್ಣಕ ಅಲ್ತ ವಿಷಯ 2005 ಅವು ಕುವೈಟ್ ಪೋನಾಗ ಎಂಕ್ಲೆ ಚಂದ್ರಸ್ ಕದ್ರಿ ಬಂದದು ಎಂಕ್ಲ ಸೀನಿಯರ್ ಆರ್ಟಿಸ್ಟ್ ಆರು ಏರ್ಪೋರ್ಟ್ ಜತ್ತಿರೋರು ಜತ್ತಿನ ಕುವೈಟ್ ಏರ್ಪೋರ್ಟ್ ಜತ್ತು ಪೋನಾಗ ಅಲ್ಪ ಟೆಸ್ಟ್ ಪುರಾದನಗ ಬೇರೆ ಪತ್ತೊಂಡೇರು ಪತ್ತದು ಒಂಜಿ ಮಲ್ಲೋರಿ ನೀಗ್ರು ಬತ್ತಾರೇನು ಪತ್ತವ್ರು ಇಂಚುಕೊನಪಿ ಅವಿಂಜನ ಗೊತ್ತ ಅವೇ ಟೈಮ್ ಈ ಲ್ಯಾಡನ್ ಒಂಜಿ ಪ್ರಕರಣ ಆದಿತ್ತು ಲ್ಯಾಡನ್ ಬೇತೆ ವೇಷ ಬರ್ ತಿರ್ಗೊಂದುಲ್ಲೆ ಬಂತು ವಿಷಯ ಲ್ಯಾಡನ್ ಅಪಗದ ಅದನ್ನ ಬೇರೆ ಒಂದು ಚಹರದ ಅದನ್ನ ಒಂಚೂರು ಅವೇ ಲೆಕ್ಕದ ಅದನ್ನ ಒಂಜಿ ಕೈತನ ಅದನ್ನ ಒಂಚೂರು ಅಂಚಿನ ಅಂತ ಬತ್ತನಿಗೆ ಅಂಚದ ಬೇರೆ ಹಿಡ್ಕೊಂಡು ಕೊರೋನಾಗ ಏರು ಅಂಚೆ ಬಂಡೇರು ಚಂದ್ರ ಸೇರನ್ನು ಅವಳು ಕೊನೆಯರು ಅರಿತ ಅರ್ಧ ಜೀವ ಆತೇರು ಅಪ್ಪ ಯಾವಂಡು ಓಡಿ ಉಪ್ಪುನ್ನೇ ಅರ್ಧ ಜೀವ ಅಪ್ಪನೇ ಓಡಿ ಉಪ್ಪುನ್ನೇ ಅರ್ಧ ಜೀವ ಅಂಚ ಅರೆನ್ ಕೊನದು ಮಸ್ತ್ ಆತನು ಐತಿ ಐದು ಬಕ್ಕ ತುಳು ಗುಟ್ಟದಾಗ್ಲಿ ಬತ್ತೇರು ಬತ್ತು ಪುರ ವಿಷಯ ಪುರ ತೋಜಿತ್ತು ಬಂದಿರ ಭಯಂಕರ ಒಂಜಿ ಇದು ಆತನು ಎಂಕ್ಲೆ ಎಣ್ಣೆ ಅಂದನ ವಿಷಯ ಅಂದಿತ್ತೆ ಎಂಕ್ಲಿನ ಐತಿ ನಮ್ಮ ತಿಳಿಪೊಂದ ಅನ್ಲ ಅವ ಆ ಪೊರ್ತುಗು ಬಾರಿ ಒಂಜಿ ಮಸ್ತ್ ಪೋಡಿಗೆ ದಾಪಣ್ಣಗ ಅಂಚಿನ ಒಂಜಿ ವ್ಯಕ್ತಿ ಯಾರು ದಾಲ ಜನ ಅರೆಗೆ ಅಂಚಿನ ಪುದಡುದು ಅಂಚಿನ ಅವು ಚಾಪರ್ಕ ಟೀಮದ ಒಂಜಿ ಯಾರು ಇಂಚಿನ ಮಹೇಶ್ ಶಕ್ತಿ ನಗರ ಅರೆಲ್ನವರ ಅದನ್ನ ಅಂಚಿನ ಮತ್ತೆ ಯಾರ್ಲಂತಾರ ತೀರ ಆ ಟೈಪ್ ಇತ್ತು ಬಂದದ್ದು ಅರೆಲ್ನವರ ಒಂಥರ ಒಂಜಿ ಸುದ್ದಿ ಇತ್ತು ಅಂಚಿನ ಅಂಚ ಬೊಕ್ಕ ಅಲ್ತ ಅನುಭವ
ಆ ಕುವೆಟ್ ಪೋದನಗ ಅವಳು ತುಂಬು ಪಂಡ ದಾಲಜಿ ನಮನ್ ಈ ಇವರ ಪತ್ರವಾರ್ದು ನೆಟ್ ಕುತ್ತಾಡು ಪತ್ರ ಕಿನ್ನಿನ ಬಿಡ್ಲಾಕ ಆ ಕುತ್ತಾಡು ಪುನಃ ಗೊತ್ತಾಪುಜಿ ಇದೇ ಬುಣ್ಣದು ಮಂಚೆತ್ತಿನ ಒಂಬ ದಿನ ಇತ್ತ ಆನ ಎಂಕ್ಲೆ ಮಸ್ತ್ ಎಂದಾಯಿನ ವಿಷಯ ಪಂಡ ಎಂಕ್ಲೆ ಅಪಗ ಇಲ್ಲದ ಸಂಪರ್ಕ ಇಜ್ಜಿ ಇತ್ತೆ ಪುರಾಣ ಮಸ್ತ್ ಅಪಗ ಆ ಟೈಮ್ 2000 ಮಲ್ಲ ಒಂಜಿ ನಂಕಿ ನೆತ್ತ ಕಾಲ್ ಅಂಚನ ಇಜ್ಜಿ ಮಸ್ತ್ ಭಂಗ ಬಾಯ್ದ ಒಂಜಿ ಇಲ್ಲಡೆ ಫೋನ್ ಮನ್ಪೊಡ್ದು ಪುರಾಣಗ ಮಸ್ತ್ ಆನ ಮಸ್ತ್ ಖುಷಿ ಆತನ ಮಾತ್ರ ಅಲ್ತ ಅಕ್ಲ್ ಕೊರ್ನ ನಂಗೆ ಆತಿಥ್ಯ ಬಾರಿ ಖುಷಿ ಆತನ ಡ್ರಾಮಾದ ವಿಶೇಷ ಬಂದಾಗ ನಿಜವಾದ ಗಂಗುನ ಗಮ್ಮತ್ತು ಮೂಲು ಬಾರಿ ರೈಸನ್ ನಾಟಕ ಅಲ್ತ ಜನಕ್ಲೆ ಮಸ್ತ್ ಲೈಕ್ ಆತೀನಿ ಗಂಗುನ ಗಮ್ಮತ್ ಇರ್ತಲ್ಲ ಕುಸಲ್ ನಾಟಕ ಕುಸಲ್ ಅಡ್ಡೆ ಅಕ್ಲೆ ಮಸ್ತ್ ಲೈಕ್ ಅಲ್ಪದ ಆಡಿಯನ್ಸ್ ನ ರೆಸ್ಪಾನ್ಸ್ ಮತ್ತೆ ಅಡ್ಡೆ ರಸ್ಪಾನ್ಸ್ ದಯಪಂಡ ನಮ್ಮ ಊರ್ದ ಒಂಜಿ ಸಾರತ್ ಎನ್ಮನುದನ ಜನ ಇತ್ತೀರಿ ಹಾಲ್ ಬಾರಿ ಮಸ್ತ್ ಖುಷಿ ಆತನು ಜನಕ್ಕೂ ರೆಸ್ಪಾನ್ಸ್ ಬಂಡ ನಂಗೆ ಟೈಲ ಒಂಜಿ ಪಂಡ ಈ ಒಂಜಿ 2.5 ಗಂಟೆ ಡ್ರಾಮಾ ಅಂಡ ಅವಳು ಪೂರ ಒಂಜಿ ಅರ್ಧ ಗಂಟೆ ಜಾಸ್ತಿ ಹೋಗು ದಯಪಂಡ ನಮ್ಮ ಹೊರ ತಿಲ್ ನಮ್ಮ ಕೊರ್ಪ ಪಂಚಿಕ್ ಜನಕುಲ್ನ ಆಕ್ಲ ಪ್ರತಿಕ್ರಿಯೆ ತಿಕ್ಕನದು ಅವು ಇಡೀ ಇವರಂದು ಅನಗ ಮಸ್ತ್ ಲೇಟ್ ಆವಂದಿತ್ತು ಅಡ್ಡೆ ಇನಿ ನಾನು ಕೇ ನೋಡಿ ಒಂಜಿ ವಿಷಯ ಸುರೇಶ್ ಮಂಜೇಶ್ವರ ಹಿಟ್ ಡ್ರಾಮನ್ ಕೊರ್ತಿನಾರು ಡ್ರಾಮಾದ ರೈಟಿಂಗ್ ಸ್ಕಿಲ್ ಎಂಚಂದಾರ್ನಕ್ಕೆ ನೋಡಿ ಅವು ಪ್ಲಾನ್ ಪನ್ನಾಗೈತಿ ಏನೋ ಪಂಡೈತಿ ಫಸ್ಟ್ ಏರ್ಲೆಜ್ಜೆ ಡ್ರಾಮಾ ಬರೆಯರ ಒಂಜಿ ವಿಷಯ ನಮ್ಮ ಮುಲ್ಪನ ಹೊಸಂಗಡಿದ ಅಲ್ಪ ಗಣೇಶ್ ಬೇಕರಿ ಅಲ್ಪ ಒಂಜಿ ಏನಾಯ್ತು ಫ್ರೆಂಡ್ ಇತ್ತಾರೆ ಇತ್ತೆ ದಿವಂಗದ ಮನೋಜ್ ಹೊಸಂಗಡಿ ಅಪಗ ಎಂಕ್ಲು ಪೂರ ಒಟ್ಟಿಗೆ ಅವ ಯಾನ್ ಶಾರದಾ ಅರ್ಸಿಡ್ ಅಲ್ಪ ಪೂರ ಪುನಕ ಆ ಟೈಮ್ ಇತ್ತಾರೆ ಅಂಚದ ಪುನಕ ಅಲ್ಪ ಒಂಜಿ ಮರ್ಲೆದಿ ಜೆತಿ ಇತ್ತಾರೆ ಅಪ್ಪಗೆ ಯಾನು ಕಾಂಡೆ ಬತ್ತಾಡೆ ಪಾತಿರ್ತವನ್ನ ಅಪ್ಪ ಯಾನಿಗೆ ಕೇಂದ್ರ 2 ಮನೋಜಿದ ಅವು ಏರು ಮಾರ ಗೊತ್ತು ಏರ್ಲೆಜ್ಜೇರು ಅವೇ ಏರ್ಲೆಜ್ಜೇರು ಪನ್ಪುನ ನೆಟ್ಟೆ ನಾನು ಫಸ್ಟ್ ಡ್ರಾಮಾ ಬರೀತೀನಿ ಅವೇ ಸೇಮ್ ಅಂಚಿನೇ ಕಾನ್ಸೆಪ್ಟ್ ಅಲ್ಪ ಅದಿತ್ತಿನವಿ ಬಿಂದು ಪನ್ಪುನ ಒಂಜಿ ಬಾಯಿ ಬರಂದನ ಪೊನ್ನನ ಕಾನ್ಸೆಪ್ಟ್ ಇದು ಆ ಕುಸಲ್ ಡ್ರಾಮಾನು ಬಂತದೆ ಅನಾಥ ಪೊಣ್ಣು ಪಂಡ ಡ್ರಾಮಾ ಸ್ಟಾರ್ಟ್ ಅನ್ನಗಡೆ ಒಂಜಿ ನೆತ್ತ ಮರತ ಸೀನ್ ಕಟ್ಟೆ ಆ ಕಟ್ಟೆಡ್ ಒಂಜಿ ಪೊಣ್ಣು ಜಿತ್ತುಪ್ಪಲು ಅಲ್ಲೇ ಬಾಯ್ ಅಲ್ಲಿ ಆಕ್ಷನ್ ಪಾತಿರೊಂದು ಉಪ್ಪಲು ಅವ ಅಂತ ಆ ಆಕ್ಷನ್ ಪಾತಿರೊಂದು ಉಪ್ಪಲು ಲಾಸ್ಟ್ ಬುಕ್ ಅಲ್ಲೇ ಬಾಯ್ ಅವ ಅನಾಥ ಪೊನ್ನ ಲೆಕ್ಕ ಏರ್ಲೆಜ್ಜೇರು ಪನ್ಪುನ ಅವೇ ಕಾನ್ಸೆಪ್ಟ್ ಇದು ಡ್ರಾಮಾ ಬರುತ್ತೆ ಒಕ್ಕ ಈ ಗಂಗುನ ಗಮ್ಮತ್ ದಾದ ಪನ್ನ ಗಂಗುನ ಗಮ್ಮತ್ ಡ್ರಾಮಾ ನಿಜವಾದ ಯಾನ್ ಬರೆ ಪುನಃ ಸ್ಟೈಲ್ ಒಂಜಿ ಇಂದು ಬೇತೆ ಎತ್ತಿಂది ಗಂಗುನ ಗಮ್ಮತ್ ಪನ್ನಗ ಐತೆ ಡೈರೆಕ್ಟರ್ ಮಂತನಾರು ಕುಸಲ್ ದರ್ಸ್ ನವೀನ್ ಡಿಪಡಿ 6 ಬತ್ತದನಕ ಅರ್ನ ಕೆಲವು ವಿಷಯ ಎತ್ತಿನ ಇಂಚೆನಿ ಬರೋಡು ಪನ್ಪುನ ಅರ್ನ ಕೆಲವು ತಿಂಕ್ ಇತ್ತಿನ ಕೆಲ ಕಾನ್ಸೆಪ್ಟ್ ಅಂಚಿನ 6 ಬಕ ನವೀನ್ ಶೆಟ್ಟಿ ಅಲಕ್ಕೆ ಐಟ್ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಆ ಡ್ರಾಮಾ ಬರಣಗ ಅಂಚಿನ ಆ ತಿಂಕ್ ಆ ಟೈಪ್ ಬರೆ ಒಂದು ಪೋತ ಬಕ ಹೆಚ್ಚಿನ ನಾಟಕ ಬರೆ ಪುನವೇ ನಮ್ಮ ಸಮಾಜದ ಕೆಲವು ನಂಗೆ ತುಯರ ತಿಕ್ಕನೇ ವಿಷಯ ಇದು ಲಾಸ್ಟ್ ಮಂಗೇಮಲ್ ಪುಡ್ಚಿದ ಇದು ಯಾವೊಂದು ಪುನಃ ನೈಜ ಘಟನೆ ಪತ್ತದ ಐಕ್ ಒಂಚೂರು ಲೇಪ ಘಟನೆ ಪತ್ತದ ಬಕ ಬಾಕಿದ ಐಕ ಪನ್ನ ಮಂಜಿ ತಲೆ ಮೇಲೆ ಕವರ್ ಮಂತಲೆ ಫಸ್ಟ್ ಒಂಜಿ ಫಿಲ್ಲ ಕವರ್ ಮನ್ ಬೊಕ್ಕ ಐಕ ಪಾರ್ತಿದ್ದೀನಿ ಟೈಲರ್ ಯಾರು ಬುಡ್ಪುಜೇರು ಮಲ್ಪಲ್ಲ ಬುಡ್ಪುಜೇರು ಟೈಲರ್ ಮುಲ್ಪಲ ಈತೆ ಸುರೇಶ್ ಮಂಜೇಶ್ವರ ಬಂದ ನಮಕ್ ಮಾತ ಕಲಾಭಿಮಾನಿಲೆಗ್ ಗೊತ್ತಿತ್ತಿನ ಜನಲಂತ ಮಾತೆರೆಗ್ ಲಿಸ್ಟ್ ಆಪಿನ ಜನಲಂತ ಕಲಾಭಿಮಾನಿಲೆಗ್ ಮಸ್ತ್ ಜನಕ್ಕೆ ಇರೆಗ್ ಇರ್ನಮಿತು ಮೋಕೆ ಉಂಡು ಇರೆಗ್ ಈತ ನಟ ಒಂಜಿ ನಮಗ್ ದಾದ ಮನ್ ಪೇರು ರಂಗಭೂಮಿದ ಉಂತುದು ಉಂತಿನೇಗೆ ಸಪೋರ್ಟ್ ಮಾತ ಮಂತೊಂದು ಅಕ್ಲೆಗ್ ದಾದ ಬಂದಲ್ಲ ಮಂಡ ಸಪೋರ್ಟ್ ಮಾಬೆ ಮಸ್ತ್ ಜನ ಉಳ್ಳಿರು ದಯಪನ ಐತೆ ಎಂಕ್ಲೆ ಡ್ರಾಮಾ ಇತ್ತದೆ ಲಕ್ಷ್ಮಿ ಡಾಳ್ ದುಂಬು ಆಡಿದೆ ರಚನದ ನೆಟ್ಲ ಮಸ್ತ್ ಮಲ್ತಿರ ಇದಕ್ಕೆ ಶಾರದಾ ಅರ್ಸಿಡಿಯನ್ ಮಲ್ತಿದೆ ಶಾರದಾ ಟ್ಯಾಕ್ ಮಲ್ತೈತೆ ಕಟ್ ಬೊಕ್ಕ ಫ್ರೆಂಡ್ಸ್ ಕ್ಲಬ್ ಜೋಡಿಕಲ್ಲು ಮುಲ್ಪದ ನೆಟ್ಟಿ ಅವಿಡ್ದು ಬೊಕ್ಕ ಅವೇ ಕುಡ್ಲ ಪೋಯಿನದಕ್ಕೆ ಎಂಕ್ ಮಸ್ತ್ ಜನ ಮಲ್ತಿರುತ್ತೆ ಯಾನ್ ಡ್ರಾಮಾ ಬರೆನಗ ಐತೆ ನಮ್ಮ ಒಂಜಿ ವೃತ್ತಿಪರ ತಂಡ ಹಿಡಿದು ಬಕ್ಕ ಐಟು ಒರಿ ಪಂಡನೆ ಸರಿ ಹೋಗ್ಲ ಅದ್ಮನ ನಮ್ಮ ಡ್ರಾಮಾ ಐತೆ ಬರಣಗ ಡ್ರಾಮಾ ಇಂಚೆ ಬರೀತ ಪ್ರತಿ ಊರಿಲ್ಲ ಐತೆ ಕೆಲವು ಪನಿಯರ್ ತಯಾರು ಪೂಜೆರ್ ಮಾತ್ರ ಡ್ರಾಮಾ ಯಾನೆ ಆಂಡ್ಲ ಬರೆನಗ ಈ ಟೀಮ್ ವರ್ಕ್ ಟೀಮ್ ವರ್ಕ್ ಬೋಡಿ ಅಂಚೆ ಪುನಃ ಇಂಕ್ ನಮ್ಮ ಲಕ್ಷ್ಮೀಡ್ ಮಸ್ತ್ ಜನ ಐತೆ ಇಂಕ್ಲೆಗ್ ಏನ್ ಫಸ್ಟ್ ಡ್ರಾಮಾ ಅಂದ ಬಂದ್ರೆ ಅವು ಗಂಗುನ ಗಮ್ಮತ್ ಬರಣಗ ಅವಡು ಹತ್ತೊಂದು ಐದು ಬೊಕ್ಕ ತುಳಸಿದಾಸ್ ಮಂಜೇಶ್ವರ ಇಂಕ್ ಮತ್ತೆ ಎಲ್ಲಿಯ ವಿಷಯ ಮಲ್ಲ ಮಾರ್ಪುಜಿದ ಪಗ ಐದು ಬೊಕ್ಕ ಐತಿ ಮಂಗೆ ಮಲ್ ಪೊರ್ಚಿದ್ ಗಿರೀಶ್ ಶೆಟ್ಟಿ ಚಿಲಂಗೋಡು ಇನ್ನು ನಮ್ಮ ಐತೆ ಒಟ್ಟಿಗೆ ಅನಿವಾರ್ಯವಾದ ಬತ್ತಿಜೇರಿ ಗಿರೀಶ್ ಶೆಟ್ಟಿ ಚಿಲಂಗೋಡು ಇಂಕ್ ಮಸ್ತ್ ಮಲ್ದೆ ಪಂಡ ಅರ್ನ ಪಾತ್ರಳ ಅಂಚನೆ ಐತೆ ಬಾರಿ ಶುಗದ ಪಾತ್ರ ಗಿರೀಶ್ ಶೆಟ್ಟಿ ಚಿಲಂಗೋಡ್ ಐಟ್ ಏಜ್ ರೋಲು ಮಂಗೆ ಮಲ್ ಪೊರ್ಚಿದ ಅಂಚ ಪ್ರತಿ ಊರಿಲ್ಲ ಟೀಮ್ದ ಪ್ರತಿ ಇಡೀ ಟೀಮ್ ಅಂಚನೆ ಕಿಶೋರನಲ್ಲ ದಯಪನ್ನಗ ಐತೆ ಈ ಕೆಲ ದುಂಬು ಪನ್ನಗಿಂಚನ ಕೆಲವು ಮಲ್ಲ ಟೀಮ್ ಕುಡ್ಲಾಡು ಒಂಜಿ ಟೀಮ್ ತೊಂಡ ಒರಿಯ ರೈಟ್ರ್ ಐತೆ ತವಾಕ್ಲು ಐತೆ ಚಾಪರ್ ಕೊಡ ಆರೆ ತಿರಸ್ಕಾರ ಮಾಸ್ಟರ್ ಆರೆ ಬರೆ ಡ್ರಾಮಾ ಅಂಚಿನ ನೆಟ್ ಕೊಡೆಲ್ ಬಯಲ್ನ ಅಂಚಿನ ಅಕ್ನ ಅಂಚಿನ ಕೆಲವು ಆಂಡ ಕಿಶೋರನ ಅಂಚತ್ತು ಏರುವರಿ ಡ್ರಾಮಾ ಬರೆಪುನ ಇಲ್ಲಿ ಹಾಕೊಂಜಿ ಅವಕಾಶ ಇದು ಎಂಗ್ಲ ಟೀಮ್ ಉಡ್ತಿಯವ್ರ ಮಾತೆಲ್ಲ ಡ್ರಾಮಾ ಬರೆತನಕ್ಲು ಇದು ವಸಂತ ಮೀನಾ ಅವಡು ದಿನೇಶ್ ಅತ್ತ ಅವಡು ನವೀನ್ ಶೆಟ್ಟಿ ಅಲಕ್ಕೆ ತುಳಸಿದಾಸ್ ಮಂಜೇಶ್ವರ್ ಮನಿ ಕೋಟೆ ಬಾಗಿಲು ಬೊಕ್ಕ
ದಿನಶತವಲ್ಲ ಬಕ್ಕ ಒಂಜಿ ಬೇರೆ ಶಶಿರಾಜ್ ಕಾವರ್ನ ಡ್ರಾಮಾ ಮಲ್ತದ ಬೊಕ್ಕ ರಾಮಚಂದ್ರ ಸುಳ್ಳಾಳ್ ಅರ್ನ ಡ್ರಾಮಾ ಮಲ್ತದ ಪ್ರತಿ ಒರಿಯನ ಡ್ರಾಮಾ ಅಲ್ಲ ಹಾಗಾಗಿ ಒಂಜಿ ಅವಕಾಶ ಕೊಡ್ತಾರೆ ಒಂಜಿ ರೈಟ್ ಒರಿಜಿನಲ್ ನಂಗೆ ಅಂಚಿನ ಒಂಜಿ ಅವಕಾಶ ತಿಕ್ಕಿಜಿನ ನಮ್ಮ ಇತ್ತನಲ್ಲ ಮೂಲೆ ಗುಂಪಾದ ನಂಗೆ ಒಂಜಿ ಅವಕಾಶ ಕೊಡ್ತೀರಿ ಅಂಚ ಪ್ರತಿಯೊಂಜಿ ಕಲಾವಿದರೆಲ್ಲ ಬೊಲಿವುಡ್ ಬಂದಿತ್ತು ನಾಡ ನಮಕ್ ಇಲ್ಲದ ಸಪೋರ್ಟ್ ಮಾತ ಮಸ್ತ್ ಬೋಡ ಅಂದ್ ಇಲ್ಲಡ್ ಎಂಚ ಸಪೋರ್ಟ್ ಒಪ್ಪನಿರಿ ಇಲ್ಲಡೆ ಐತಿನಿ ಇಲ್ಲಡ್ ಪನ್ನಗ ಯಾನ್ ಫಸ್ಟ್ಗೆ ಅಪಗ ಮುಲ್ಪನೆ ಡ್ರಾಮಾ ಮಲ್ತೋಯ್ತು ಮಲ್ಲ ವಿಷಯದಲ್ಲ ಇಜ್ಜನ್ರಿ ಅಲ್ಲ ಡ್ರಾಮಾ ಇದಲ್ಲ ಪೋಯರ ಬಲ್ಲಿಂದಲ್ಲ ಏರ್ನಲ್ಲ ಅಂದು ಇಜ್ಜಿ ಡ್ರಾಮಾ ಮಲ್ತೋಯ್ತು ಅಂಚದ ಬಂದ 5 ಪಕ್ಕ ಐತಿ ಯಾನ್ ಡ್ರಾಮಾ ಎಂಕ್ಲ ಇಲ್ಲಡಿತ್ತನ ಇಕ್ಲ 6 ಜನ ಜೋಕ್ಲಡು 6 ಜನ ವೇದಿಕೆ ಪೋತ ಎಂಕ್ಲ ಒಂಜಿಲ ಕೃತಿಯರ ಪಂಡ ಏಕ್ಲ ಮುಲ್ಪ ಕೆಲವು ಇಲ್ಲಿ ಸ್ಕಿಟ್ ಮಲ್ತದು ಪುನಗ ಮಾತೇರ್ಲ ಅನ್ನೆವಡು ರಡ್ದೆ ಪಲಾಯನಕ್ಲವಡು ಮೆಗ್ಗಿನಕ್ಲವಡು ಮೆಗ್ದಿಯವಡು ಪೂರ ವೇದಿಕೆ ಒಂಜಿ ಮಾತೇರ್ಲ ವೈದ್ಯರು ಮಾತೆ ಮಾತೆ ಪ್ರತಿವರನ ಬೆಂಬಲ ಇತ್ತು ಐದು ಬಕ್ಕ ಕುಡ್ಲಾಗ ಪೋಯಿನ ಟೀಮ್ ಪೋಯಿನ ಬಕ್ಕ ಒಂಜಿ ಅಪಕೊಂಜಿ ಸಂಬಂಧ ಇತ್ತು ಪೋದು ಬರ್ಪುನ ಸಮಸ್ಯೆ ನಂಗೆ ಕುಡ್ಲಾದ ಪೋದು ಬರ್ಪುನ ಅಣ್ಣ ಇಂಚಿದ ಕಲಾವಿದರು ನಮ್ಮ ಮಸ್ತ್ ಇತ್ತಿನದವರ ನಂಗೆ ಪೋಪುನ ಒಟ್ಟಿಗೆ ಪೋದು ಅಪಗ ಮಸ್ತ್ ಜನ ಇತ್ತಿರು ಇತ್ತೆಲ್ಲ ಒಂಚೂರು ಇಂಚಿದ ಕಮ್ಮಿ ಮಸ್ತ್ ಜನ ಎಂಕ್ಲು ನಮ್ಮ ಈ ಊರ್ದ ರಾಜೇಶ್ ಮಿಯಪ್ಪದವು ಐದು ಬಕ್ಕ ಸೌಂಡ್ಸ್ ಎಲ್ಲ ಬರ್ದಿತ್ತು ಕೀರ್ತೇಶ್ವರ ನಮ್ಮ ರಾಜೇಶ್ ಕೀರ್ತೇಶ್ವರ ಅವಡು ಯತೀಶ್ ಸೌಂಡ್ಸ್ ಬಕ್ಕ ಗಿರೀಶ್ ನಾಗಾರ್ಜುನ್ ಮ್ಯೂಸಿಕ್ ಧರ್ಮೇಂದ್ರ ಅಮೀನ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಜ್ಜ ಪೂರ ಒಟ್ಟಿಗೆ ಆದ ಪೋದು ಬಣ್ಣಾಗ ಇರ್ದ ಬಕ್ಕ ಮಂಜೇಶ್ವರದ ಕಲಾವಿದರು ನಮ್ಮ ಕಲಾವಿದರು ಅಯ್ಯಷ್ಟು ಅಂಜನಾಥ್ ಬಣ್ಣಾಗ ನಮ್ಮ ಎತ್ತೆಂದು ನಮ್ಮ ಒಂಜಿ ಗಡಿ ಪ್ರದೇಶ ಆದಿ ಬಾರಿ ಮಲ್ಲ ಅಂಚಿ ಕರ್ನಾಟಕ ಇಂಚಿ ಕೇರಳ ಆಯ್ತು ನನ್ನಟ್ಟು ಬದುಕು ತುಳುನಾಟಕ ಇದು ಕಲಾವಿದರು ಮಸ್ತ್ ಜನ ಉಳ್ಳೇರು ಅದು ನಿಜವಾದ ಮಂಜೇಶ್ವರದ ಊರುಡು ಪನೋಡ್ನಾಡ ಇತಿ ಮಂಜೇಶ್ವರದ ಪನ್ ಊರು ಎಂಕ್ಲಿದೆ ಸುರೇಶ್ ಮಂಜೇಶ್ವರ ಪಂಡಿಗೆ ಉಳ್ಳೆ ಎನ್ನ ಪುದರ್ದೊಟ್ಟಿಗೆ ಊರ್ದ ಪುದರ್ ಉಂಡುಂದಾದಲ ನೆಕ್ಕು ದುಂಬು ಎಂಕ್ಲೆಗೆ ಈ ಪುದರ್ ಮಂತಂದು ಪೋತನ ಸಾದಿ ಮಂತು ಕೊರ್ತನಕ್ಕೆ ಎತ್ತೋಜನ ಉಳ್ಳೇರು ಇತ್ತು ದುಂಬದೈತೆ ಹರಿಶ್ಚಂದ್ರ ಮಂಜೇಶ್ವರ್ ಅಕ್ಲಪುರ ದುಂಬದ ಕಲಾವಿದರು ಕುಡ್ಲಾಡ್ಪುರ ಡ್ರಾಮಾ ಅಂತ ಹರಿಶ್ಚಂದ್ರ ಮಂಜೇಶ್ವರ್ ಉಳ್ಳೇರು ಬಕ್ಕ ಇತ್ತಿ ವೀರಪ್ಪನ ನಮ್ಮ ಈಗ ಗೊತ್ತುಪ್ಪು ಈ ಬಾರಿ ಮಲ್ಲ ರೈಟರ್ ಇತ್ಯಾನಿ ಸ್ವಾಮೀಜಿ ಅದು ಉಳ್ಳೇರು ಬೈಲ ಹೊಂಗಲಡು ವಿಜಯ್ ಕುಮಾರ್ ಮಂಜೇಶ್ವರ ಪಂಡದು ಬೈಲ ಹೊಂಗಲಡು ಆರು ದುಂಬು ಮುಲ್ಪ ಬಾರಿ ಮಲ್ಲ ರೈಟರ್ ಆರ ಒಂದು ನಾಟಕ ಬೀಗದೆ ಪೂಜಾರ ಉದ್ವಾ ನಿನ್ನ ಸಮಾಜ ಅರ ಡ್ರಾಮಾ ಬರೆತನಾರ್ ವಿಜಯ್ ಕುಮಾರ್ ಮಂಜೇಶ್ವರ ಇನಿ ವಿಜಯಾನಂದ ಸ್ವಾಮೀಜಿ ಪಂಡದು ಬಾರಿ ಮಲ್ಲ ಸ್ವಾಮೀಜಿ ಅದು ಬೈಲ ಹೊಂಗಲ ಬೇವಿನ ಗೊಪ್ಪಡುಳ್ಳೇರು ಅದ್ರ ಬಗ್ಗೆ ಹೆಚ್ಚಿನಕ್ಲೆ ಗೊತ್ತುಜ್ಜಿ ಗೊತ್ತಿನ ದುಂಬ ಅಭಿನಯ ಮಂಜೇಶ್ವರ ಪುರೋಪುನಾಗ ಬಾರೆಡೆ ಸಾಹಿತ್ಯ ಯಾರು ಕೆಲವು ನೆತ್ತ ನಮ್ಮ ದೇವಸ್ಥಾನದ ಬಗ್ಗೆ ಎಂದು ಬರೀತೀರಿ ಸಾಹಿತ್ಯ ಬರೀತೀರಿ ಅಂಚ ಮಂಜೇಶ್ವರದ ಪುದರ್ ನಿಜ ಮಲ್ಲ ರಾಷ್ಟ್ರ ಮಟ್ಟದ ಪುದರ್ ಮಂತ್ರ ಮಂಜೇಶ್ವರದ ಗೋವಿಂದ ಪೈಕುಲ್ ಮಂಜೇಶ್ವರ ಗೋವಿಂದ ಪೈಕುಲ್ ನಮಕ್ ಗೋವಿಂದ ಪೈಕುಲ್ ಇತ್ತಿನ ಮಣ್ಣು ನಮ್ಮ ಉಲ್ಲ ಬಂದಿರ ಮಸ್ತ್ ಖುಷಿ ಅವೇ ರಾಜೇಶ್ ಮಂಜೇಶ್ವರ್ ರಾಜೇಶ್ ಪೂರ ನಮ್ಮ ಮಂಜಿ ಅಯ್ಯಷ್ಟು ಜನ ಪ್ರತಿ ದುಯ್ಯರ ಪಂಡಗ ಇತ್ತನಂಕ ಕಮ್ಮಿ ಅಲ್ಲ ದುಂಬು ಉವ್ವೇ ಒಂಜಿ ಟೀಮ್ ಉಪ್ಪಾಡು ಕುಡ್ಲದ ಐಟ್ ಒಂಜಿ ಇಂಚಿ ಮಂಜೇಶ್ವರದ ಉವ್ವೇ ರೀತಿ ಆಡು ಒಂಜಿ ಬ್ಯಾಕ್ ಸ್ಟೇಜ್ ಆಡು ಅತ್ತಿಂದ ಕಲಾವಿದ ಉವ್ವೇ ರೀತಿ ಆಡು ಮಂಜೇಶ್ವರದವ್ರಿ ಆರ್ಟಿಸ್ಟ್ ಉಳ್ಳಿ ಸಾಹಿತ್ಯ ಬಣ್ಣ ನೆನ್ಪನ್ನ ಶಿರಸನ ಸಾಹಿತ್ಯದಲ್ಲ ಪ್ರಯತ್ನ ಮಾಡ್ತಿದ್ದಾರೆ ಸಾಹಿತ್ಯಗೂ ಇಲ್ಲಿ ಕೆಲವು ಮಲ್ತುನುಲ್ಲೆ ಇತ್ತೆ ನೆಟ್ಟು ಅಂಡ ಮಲ್ಲ ಮಟ್ಟು ಮಲ್ತೀಚಿ ಮಲ್ಪೊಡ್ನುಲ್ಲೆ ಯಾನಿತ್ತೆ ಒಂಜಿ ಭಕ್ತಿಗೆ ನೆತ್ತ ಬಗ್ಗೆ ಗೆಜ್ಜೆಗಿರಿ ನೆತ್ತ ಕೋಟಿ ಚೆನ್ನೇರ್ನ ಬಗ್ಗೆದ ಒಂಜಿ ಬರತ್ತೆ ಯಾನ ಸುರು ಸಾಹಿತ್ಯ ಬರದ ಐನಿ ಮಲ್ಪೊಡ್ನುಲ್ಲೆ ಐನಿ ಮಲ್ಪಂದೆ ಬೇತೆ ಮಲ್ಪುಜಿಂದುಲ್ಲೆ ಅಂಚದು ಪುನಗ ಒಬ್ಬ ಉಂಡು ಐತೆ ಮೊನ್ನೆ ಲಾಕ್ ಡೌನ್ ದ ಟೈಮ್ ಲಾಸ್ಟ್ ಅನ್ನಗವರ ಟ್ರ್ಯಾಕ್ ಪುರ ರೆಡಿ ಆತಂಡಿ ಐನ್ ಮಲ್ತಿನ ಬೊಕ್ಕನೆ ಬಾಕಿದ ಬೇತಲ ಒಂಜಿ ರಡ್ಡ್ ಮಲ್ತದೆ ಭಕ್ತಿಗೆ ನೆತ್ತಾನೆ ಅಂಡ್ ಐನ್ ಅವು ಆವಡ್ ಸುರು ಆವಡ್ ಪನ್ಪುನ ಈ ಹನಿಗವನ ಇರು ಚುಟುಕು ಮತ ಬರೆನಕ ಶಬ್ದ ಭಂಡಾರ ಮಸ್ತ್ ಪುಡ ಅಪ್ಪನಿಗೆ ಅವು ಅಂಚಿನ ಒಂಜಿ ಸ್ಪಾಟ್ ಬರೋಡ್ ಇತ್ತಿನಂಡ ಶಬ್ದ ಭಂಡಾರ ಆತ ಜಾಸ್ತಿ ಪುಡ ಅವು ಪನ್ನಗ ಎಂಕೆ ಯಾನ ಐನ್ ಉಲ್ತಲ ದೊತೊನ್ನತ್ತು ಇತ ನಮ್ಮಂಜಿ ವಸ್ತು ದೊತೊಂದಿನ ಐಟ್ಲೊಂಜಿ ಇಪ್ಪುಂಡು ಇರ್ನ ಅಪ್ಪಟ ತೊಳು ತುಳು ತಂದು ತುಳುಲ ಅಂದ್ರು ಬೊಕ್ಕ ಅವತ್ತಂದು ನಮಕಿತ್ತೆ ಕೆಲವು ಇತ್ತೆ ಎಂಕಿಂಜಿನ ಪನ್ನ ಕೆಲವು ಪಾತೆರ್ನಾಗೈತೆ ಅವು ಜಾಸ್ತಿ ನಾಟಕ ನಾಟಕ ಕೊಡ್ಲ ಅಂಚಿನಿ ಸಡನ್ ಬತ್ತು ಪೋಪುಡು ಕೆಲವು ಸಡನ್ ಬತ್ತು ಪೋಪುಂಡು ಇಂಚೆ ಬರ್ಪುಂಡು ಪಂಡ ಎಂಕೆ ಗೊತ್ತುಪ್ಪುಜು ಅವು ಬತ್ತು ಪೋಪುಂಡು ಅಂಚ ಅವು ಈ ಬಕ್ಕ ಏನು ತುಳು ಕನ್ನಡ ಪೂರ ಮಿಕ್ಸ್ ಮಾಡ್ತದ ಕೆಲವು ಹನಿ ಹನಿ ಸೇಟ್ರ ಹಳ್ಳ ಜೋರು ಬತ್ತಿರ ಬೊಲ್ಲ ಅಂಚ ರಡ್ಡು ಮಿಕ್ಸ್ ಅಂಚಿನ ಕನ್ನಡದಾಗೆ ಮಸ್ತ್ ಬರುತ್ತೆ ಅವೊಂದು ಇತ್ತೇನು ಎತ್ತೋ ವರ್ಷದೊಂಜಿ ಕನ ಉಂಡು ಅವು ಆತು ಅವೈತಿ ಈ ಸರ್ತಿ ಮಲ್ಪೊಡದಿತ್ತು ಈ ಲಾಕ್ ಡೌನ್ ನೆಟ್ಟು ಬಾಕಿ ಅಂದು ಏನೊಂಜಿ ಅವು ಮಸ್ತ್ ಇತ್ತೆ ಜನ ಬಂದಾಗ ಬಂದಿವ್ರು ಮೇನ್ ಏಪಲ ಇನ್ ಪಂತಿ ಮಲ್ತಿ ಖಂಡಿತ ಮಲ್ಪೋಡು ಮಾತ್ರ ಮಲ್ಪೊಡ್ನುಲ್ಲ ಐತೆ ಸಾಧಾರಣ ಮುಕ್ಕಾಲು ಬಸಿ ರೆಡಿ ಆತನು 1,000 ಹೊಸ ಗಾದೆ ಎಂದನೆ ಸಾರ ಎಸಲ್ ಗಾದೆ ಸ್ಪೆಷಲ್ ಪಂದು ಅವು ಪುಸ್ತಕದ ತಯಾರಿಡುಲ್ಲೆ ಅವನು ಐತೆ ಸಾಧಾರಣ ಗಾದೆ 1,000 ಆತನು ನನ್ನ ಐತೆ ಬಾಕಿದ ಬೇಲೆ ಬಾಕಿ ಸಾರ ಎಸಲ್ ಗಾದೆ ಸ್ಪೆಷಲ್ ಅಂಚ ಇಜ್ಜಿ ಅವತ್ತಂದೆ ಒಂಜಿ ಪುಸ್ತಕ ಬರೆದು ಒಂಜಿ ಪುಸ್ತಕ ದುಂಬು ಬರೆದು ಅವಳ ಬಿಡುಗಡೆ ಬಾರಿ ವಿಶೇಷ ಉಂಡು
ಅವು ಬಿರ್ಸೆ ಫಿಲ್ಮ್ ಶೂಟಿಂಗ್ ದಪ್ಪಾಗ ನರೇಂದ್ರ ಕೆರೆಕಾಡ್ ಬಂದು ಉಳ್ಳೇರು ಯಾರು ಪತ್ರಕರ್ತೆ ಅದು ಉಳ್ಳೇರು ಉದಯವಾಣಿಯ ಒಕ್ಕ ವಿಜಯ ನಮ್ಮ ನಮ್ಮ ಅಂಚಿನ ವಿಜಯ ಕಿರಣ ಅದನ್ನ ಉಳ್ಳೇರು ವಿಜಯ ಕಿರಣ ಇತ್ತು ಉದಯವಾಣಿ ಇಲ್ಲ ಆರು ಅವಳು ಆಕ್ಟ್ ಮಾಡ್ತಾರೆ 10 ಪುನಕ ಇಂಚಿನ ಪಾತ್ಯನ ಪಂಡೇರು ಏನ್ ಕೆಲವು ಇಂಚಿನ ಪುರ ಪಾತ್ಯನ ಹುಷಾರು ದಾಯ ಇಂಚಿ ದೀತಾರು ಪುಸ್ತಕ ಮಲ್ಪಲೇ ಬಂದದು ಅಂಚೆ ಪುಸ್ತಕ ಮಲ್ದ ಅದು ಇಂಚೆ ಬಿಡುಗಡೆ ಅಪ್ಪ ಆರು ಬಂಡೆ ಅರ್ನ ಮದಿಮೆ ದಾನಿ ಅರ್ನ ಮದಿಮೆ ಕಿನ್ನಿಗೋಲಿದ ಯುಗ ಪುರುಷ ಹಾಲ್ಡ್ ಮದಿಮೆ ಆತೀನಿ ಅದು ಬಾರಿ ವಿಶೇಷ ಅರ್ನ ಮದಿಮೆದ ಕಾಕಜಿಲ ಬಾರಿ ವಿಶೇಷ ವಿವಾಹ ಪತ್ರಿಕೆ ಮಲ್ತೇರು ಪೇಪರ್ ವಿವಾಹ ಪತ್ರಿಕೆ ಬಂದ ನೈಟ್ ಅರ್ನ ಫುಲ್ ಅರ್ನ ಜೀವನದ ನೆತ್ತ ಬಗ್ಗೆ ಪುರ ಅಂಚೆ ಪುರ ಮಲ್ತು ಬಕ್ಕ ಇಂದು ಪುರ ಪಾಡ್ದು ಕೆಲವು ವಿಷಯ ಪುರ ಪಾಡ್ದು ಒಂದು ಪೇಪರೇ ಮಲ್ತೇರು ಐಟ್ ಅರ್ನ ಮದಿಮೆದ ಮಂಟಪುಡು ಪುಸ್ತಕ ಬಿಡುಗಡೆ ಆತನೆ ಕುಸಲ್ದ ರಸ ಬಂದದು ನೂದು ಹನಿಗವನದ ಒಂದು ಪುಸ್ತಕ ಅಂಚೆ ಅವಳು ಬಿಡುಗಡೆ ಅದೇ ಇತ್ತಲ್ಲ ಸುರೇಶನ್ನ ಬರೆತಿನ ಬುಕ್ ತಿಕ್ಕೊಂಡು ಸೊ ಲಾನ್ಲ ತಿಕ್ಕನ ನಿಕಲ್ ಪರ್ಚೇಸ್ ಮನ್ಪ್ಲೆ ಬರ್ಕಂ ದಯಪನ್ನಗ ಅವಳ ಐಟ್ ಐನಿ ಕಿನ್ನಿಗೋಲಿದ ಅಕ್ಲು ವಿಜಯ ಕಲಾವಿದರು ಅಕ್ಲು ಬಾಂಬೆ ಪೋನಾಗ ಅವಳು ರಿಲೀಸ್ ಮಂತಿತ್ತೇರು ಅಕ್ಲು ಅವಳು ಮಂತಿನದ ಅವರು ಅಲ್ಪಲಂದು ಅದು ಕಿನ್ನಿಗೋಲ್ಡ ಕೂಡ ಅಲ್ಪ ಬಾಂಬೆ ಮಂತನಾಗ ಸಾಧಾರಣ 250 ಬುಕ್ ಅವು 500 ಪ್ರಿಂಟ್ ಮಲ್ತೀನಿ 250 ಬುಕ್ ಅವಳು ಬಾಂಬೆ ಸೇಲ್ ಆತನು ಆಲ್ರೆಡಿ ಐದು ಬುಕ್ 10 ಬುಕ್ ಇತ್ತಿಂದು ಇತ್ತೆ ಇಜ್ಜಿ ಆಯ್ತು ಪ್ರಿಂಟ್ ಇಜ್ಜಿ ಕಮ್ಮಿ ಅಂಚ ಇಲ್ಲಡಿ ಇತ್ತೆ ಇರ್ಪುರ ಅಲ್ಲಿ ಇತ್ತೆ ಪನ್ನ ಪಪ್ಪ ಅಮ್ಮ ಬೊಕ್ಕ ಎಣ್ಣೆ ಮಿಗ್ಗಿನ ಬಡಿದಿ ಬಾಲೆ ಬೊಕ್ಕ ಎನ್ನ 2 ಜೋಕ್ಲು ಬಡಿದಿ ಅಂಚ ಸುಖ ಸಂಸಾರ ಹ್ಯಾಪಿ ಫ್ಯಾಮಿಲಿ ತೊಂದರೆಜ್ಜಿ ಅವೇ ಏನು 2004 ಮದ್ಮೆ ಆತೆ 2004 17 ವರ್ಷ ಮದ್ಮೆ ಆದ ಇಂಚೆ ಬನ್ನಗ ಖಂಡಿತ ಅದ್ಲ ನನ್ನ ಮಲ್ಲ ಮಗೆ SSLC ಇಲ್ಲಿ ಮಗೆ 5ನೇ ಕ್ಲಾಸ್ ಇಂಚ ಮಾತ ಖುಷಿ ಲೈಫ್ ನಿಗೆ ಪೋಂದುಲ ಅರ್ಥ ಡ್ರಾಮಾ ನಮಕ್ ಇಜ್ಜಂದೆ ಮಸ್ತ್ ಬೋರಾತಿನ ದಿನಕುಲು ಮಾತೊಂಡು ಇಲ್ಲಡು ಕುಲ್ದು ದೆಕ್ ರಂಗಭೂಮಿಗಿದೆಲ್ಲ ಥಿಂಕಿಂಗ್ ಇತ್ತನ ಲಾಕ್ಡೌನ್ ಅತ್ತವೇ ಯಾನೆ ಇಲ್ಲಡ್ಕೊಳ್ಳು ಅಂದ್ರೆ ನೆತ್ತ ಬಗ್ಗೆನಿ ಬಂದ ಬೇತೆ ಮಲ್ಪಲಕ್ಕೆ ಜಿದಾಲ ನಿಜ ಇಂಚಿನ ಕೆಲವು ಪುರ ಡ್ರಾಮದ ಬಗ್ಗೆ ಮಲ್ತೊಂದುಲ್ಲೆ ಬೇತೆ ಹೊಸ ಡ್ರಾಮದ ಬರೆ ಉಡು ಬಂದು ಕೆಲವು ಅರ್ಧದ ಬರೆದೀತನ ಅಂಚಿನ ಬರ ಉಂಡು ಪ್ಲಾನ್ ಪುರ ಸೆಟಪ್ ಅವನುಂಡು ಜಲ್ಲಿ ಆತು ಮಾಡಾತು ಜಿ ಗೋಡೆ ಗಟ್ಟ ದೀತಿನ ಆತಿ ಅಂಚ ನಲ್ಲಾತ್ ಪಾತೆರುಂಡು ಇರಡ ಮಸ್ತ್ ಖುಷಿ ಆವೊಂದುಂಡು ಸೊ ಕಮೆಂಟ್ ಮಂತೊಂದು ಉಪ್ಲೆ ಅಂಚನೆ ಕಾರ್ಯಕ್ರಮ ನಿಕ್ಲೆ ಶೇರ್ ಮಂತೊಂದು ಉಪ್ಲೆ ನಿಕ್ಲೆ ಏತ್ ಶೇರ್ ಮಂತರ ಅವು ನಮ್ಮ ಕಲಾವಿದರೇ ಕೊರ್ಪುನ ಅಂಚಿತ್ತನ ಒಂಜಿ ವೇದಿಕೆ ಡುಪುನ ಚಪಾಲೆ ಬಟ್ಟರು ಅಂಚನೆ ಈ ಕಾರ್ಯಕ್ರಮ ಶೇರ್ ಮಂತನ ನಮಕ್ ಆಶೀರ್ವಾದ ಮಂತಿಲ್ಲ ಕನೆ ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂತಿಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂತ ಪಂದಕೇನೊಂದಲ್ಲ ಸುರೇಶ್ ನಡ ನಲ್ಲಾತ್ ಪಾತೆರುಂಡು ಕಾರ್ಯಕ್ರಮದ ಮಧ್ಯೆ ಬ್ರೇಕ್ ಶಬರಿ ಸೌಂಡ್ಸ್ ಹೊಸಂಗಡಿ, ಶ್ರಾವಣಿ ಸಿಲ್ಕ್ಸ್ ಹೊಸಂಗಡಿ, ತ್ರಿಷಾ ಸೌಂಡ್ಸ್ ಮಂಗಳೂರು, SRB ಕ್ಯಾಟರರ್ಸ್ ಉಪ್ಪಳ, SRB ಮಿನಿ ಟೆಂಪೋ ಉಪ್ಪಳ, ಸೌಂದರ್ಯ ಜ್ಯುವೆಲರಿ ಬಂಗ್ರಮಂಜೇಶ್ವರ, ರೈಟ್ ಸೊಲ್ಯೂಷನ್ಸ್ ಆಟೋ ಎಲೆಕ್ಟ್ರಿಕಲ್ಸ್ ಮಂಗಳೂರು, ಲೀಲಾಸ್ ರೆಡಿಮೇಡ್ ಡ್ರೆಸ್ಸಸ್ ಉಪ್ಪಳ, ಫೇರ್ ಅಂಡ್ ಗ್ಲೋ ಬ್ಯೂಟಿ ಪಾರ್ಲರ್ ಮಂಜೇಶ್ವರ, ಫೈನ್ ಡಿಸೈನರ್ಸ್ ಆ್ಯಂಡ್ ಸೋಲಾರ್ ಸೊಲ್ಯೂಷನ್ಸ್ ಹೊಸಂಗಡಿ, ಸೂರ್ಯ ಸೌಂಡ್ಸ್ ಜೋಡ್ಕಲ್, ಮೊನಿಷಾ ಫ್ಯಾನ್ಸಿ ಬೋಳ್ಯ, ಸ್ಕಿನ್ ಆಕೃತಿ ಟ್ಯಾಟೂ ಸ್ಟುಡಿಯೋ ಮಂಗಳೂರು, ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಕ್ಯಾಟರಿಂಗ್ ಹೊಸಂಗಡಿ, ಸಾನಗ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಯು ವಾಸು ಆ್ಯಂಡ್ ಸನ್ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಮಂಜುನಾಥ್ ಕ್ಯಾಟರರ್ಸ್ ಬೆಂಗಳೂರು, RV ಸ್ಟೋರ್ ಮುರತನೆ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್ ಎಲ್ಲ ವಿಧದ ಮಕ್ಕಳ, ಪುರುಷರ ಹಾಗೂ ಸ್ತ್ರೀಯರ ಉಡುಪುಗಳಿಗಾಗಿ ಇಂದೇ ಭೇಟಿ ನೀಡಿ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್, 1ನೇ ಮಹಡಿ, ಚೈತನ್ಯ ಟ್ರೇಡ್ ಸೆಂಟರ್ ಮೊಳತಳೆ, ಮಂಜೇಶ್ವರ. ಫೋನ್ ನಂಬರ್ 9567413812.
ಪ್ರತಿಯೊಂದು ಎಪಿಸೋಡ್ಲ ವಿಶೇಷ ಅತಿಥಿನ ಕೊಲ್ಲಾದನ್ ಪಾತಿರೊಂದುಲ್ಲೆ ಖುಷಿಯ ಒಂದುಂಡು ಇನ್ನು ಸುರೇಶ್ ಅನ್ನೆಲ್ಲರ್ ನಮ್ಮೊಟ್ಟಿಗೆ ಯಾಕಡೆ ನಮ್ಮ ತೆಲ್ಕೆದ ಬಗ್ಗೆ ಪಾತೀರಿ ನಮ್ಮ ಮಸ್ತ್ ತೆಲಿಪೈನದ ಬಗ್ಗೆ ಇರೊಂಜಿ ಕತೆ ಮಾತ ಪಂಡಾರ ಲೈಫ್ ಏಪಲ ಕಲಾವಿದಾಗ ಒಂಜಿ ಸ್ಟ್ರಗಲ್ ಬಂದು ಕೊಂಡಿಗೆ ಅಂಚೊಂಜಿ ಕಷ್ಟ ಬತ್ತಿನ ಅಂಚಿತನ ನೆಂಪು ಅಂటున్నాಡ ಸುರೇಶ್ ಅನ್ನಿ ಕಷ್ಟ ಬಂದಾಗ ದಾದ ಕಲಾವಿದ ಕಷ್ಟ ಬತ್ತನಲ್ಲ ಕಲಾವಿದ ಇನ್ನು ಏರಡಲ್ಲ ಪನಿಯರ ತಯಾರು ಉಪ್ಪುಚಿ ಕಲಾವಿದಗೆ ಅಂಚಿನ ದುಪ್ಪುಜಿ ಪಂಡ ಬೇಜಾರದ ಕೆಲವು ವಿಷಯ ಉಂಡು ಕಷ್ಟ ಹೊಡ್ದಲ್ಲ ಕಷ್ಟ ಪನ್ನಗಿದ್ದೇವೆ ಕಲಾವಿದ ಈ ಪೊರ್ತು ನಿಜವಾದ ಮಾತು ಪ್ರತಿವರಿ ಕಲಾವಿದ ಕಷ್ಟ ಈ ಪರಿಸ್ಥಿತಿ ಇಜಿಂದನ ಕಲಾವಿದೆ ಯಾನ್ ಪನ್ಲೆ ಕೊಡೋಣ ಕಲಾವಿದ ಕಷ್ಟ ಅಂದ್ ನಿಜವಾದ ಕಲಾವಿದೆ ಇತ್ತದ ದುಂಬು ದಯ ಬಣ್ಣಗ ದುಂಬು ಒಂಜಿ ನಾಟಕ ದಯ ಪನ್ನಗ ಹಾಗೆ ಮಸ್ತ್ ಹಾಗೆ ಒಂಜಿ ಇದು ಇತ್ತು ದಯ ಪನ್ನಗ ನಾಟಕ ದಯ ಪನ್ನು ಇತ್ತೀರಿ ಅಂಚ ಐದು ಬೊಕ್ಕ ನಾಟಕದಾರದು ಬಂದಿರು ನಾಟಕದ ಒಂಜಿ ಮನೆ ತಿಕ್ಕಲ ಕಾಂಡು ಇತ್ತದ ನೆಟ್ ಐದು ಬೊಕ್ಕಂದು ಆಂಡು ದುಂಬುಂಜನ ಮಾಡಿ ನಾಟಕದ ಬಂಡ ದುಂಬನು ಇತ್ತಿರ್ಗೆ ನಾಟಕದ ಬೊನ್ನೆ ಕೊರ್ಪುಜೀರು ಬಂಡು ನಾಟಕ ಆಟದ ಕಂಡ ಜಾವ ಕೊರ್ಪುಜೀರು ಅಂಚೆ ಇತ್ತ ಅಂಚತ್ ಇತ್ತೆ ಪನ್ನಗ ಐಟ್ಲ ಐನು ವೃತ್ತಿಪರವಾದ ಮಲ್ತ ಐಟ್ ಒಂಜಿ ಜೀವನ ಮಲ್ಪೊಲಿ ಪನ್ಪಣೆ ಮುಟ್ಟಲ್ಲ ನೀ ಬೈದಿನ ನಾಟಕ ಬತ್ತಿನ ಹಿಡಿದು ಅಂಚದ ಪುನಃ ಐಟ್ ಮಲ್ಪೊಲಿ ನಂಗೆ ರಿಪೇರ್ ಗೊತ್ತು ಬೋಡು ನಮ್ಮ ಇಂಚ ಮಲ್ಪೋಡ ಪುನಃ ಸೂಕ್ಷ್ಮ ಅಂದಿಂದ ಗ್ಯಾರಂಟಿ ಐಟ್ ಮಲ್ಪೊಲಿ ಪನ್ನ ಕೆಲವು ಕಲಾವಿದರು ಪನ್ನಾಗ ಬಂದ್ಪೇರು ಕಲಾವಿದೆ ದುಶ್ಚಟ ಐಟ್ ನೆಟ್ಟು ಪುರಾಣಗ ಕೆಲವು ನನಗೆ ಬಂದ್ಪೇರು ಕಲಾವಿದರ್ನ ಒಂದು ಅಂಚ ಶೋಚನೀಯ ಪುನೊಂದು ಪಂಡದು ಅಂಚದ ನೆಟ್ಟೆ ವೃತ್ತಿಪರ ಇತ್ತೆ ನಾನೈತೆ ನನದ ಪರಿಸ್ಥಿತಿ ಪಂಡ್ರೆ ಆಪಿಚಿ ಇತ್ತೆ ಪನ್ನಾಗ ಇತ್ತೆ ನಾನು ಒಂದು ಸಮಯ ಬಂಗ ಉಪ್ಪು ಅಂಚ ಪಂಡದು ವೇದಿಕೆ ಏಪಲ ನಲ್ಲ ದುಂಬು ಪರಿಯುಂಡು ಪನ್ಪುನ ಸತ್ಯ ನಿರಂತರವಾದ ಸಾಗೊಂದು ದೇಪನಗ ಅವೇ ಮನೆ ಚೇಂಜ್ ಇತ್ತೆ ಇನ್ನಿತ್ತೆಲಕ ಕೋಡೆ ತೆಲಕ ಎಲ್ಲಪ್ಪ ಬದಲ ನಿತ್ಯ ನೂತನ ರಂಗಭೂಮಿ ಪನ್ಪುನ ಈ ಸುರೇಶ್ ಮಂಜೇಶ್ವರ್ ರಂಗಭೂಮಿಡ್ ಈತ ಸಾಧನೆ ಮಂತದೇರು ತೆಲ್ಪಾದೇರು ಅಂಡ ಸುರೇಶ್ ಮಂಜೇಶ್ವರ್ ಒಟ್ಟುಗುಪ್ಪುನಾಗ ಅಭಿಮಾನಿಗಳೊಂಜಿ ಕೋರಿಕೆ ಮಾತು ಬರೊಂದಪ್ಪು ಖಂಡಿತ ಬದಲ ಸುರೇಶ್ ಮಂಜೇಶ್ವರ್ ಅಭಿನಯ ಮಂತನೊಂಜಿ ಡ್ರಾಮಾದ ವಿಡಿಯೋಸ್ ನಮ್ಮ ತೂನ್ ಬರ್ಪಂಚಿತನ ಟೈಮ್ ಆತಂಡೆ ಏರೆಲ್ಲ ನಿರೀಕ್ಷೆನೆ ಅಪ್ಪಲ ಕಮ್ಮಿ ಅನ್ಪೇರೆಜ್ಜಿ ನೇರವಾದ ಸುರೇಶ್ ಮಂಜೇಶ್ವರ್ ಅಭಿನಯ ಮಂತನೊಂಜಿ ಒಂಜಿ ಡ್ರಾಮಾದ ಒಂಜಿ ಎಲ್ಲಿಯ ಕ್ಲಿಪ್ ದೀಪಾವಳಿ ದಾನಿ ಬಾಲು ಮಂತು ಕೊರ್ಪೆ ಅಂದು ಬಂತಿ ಅಂಚ ಕಾಪುಣಿ ನಿಕುಲು ದೀಪಾವಳಿ ಬಂತಿ ವಾ ದೀಪಾವಳಿ ಇಂದು ಬಂತೇನಾ ವರ್ಷ ದೀಪಾವಳಿ ಬರ್ಬೋದು ಪಟಕಿಗೆ ತೂಕೋಡಂದೆ ಪುಲಿ ಆತಲಾಗದ ಜಾಗ ಮಾಡಿದ ಮೂಲು ದೀಪಾವಳಿ ಬಂತೆ ದೈವಚರಿತ್ರೆ ಭೂಮಿ ಮಾಡಿದ ನಿಕುಲು ಮೂಲು ಮಾತದ ಬೇಣು ಬರ್ಬಣ್ಣ ಕಣಿಗೆ ಬಂಡ ಸಮಂಡ ಅಪ್ಪಾಗ ಆಯಲ್ಲ ತಂದು ಬೈದತ್ತ ಅದು ಗವ ಉಂಡ ಓ ಅವ ಅಷ್ಟ ಅವು ಎಂಚಿನ ರಡ್ಡು ಮೀಟರ್ ಹೆಚ್ಚುಂಡಿ ಅವು ಗರದಿದ ರಂಗಲ ಐತ ರಂಗಲ ಒಂಜೇಲ ಕಾಯಿಲೆಟ ಅಂಡವ ಓ ಮಂಗ ಜಾಗ್ರತೆ ಅಲ್ಲಿ ಹಿಡಿದು ಬೇಂಟೆಗೆ ಬೈದ ಹೆಂಗ್ ಕೊಂಚೂರಲ್ಲ ಬರ ಉಂಟು ನಿಕ್ಕಿಜ್ಜಿ ಗೊತ್ತುನತ್ತ ಅಲ್ಲಿ ಹಿಡಿದು ಬೇಂಟೆಗೆ ಬೈದ ಒಲ್ಲ ಮಿನಿ ಆದಿಡೊಚ್ಚವು ಓಲ್ಲ ನುಂಗದು ಜೋಕುಲು ಗಾಲಿ ಬಟಾನ್ ಹೋಯ್ತೊಂದು ಹೋಗಿರುವ ಆಗೊತ್ತು ಜವ ಉಂಡು ಅಲ್ಲ ಹೊರಗಿನ ಕಡೆ ಹೋಯ್ತು ನೋಡು ದೈವದೇವತೆ ಮೂವಿ ಒಂದೇ ಒಂದು ಶಬ್ದ ಹೆಂಗ್ ಅರ್ಥ ಸುಮಾರ ಸಣ್ಣ ಮೀಡಿಯಾನೆ ದೇವೋ ಸಂಪ ಆಯ್ಕೆ ಬಾ ಮುಸಾರುಂಡೆ ಅನ್ನ ಗುಸಾರಿಗೆ ಗೊತ್ತು ಜಾಗದ ಸಂಗತಿ ಬರ್ಚಿ ಅವ ఆయన ಮಂಡ ಬೆಚ್ಚದ ವಿಷಯ ಇಡೀ ಭೂಮಿ ಗೊತ್ತುಂಡು ನಿನ್ನ ನಿಲ್ಲ ಬಾಯಿಗೆ ಬಂದನೆಲ್ಲ ನಿಗಂಟ ವ್ಯಾಪಾರ ಮಾಡ್ತಾವ ಬಾಳೆನ ಪಂಡ್ರಿಯಾನೆ ನೀ ಯಾರು ಮಂತ್ಯಾರ ಪಂಡ್ರಿಯ ಯಾರು ಪಂಡ ದಪ್ಪೆ ಓ ಸರೋಜಿನಿ ದಾ ನಿನ್ನ ಮದಿಮೆ ಪುಣೆ ನಿನ್ನ ಮಾಮನ ಮಾಗೆ ಸಂತು ಮಾವೇ ಇನ್ನು ಬೆಂಗಳೂರು ಬಂದಿಯಾರೆಗೆ ಅವ ಸುರೇಶನ ಅಭಿನಯ ತುಯರತೆ ಮಸ್ತ್ ಜಲಕೈತನ ಅಂಚಿತನ ವಿಡಿಯೋ ನಿಕಲ್ ತಗೊಂಡ್ ಬರ್ತಾರೆ ಮತ್ತೆ ಸುರೇಶನ ಅಭಿನಯ ಪಂಡ ಒಂಜಿ ಬೇತೇನೆ ಸ್ಪೆಷಲ್ ಕೆಲವು ಸುರೇಶನ ಕೇನೋಡು ಬಂದಿತ್ತಂದ್ರೆ ಒಂಜಿ ಕುಡರಿನ ಒಂಥರ ಕಾಪಿ ಲೆಕ್ಕ ಒಂಜೊಂಜಿ ಆರ್ಟಿಸ್ಟ್ ಬಂದ ಸುರೇಶನ ಸ್ಟೈಲೇ ಬೇತೆ ನೆತ್ತ ಬಗ್ಗೆ ಮನ್ಪುನಾಂಡ ಒಂಜಿ ಆರ್ಟಿಸ್ಟ್ ನೇ ಇಮಿಟೇಷನ್ ಮಂತಂದು ಮಸ್ತ್ ಜನ ಆರ್ಟಿಸ್ಟ್ ಬರ್ಪಿ ಅನುಕರಣ ಮನ್ಪುನ ಕುಲ್ಲೇರಿ ಅವು ತಪ್ಪುಂದ್ರ ಅತ್ತು ದೇ ಪನ್ನಗ ಅವ್ರಿಗೆ ಪನ್ನಗ ಆಗ ಒಂಜಿ ಇಂಚ ಅಪ್ಪನ ಪನ್ನಗ ఆయన ಒಂಜಿ ಇಂಚಿನ ಪನ್ನ ಯಾನ್ ಅಂಚಿನ ಆವುಡು ಪನ್ಪುನ ವಿಷಯ ಅಂಚೆ ಮಸ್ತ್ ಜನ ಉಳ್ಳೇರು ಈತ ಎಂಕಲ ನಿಜವಾದ ಯಾನ್ ಕಾರಣ ಕಾಪಿಗಾರನ ಡ್ರಾಮಾ ತಿಂದ ಬಗ್ಗೆ ಈ ಡ್ರಾಮಾ ಬರಣಕ್ಕೆ ಫಸ್ಟ್ ಡ್ರಾಮಾದ ಬರಣಗಳ ಕೆಲ ಬಂದಿರ್ತಾರೆ ಪನ್ನ ಕಾಪಿಗಾಡ್ಲಕ ಪನ್ನ
ಅರ್ನ ನೆತ್ತೆ ಬರಪ್ನ ಪಂಡ ಅವು ನಂಗೆ ಇಂಚನ ಪಣ್ಣಾಗ ನಾವು ಪ್ರತಿಯೊಂದು ವಸ್ತು ನಂಗೆ ತೂನೆಡ್ದು ಬಕ್ಕ ನಂಕಲ ಐತೆ ನಮ್ಮ ಐತೆ ಬೇತ ಒಂಜಿ ವಸ್ತು ಐತೆ ತೂನ ನಂಗೆ ಅಂಚಿನ ಐತೆ ಚಿತ್ರ ಮಂತ ನಂಗೆ ಮಲ್ಪುಗ ಅಂಚಿನ ಮಲ್ಪುಗ ಮಲ್ಪೋನಮ್ಮ ಅಂಚಿನ ಅವು ತಪ್ಪುಂದತ್ತು ಆಂಡ ಕೆಲವು ಜನ ಬಂದ ಮಲ್ಪೇರು ಅವು ಪರಿಪೂರ್ಣ ಆಯ್ಜಿಂದ ಅಂಡ ಅವು ಆನ ಅಭಿನಯ ಲತ್ತು ಅವಲ ತಂದ್ಲಕ್ಕ ಅಂಚಾರ ಬಲ್ಲಿ ಮಲ್ತಿ ಬಕ್ಕ ಕರೆಕ್ಟ್ ಅವಳು ಮಲ್ಪುರ ತಪ್ಪು ಮಲ್ಪಕ್ಕೆ ಮಲ್ಪ ಏತೋ ಜನಿತ ಮಲ್ಪನ ಕ್ಲೇವರು ಅಂಚೆ ಮಾಡೋದು ನಮ್ಮ ನಿಜವಾದ ತುಳು ನೆಟ್ಟು ಬಾರಿ ಕಮ್ಮಿ ಈ ಅನುಕರಣೆ ಮಲ್ಪುನ ಮಿಮಿಕ್ರಿ ನೆತ್ತ ಮಲಯಾಳಂ ತೀಯರೆ ಪೋಂಡ ಈ ಪ್ರತಿಯೊಂದು ಆರ್ಟಿಸ್ಟ್ ಇದು ಬೈತ ಮಿಮಿಕ್ರಿ ಇದ್ದೇ ಬತ್ತನ ಮೂಲತಃ ಮಿಮಿಕ್ರಿ ಇದ್ದೇ ಬತ್ತನ ಇನಿ ಮಲಮಲ್ಲ ಆಕ್ಟ ನಮ್ಮ ತೀಯರೆ ಪೋಣ ಇತ್ತು ನಮ್ಮ ಮಿಮಿಕ್ರಿ ಮಂತಿ ಕೂಲಿ ಮಲ್ಪನವ್ರಿ ಅದಾದ ಅಂಚೆ ಮಲ್ಪ ಜೋದ ಹಚ್ಚತಿ ಇನಿ ನಮ್ಮ ಮಲಯಾಳ ಫಿಲ್ಮ್ ಮಾಡ್ತೀನಿ ಇದತ್ ಮಲ ಆರ್ಟಿಸ್ಟ್ ನಾಗ ಜಯರಾಮ್ ಅವ್ರು ಇಂಚಿನ ಆರ್ಟಿಸ್ಟ್ ದಿಲೀಪ್ ಮಿಮಿಕ್ರಿ ಇನಿಲ್ಲ ಇತ್ತ ಅಂಚಿನ ಒಂದು ವೇದಿಕೆ ಅಂತ ಉಂಟು ಹಣ ನಮ್ಮ ನೆತ್ತಿಜಿ ನಮ್ಮ ಇಂಚಿ ಕಾಸರಗೋಡು ಇಂಚಿಲ ಆವಡು ದಕ್ಷಿಣ ಕನ್ನಡ ನೆಟ್ಲ ಆವಡು ಅಂಚಿನ ಮಲ್ಲ ಅಂಚಿನ ಇಜ್ಜಿ ಪ್ರತಿಯೊಂದು ಆರ್ಟಿಸ್ಟ್ ಅನುಕರಣೆ ಅವಡ ಒಡಿ ಮುಟ್ಟ ಪಂಡ ಈ ಮಲಯಾಳಡ್ ಮಿನಿಸ್ಟರ್ ಲೆವೆಲ್ ಮುಟ್ಟ ಮಲ್ಪ ನಮ್ಮಲ್ ಬದ ಮಲ್ತಿನಲ್ಲ ವಿರುದ್ಧ ಪಾತ್ರ ಇಂಚಿ ನಿಜವಾದ ಗ್ರೇಟ್ ದೇಪಂಡ ಅಂಚಿನ ಮಲ್ವ ಅಂಚಿನ ಟ್ಯಾಲೆಂಟ್ ನೆತ್ತಕ್ಕೆ ಉಳ್ಳೇ ಪ್ರತಿ ಒಂಜಿ ಎಂದೆಟ್ಲ ವಿಶೇಷ ಟ್ಯಾಲೆಂಟ್ ನಕ್ಲು ಮತ್ತ ಬರ್ಪೇರೆ ಸ್ವರ ಅವಾರ್ಡ್ ಅಭಿನಯ ಅವಾರ್ಡ್ ಪೂರ ಅವಾರ್ಡ್ ಇದು ಯಾನ್ ಮಲ್ತಿಜಿಂದತ್ ಯಾನ್ ಇಂಚಿಲ ಡ್ರಾಮಲು ಯಾನ್ ಮಣಿನ ಕಣ್ಣದೋಜನ್ನ ಆಕ್ಟ್ ಮಲ್ತೀನಿ ನಿಜವಾದ ಅವುಲ ಒಂಜಿ ವಿಶೇಷ ಹೆಂಗ್ ಕೂರ್ನ ರೋಲ್ ಹತ್ತವ್ ಏನ್ ಬರಲ್ಲ ನೆಟ್ ಒಂಜಿ ನೆಟ್ ಪಂಡೆ ನಾವು ಧರ್ಮೇಂದ್ರ ರಾಮಿನಿಗೆ ಇತ್ತಿನ ರೋಲ್ ಅವ್ ನಿಜವಾದ ಆ ಕುರುಡನ ರೋಲ್ ಧರ್ಮೇಂದ್ರ ರಾಮಿನಿಗೆ ಇತ್ತೀನಿ ಹೆಂಗ್ ಜಾನಕಿ ರಾಮನ ರೋಲ್ ಇತ್ತೀನಿ ಐಟೊಂಜಿ ಯಾರನ ಡೈಲಾಗ್ ಉಂಟು ಓ ಕುರುಡ ಅಂದಿ ಧರ್ಮೇಂದ್ರ ರಾಮಿನಿಗೆ ಇತ್ತಿನ ಅವು ಒಂಜಿ ಚೂರು ಇಂಚ ಪ್ರಾಕ್ಟೀಸ್ ಅಂಚೆ ತೂನಾಗ ಯಾನೊಂಜಿ ಆಕ್ಟಿಂಗ್ ಅಂಚೆ ಮಲ್ಪನಾಗ ರಬ್ಬ ಎಂಕ್ಲ ಡೈರೆಕ್ಟ್ ಯಾರು ಕಿಶೋರನೆ ಬಂಡೇರು ಅವು ಈರ್ ಮಲ್ಪಲೆ ಧರ್ಮಿ ಅವು ಮಲ್ಪಾಡೊಂದು ಅಣ್ಣ ಧರ್ಮನ ರೋಲ್ ಅಂಚಿನಿ ಧರ್ಮನ ಬಾರಿ ಪುದರ್ ದಯಪನ ಧರ್ಮೇಂದ್ರ ಅಮೀನ್ ಪನ್ನು ಪುದರ್ ಹಿಡ್ದಿಲ್ಲ ಜಾನಕಿ ರಾಮೆ ಪನ್ನು ಪುದರ್ ಜನಕುಲ ಗುರುತಿಸಿದೆ ಧರ್ಮ ನಾಟಕದ ಒಂಜಿ ಬಾರಿ ಬಾರಿ ಶೋಕದ ಒಂಜಿ ಪ್ರತಿ ಒಂಜಿ ಪ್ರೇಕ್ಷಕರಿಗಳ ನೆಂಪುಡೂರಿಪುನಂಚಿತ್ತಿನ ಸೀನ್ ಡ್ರಾಮಲ ಅಂಚಿನಿ ನವೀನ್ ಶೆಟ್ಟಿ ಅಲ್ಲಿಗೆ ಬರುತ್ತಾನೆ ಬಾರಿ ಶೋಕದ ಡ್ರಾಮಾ ಇಂಚಿಲತ್ತು ಡ್ರಾಮಾ ಐಟ್ ಸೀನ್ ಐಟ್ ಧರ್ಮನ ಆಕ್ಟಿಂಗ್ ಧರ್ಮನ ಐಟ್ ಬಕ್ಕ ದಯಪನ ಅವೇ ಕಲಾವಿದೆ ಎಂಚ ಪುಡ್ ಬಣ್ಣಾಗ ಎನ್ನೆಲ್ಲ ಕೊಡು ಐಕ್ಲ ಒಂಜಿ ಇರ್ತಾನೆ ದಯಪನ ಕಲಾವಿದೆ ವೇದಿಕೆ ಬನ್ನ ಇದು ಯಾನು ವೇದಿಕೆ ಬನ್ನಾಗ ಐತೆ ಹೊರ ಐತೆ ದೂರ ಸುರೇಶ್ ಬತ್ತಿ ಎಂದೇ ಪಂಡರ್ನಾಂಡ ಅವಳು ಕಲಾವಿದೆ ಎತ್ತು ದಯಪಂಡ ಆ ಪಾತ್ರಗೂ ಜೀವ ಕೊಡ್ತಿಜಿ ಏಪ ಪಾತ್ರದ ಮುಖೇನ ಜನಕ್ಕೂ ಅಲ್ಪ ಪುದಾರ್ನ ಮಲ್ತಾರ ಇದೊಂದು ಭೂಬನ್ನೆ ಪಂಡ ಈ ಕೆಲವು ಜನಕ್ಕೆ ಏರಿಂದೇ ಗೊತ್ತುಪ್ಪ ಅಂದ್ ಆಡಲ್ಲ ಜನಕ್ಕಳು ಭೂಬನ್ನಿ ಭೂಬಾಲಕ ನಿಜವಾದ ಪಡೀಲು ಮಂತನ ಪಾತ್ರ ಜನಕ್ಕಳು ಮಲ್ತಾನೆ ಆ ಪಾತ್ರ ಮುಖೇನ ಗುರುತಿಸಿ ಅವೇ ಇದೆ ಧರ್ಮೇಂದ್ರ ರಾಮಿಲ್ ನಂಚಿನಿ ಜಾನಕಿ ರಾಮಿ ಬಾಂಬೆಡ್ ಜನಕ್ಕಳು ಜಾನಕಿ ರಾಮಿಂದ ಪಣ ಅಪ್ಪ ಯಾವಣ್ಣ ವೇದಿಕೆ ಬಂದಾಗ ಆಯನ ಪುದರ್ಡ್ ಆಯನ ಅಲ್ಪ ಗುರುತಿಸಾರೆ ಬಲ್ಲಿ ಆ ಪಾತ್ರದ ಮುಖೇನ ಅಪ್ಪ ಗುರುತಿಸವ್ರು ಅಪ್ಪಗ ನಿಜವಾದ ಕಲಾವಿದ ಇರುತ್ತೆ ಕೊಡಂಜಿ ವಿಷಯ ನೆಂಬತ್ತಂದ್ರೆ ಇತ್ತ ನಮ್ಮ ಕಲಾಭವನ್ ಮಣಿನೀರ್ ನೆಂಬಂತ ಲೆಜೆಂಡ್ ಆರ್ ತೆಲ್ಪಾದೇರು ಬುಲಿಪಾದೇರು ಅವತ್ತಂದೆ ಇಡೀ ಒಂದು ಚಿತ್ರರಂಗ ಗೌಡು ನಾಡನ್ ಪಾಟ್ ಗೌಡು ಪೂರ ಅವತ್ತಂದ ಇತ್ತೆ ನಮ್ಮ ಮಂಜೇಶ್ವರದ ಮನ್ನಡು ನಮ್ಮ ಧರ್ಮೇಂದ್ರ ರಮೇಶ್ ಒಂಜಿ ಕಲಾವಿದೆ ನಮ್ಮನ್ನು ಬಿಡಿದುಕೊಂಡಲ್ಲ ಆಕಲ ನೆಂಪು ಯಾಪಲ ಮಲ್ಪ ಶಾಶ್ವತ ಐತ ಬಗ್ಗೆ ನಮ್ಮ ಅವೇ ಧರ್ಮೇಂದ್ರ ಅಮೀನ್ ಬಗ್ಗೆ ಅವ್ ಏಪಲ ನೆನಪಾಪ್ನನಿ ದೇವನಾಗ ಯಾನ್ ಸ್ಟಾರ್ಟಿಂಗ್ ಮುಲ್ತಿರ್ದು ಕುಡ್ಲ ಪೋಡ್ನಲ್ಲ ಧರ್ಮನ ಬೈಕ್ ಒಂಜಿ ಎನ್ಮ ವರ್ಷ ಕುಡ್ಲ ನೆಟ್ಟು ಪೋ ಎನ್ಮ ವರ್ಷ ಯಾನ್ ಧರ್ಮನೊಟ್ಟಿಗೆ ಪೋದು ಬರೋನಿತ್ತೀನಿ ಬೈಕ್ ಧರ್ಮನೊಟ್ಟಿಗೆ ಇಗ್ಲಾಗ ಅವು ಮತ್ತ ಚೆರುಗೋಲ್ಡ್ ನಾಟಕನಾಗ ಅಂಚೆ ಆನಂದ ಪನ್ನಾಗ ಒಂಜಿ ಇಂಚಿನ ಪರಿಸ್ಥಿತಿ ಪನ್ನ ಆಕನ ಇಲ್ಲದಕ್ಲೆ ತಿರಿಪವನ ಪರಿಸ್ಥಿತಿ ಇಂಚೆ ಪಂಡದ ಇಂಕ್ಲಿತ್ತು ಇಲ್ಲದಕ್ಲೆ ಇಂಚೆ ತಿರಿಪವನ ಪಂಡದು ಒಡಮುಟ ಕಾಲ ಕ್ಷಣಿಕ ನರಮಾನಿ ಬಂದ್ಪು ನಾವ್ಯತೆ ಇನಿ ಇತ್ತಿನ ಎಲ್ಲ ಪೂಜೆ ಬಂದ್ಪು ದಾಲಜಿ ನರಮಾನಿ ಕಾಲಿ ಪಾತೆರ್ನ ಏಪ ಅಂದೆ ಪಂಡ್ರಾಪಜಿ ಒಂಜಿ ಬಾಯ್ಲರ್ ಕೋರಿಗಲ್ಲ ಒಂಚೂರು ಆಶು ಜಾ ದೇವನ ಗುಡ್ಡು ಪತ್ತರ ಪೋನಾಗ ಐತ ಕಾರ್ ಬಿಟ್ಟು ಬೊಕ್ಕೋರಿ ಪತ್ರ ಅವು ಬದುಕು ಐಕುಲು ಒಂಚೂರು ಉಂಟು ಆವಿಷ್ಯ ಉಂಟು ನರಮಾನಿಗೆ ಅಂಚತ್ತಿ ಅಂಚೆ ಆ ಬನ್ನಾಗ ಅವಳು ಕಾಲಿ ಒಂಜಿ ಸೀನ್ ಬಕ್ಕೊಂತಿಲ್ಲ ಕೆಲವು ವಿಷಯ ಕಾಕತಾಲಿಯ ಪನ್ಪ ನಮ್ಮ ಈ ಒಂಜಿ ಪಕ್ಕಿ ಕುಲ್ಲುನಲ್ಲ ಗೆಲ್ಲು ತಾಲುನಲ್ಲ ಒಂಜಿ ಪೊರ್ತು ಕಡಿ ಉನ್ನ ಪನ್ಪ ಒಂಜಿ ಕಾಕತಾಲಿಯ ಪನ್ಪ ಐಟ್ ನಿಜವಾದ ಒಂಜಿ ವಿಷಯ ಅವು ಇಂಚ ಆತರಿಂದ ಪಂಡ್ರೆ ಬಜ್ಜಿ ಅವೇ ಏನ ಇಲ್ಲಿಯ ವಿಷಯ ಮಲವನ್ ಬಜ್ಜಿ ಡ್ರಾಮಾ ಅವ್ರು ಆವೊಂದುಂಡು ಐಟ್ ಧರ್ಮನ ಬಡ್ಡಿದಾಯನ ಒಂಜಿ ಪಾತ್ರ ತಮಿಳ್ ದಾಯನ ಐಟ್ ಧರ್ಮನ ಮೂಜಿನ ಸೀನ್ ಪೋದು ಧರ್ಮೆ ಎಕ್ಸಿಟ್ ಆಯರೆ ಐಕ್ ದುಂಬು ಲಾಸ್ಟ್ ಗಾಯನ ಡೈಲಾಗ್ ಇಂಜಿನ ಪನ್ನ ಗಲ್ಪ ಬೇರೆ ಸುಂದರ್ ರೈ ಮಂದಾರ ಪನ್ ಪೇರು ಪನ್ ಯಾನ್ ಪುಟುದಿನೇ ತಮಿಳ್ನಾಡು ಅಪ್ಪ ಬಲತ್ತಿನೇ ಕೇರಳಡು ಅಣ್ಣ ಈ ಸೈಪುನು ಮಾತ್ರ ಮೂಲು ಮಂಜೇಶ್ವರಡು ಅತ್ತ ಅಂದ್ ಇಂಚಿನ ಒಂಜಿ ಡೈಲಾಗ್ ಪನ್ಪಿ ಸೈಪುನೇ ಮೂಲ ಎತ್ತ ಸೈಪುನೇ ಮೂಲ ಅತ್ತ ಅಂದ್ ಸೈಪುನೇ ಮೂಲ ತಂದ್ ಅಣ್ಣ ಇನಿ ಮಾತ್ರ ಈ ಉಪ್ಪಲ ಕಡತದು ಪೋ ಪೂಜಾ ಉಪ್ಪಲ ಕಡತದಿ ಅಂಚಿ ಪೋ ಪೂಜಾ ಅಂದ್ ಜಸ್ಟ್ ಬಂದ್ ಅವೇ ಸೀನ್ ಎಕ್ಸಿಟ್ ಬತ್ತಿ ಬಣ್ಣಗ ಅಂಗಿದೆ ತಂದು ಬತ್ತಿ ಏನ್ ಅಲ್ಪ ಯಾನ್ ಪಿದೆ ಹಿಡಿತ್ತೆ ಎನ್ನ ಸೀನ್ ಇಚ್ಚಿ ಅದು ಇಡೀ ಬೆಗ್ಗಾರ್ದು ಚಂಡಿ ಆಯ್ತು
ಹಾ. ದಾದ ನಿಜವಾದ ಆಯ ಬನ್ನ ಇಂಚ ಧರ್ಮೇಂದ್ರ ಆಮಿ ನಿಂಚ ಪನ್ನಗ ನಾಟಕದಾಡಿ ಬತ್ತನಲ್ಲ ಒಂತಿಗಿರಿ ಕುಲ್ಲಿಯಂದಾಂಡ ಹಾ. ಬೊಕ್ಕರಡಿ ಹೆಲ್ಪ್ಗೆ ಅನ್ನೋ ನರಮನಿ ಎತ್ತು ಹಾ. ಅದಾರೆ ಯಾವ್ದು ಕಾಂತು ಆಯನ ಬೇಲೆ ಆಯ ಮಂತು ಅಂಚಿನ ಉಪ್ಪು ಒಂಜಿ ಲಾಫಿಂಗ್ ಬುದ್ದಲಕ ಒಂಜಿ ಜನಕ್ಲಿಗೆ ಅಂಚ ಅಂಚ ಅವಳು ಬತ್ತನ ಬಕ್ಕ ಯಾನ ಅಂಗಿ ಬರದತ್ತೆ ಗಾಳಿ ಬರೋ ಒಡಿಂಜಿನ ಮಲ್ಪು ನಿಂಚಿನ ಬಂಡೆ ದಮ್ ಗಟ್ಲಾಗ ಆಪನ್ ಬಂಡೆ ಅಪ್ಪ ಎಂಕ್ಲೇ ಪನ್ನಗ ಐತ ಬಗ್ಗೆ ಎಂಕ್ಲೇಗಳ ಏರಿಯಾಗಳು ಮಲ್ಲಂದು ಇಜ್ಜಿನ ಪನ್ನ ಅಂಚಿನ ಎನ್ನಿದಲ್ಲ ಇಜ್ಜಿ ನಮ್ಮ ದಾದ ಬಂದು ಅಂಚ ಐತ ಬಗ್ಗೆ ಇಮಿಡಿಯೇಟ್ ನಮ್ಮ ಪೃಥ್ವಿ ಅಂಬಾರ್ನ ಪಪ್ಪಾರ ವೀರಪ್ಪ ಅಂಬಾರ್ ಆರು ಬತ್ತು ಕಾರ್ಕೊಂತೀರು ರಪ್ಪು ಕೊನೊಂದು ಖಾಲಿ ನಮ್ಮ ಉಪ್ಪಲ ಹೆಲ್ತ್ ಸೆಂಟರ್ ಅಡೆಗೆ ತನಗನೆ ಹೋಗ್ತೀನಿ ಐದು ಅಂಚಿ ಪಾಸ್ ಆಗ್ತಿಚ್ಚಿ ಧರ್ಮ ಅವು ನಿಜವಾದ ಪಂಪ್ನ ಕೆಲವು ವಿಷಯ ಪಬ್ಲಿಕ್ ಬನ್ನ ಕಲ್ಪ ಅಪ್ಪ ಡ್ರಾಮಾ ಉಂಟದ ಜನಕ್ಕಳು ಇಂಚಿನಂದೇ ಒಂಜಿ ಕನೊಟ್ಟು ತೂಲಕ ಆತ ಕನ ನೀವು ಅಂದ ಭಯಂಕರ ಒಂಜಿ ವಿಷಯ ನಮ್ಮನ್ನ ಬುಡ್ದು ಪೋಂಡೆಲ್ಲ ನಮಕ್ ಪ್ರತಿಯೊಂದು ಆರ್ಟಿಸ್ಟ್ ನೆನಪು ಏಪಲ್ಲ ಶಾಶ್ವತ ಆಗಿ ಅದೇ ನಮಕ್ ಅವತ್ತಂದೆ ಈ ಡ್ರಾಮಾದ ನಮ್ಮ ಸ್ಟೇಜ್ ಎಂಚ ಉಪ್ಪನ ಬ್ಯಾಕ್ ಸ್ಟೇಜ್ ಎಂಚ ಉಪ್ಪನ ಪನ್ನ ಕಲಾವಿದ ಎದುರು ತಿಳಿಪದಿತ್ತನ ಪಿರವಡಾಯನ ಬೇನೆ ನಿಜವಾದ ಗೊತ್ತು ಇಂಚಿನ ಉಪ್ಪು ಎತ್ತೋ ಜನತ ವಿಷಯ ಉಪ್ಪುಂಡು ನಮ್ಮ ಆಂಡ ಅಂಚ ಪಂಡ ಕಲಾವಿದ ಅಲ್ಪ ಮರತದ ಆಯನ ಮೂಲ ಪಾತ್ರದ ಮುಖ ಏನೇನೇ ಬತ್ತಿನಿಟ್ಟು ಮಾತ್ರ ಆಯ ಉಪ್ಪು ಇದು ಆರ್ಟಿಸ್ಟ್ ಆಯತ್ತಿ ಇದು ಯಾನ್ಲ ತಿಂದಾಂಡ ಅಲ್ಪ ಶಶಿನತ್ತಿ ಅಲ್ಪ ಆ ಪಾತ್ರದ ಇಟ್ಟು ಪಣ್ಣದು ಉಪ್ಪು ನಿಜವಾದ ಆಗಿತ್ತನ ಅಕ್ಲು ಇತ್ತನ ಅಪ್ಪ ಮರತು ಹೋಪ ನಮ್ಮ ಅಂಚ ಮಸ್ತ್ ಬೇಜಾರದ ಸಂಗತಿ ಇಲ್ಲ ಅಂದ್ರೆ ಉಡ್ದು ಪೋಂಡ ನನಗೆ ನೆಂಪುಂಡು ಖಂಡಿತವಲ್ಲ ಖುಷಿ ಆಗುಂಡು ಇನ್ನಿತ ನಮಕ್ ಸುರೇಶನ್ ಒಟ್ಟಿಗೆಲ್ಲ ಕುಳಿದು ಪಾತಿರ್ರೆ ಅವತ್ತೊಂದು ಇರೆಗ್ ನಮಕ್ ಕುಡಲಾತ್ ಪುದರ್ ಒಂಚೂರು ಮಿತ್ತು ಕಂತೀನಿ ಪಂಡ ನನ್ನ ಒಂಜಿ V4 ಮಾತ ಪ್ರೇಕ್ಷಕರು ಲೈಕ್ ಮಂತಿನ ಚಿತ್ತನ ಕಾಮಿಡಿ ಇಷ್ಟ ಆಗುಂದುಂಡು ದಯಪಂಡ ಸುರೇಶನ್ನೇ ಒಂಜಿ ಪ್ರತಿಯೊಂಜಿ ವಿಶೇಷ ರೋಲ್ ಬರೋಂದುಲ್ಲೇರು ಅವತ್ತಂದೆ ಪಂಚಿಡ್ದ ಮಿತ್ ಪಂಚಿ ಬೊಕ್ಕ ಚುಟುಕದ ಲೆಕ್ಕ ಅಂತೆ ಕೆಲವದು ಪಂಡ ಎಂಕಿ ಪನ್ನಗ ಯಾನ್ ಟೀಮ್ ಮಲ್ಪೊಳ್ದಿಜ್ಜರು ಪಂಡ ಎಂಕ್ಲೇಟ್ ಕೆಲವು ಕಲಾವಿದ ಇರ್ತಾರೆ ಎಂಕ್ಲು ಒಟ್ಟಿಗೆ ಸೇರ್ದು ಅಷ್ಟು ಒಂಜಿ ಟೀಮ್ ಬೇತಿರ್ತಾನೆ ಇತ್ತೆ ಎಂಕ್ಲು ತುಳಸಿದಾಸ್ ಮಂಜೇಶ್ವರ್ ಸವ್ಯರಾಜ್ ಪವಿತ್ರ ಬೊಕ್ಕ ಸಾನು ಬೊಕ್ಕ ಒಂಜಿ ಒಂಜಿ 5 ಜನ ಸೇರ್ದು ಒಟ್ಟಿಗೆ ಸೇರ್ದು ಗೋಲ್ಡನ್ ಪಾಪಿ ಬಂದು ತುಂಬ ಅಕ್ಕನ ಪಾಪಿ ಬೇತಿರ್ತಾನೆ ಎಂಕ್ಲು ಬಂಗಾರ ಬಂಟ್ವಾಲ ಅಂದಿತ್ತಾನೆ ಇತ್ತೆ ಗೋಲ್ಡನ್ ಪಾಪಿ ಬಂದದು ಒಂಜಿ ಟೀಮ್ ಒಟ್ಟಿಗೆ ಮಲ್ತೊಂದಲ್ಲ ಎಂಚ ಅವನಂದು ಮಸ್ತ್ ಖುಷಿ ಆಪುಂಡು ದಯಪನ್ನಾಗ ನಂಗೆ ಈ ವೇದಿಕೆ ಡ್ರಾಮಾದ ಒಂಜಿ ಒಂದು ಬೇತೆ ಅಲ್ತ ಒಂಜಿ ವೇದಿಕೆ ಬೇತೆ ಒಂದು ಅವಿಂಚ ಪನ್ನಾಗ ಅವೊಂಜಿ 15 ನಿಮಿಷದ ಆತಿ ನಮಗ 4-5 ಜನ ಒಟ್ಟ ತೆಲ್ಪವನ ತೆಲಿಪ ಐಟ್ ಖಾಲಿ ತೆಲಿಪವನೇ ಉಪ್ಪು ಬೇತಾಯ್ಕದಲ್ಲ ಜಕ್ಲಿ ತೆಲಿಕೇನೆ ಬೋಡೇನ ಆತಿ ಅಂಚನ ಒಂಜಿ ಎಡ್ಡೆ ಅನುಭವ ಮಾತ್ರ ಫಸ್ಟ್ ಮಲ್ದಿಜ್ಜಿ ಐದು ಬೊಕ್ಕ ಮಲ್ಪುಗಂದ ಕೆಲವು ವಿಷಯ ನಮ್ಮ ಇತ್ತು ನೈನ್ ದಯ ಪಕ್ಕಡ ದೀಪ ಜನಕ್ಲಿ ಕೊರ್ಕ ಜನಕ್ಲು ತೆಲಿಪುಂದ ನಾವು ದಯ ಪಕ್ಕಡ ಲಾಸ್ಟ್ ಟೈಮ್ ಮತ್ತೆ ಕೊರ್ತೀನಿ ಅಂಚಿತ್ತ ಆ ಒಂಜಿ ಕಾಮಿಡಿ ಲಾಸ್ಟ್ ಅನ್ನ ಕೊರ್ತೀನಿ ಕೆಲವು ಮೆಸೇಜ್ ವಿಷಯ ಹೇಳ್ತೀನಿ ಉಡಂಬಟ ಒಂಜಿ ನೆತ್ತ ತೆಲಿಕದ ಬಗ್ಗೆದ ಒಂಜಿ ಮೆಸೇಜ್ ಕೊಡುತ್ತೆ ದಯಬಣ್ಣಗ ನಮ್ಮ ತೆಲಿಪೋಡು ತೆಲ್ತಿನ ತೆಲಿಕದ ಬಗ್ಗೆ ಐಟೊಂಜಿ ಮೆಸೇಜ್ ಕೊಡ್ದಿತ್ತೆ ಮೆಸೇಜ್ ಇಂಜನ ಪಂಡಾಗ ತೆಲ್ತಿನ ಆರೋಗ್ಯ ವೃದ್ಧಿ ಆಪುನು ನಮ್ಮ ತೆಲ್ತಿನ ಆರೋಗ್ಯ ವೃದ್ಧಿ ಆಪುನು ನಮ್ಮ ತೆಲಿಪಿತಿಜಿನ ಅನಾಥ ಆಸ್ಪತ್ರೆಗಳ ಅಭಿವೃದ್ಧಿ ಆಪುನು ಪಂಡಗ ಆಸ್ಪತ್ರೆಗೆ ನಮ್ಮ ಪಂಚ ತೆಲ್ತಿನ ಆರೋಗ್ಯ ವೃದ್ಧಿ ತೆಲ್ತಿನ ಆಸ್ಪತ್ರೆಗಳ ಅಭಿವೃದ್ಧಿ ಆಪುನು ನಮ್ಮ ಸೀಕೆ ಅವಲ್ಬೋದು ಈ ICU ದೆತ್ತ ಬಗ್ಗೆತಲೆ ಇದಾಯ ನಮ್ಮನ ಸಯ್ಯರನಗ ಹೆಚ್ಚಿನ ICU ದೀಪೇರ್ ಪಂಡ ವಿಷಯ ಹೌದಾಯ ಪನ್ನಗ ನಮ್ಮ ಈ ದುಂಬು ಫ್ರಿಡ್ಜ್ ಇಜ್ಜಾನ ಇಲ್ಲ ಇತ್ತೆ ತಿಕ್ಕಿನೇನು ಪೂರಾ ಫ್ರಿಡ್ಜ್ ಇರ್ದವನು ದೀಪ ನಮ್ಮ ಫ್ರಿಡ್ಜ್ ದೀಪ ತಿಂಪಿನ ಫ್ರಿಡ್ಜ್ ದೀಪ ಐಸಿಡ್ ದೀಪ ಅಂಚಾದ ನಮ್ಮ ಸಯ್ಯರ ನಮ್ಮನ ICU ದೀಪೇರು ಅದೇ ಅಂಚ ವಿಶೇಷ ಒಂಜಿ ಎಂಚ ಬರ್ಪನ್ ಬಂದ್ ಗೊತ್ತಾ ಅಪ್ಪುಜಿ ಇರೆಗ್ ಓಲಾನ್ಲ ಆತಂಡ ಯಾನೊಂಜಿ 8ನೇ ಕ್ಲಾಸ್ ಕಲ್ತದೆ ಎಂಕ್ ನಲ್ಲ ಕತ್ತು ಕಲ್ಪೊಡಿತ್ತುಂಡು ಅತ್ತೆ ಇತ್ತೆ ಪನ್ನಗ ಅಪಗ ಕಲ್ಪ ಎಂಕ್ ನಿಜವಾದ ಇತ್ತು ಯಾನ್ ಎನ್ನೆ ಪಾಸ್ ಆತ ಎಂಕ್ ಕಲ್ಪೊಡಿದ್ದು ಇಲ್ಲಡ ಪರಿಸ್ಥಿತಿ ಕಲ್ಪ ಸ್ಥಿತಿ ಇಜ್ಜಿ ಅತ್ತೆ ಇತ್ತೆ ಇಂಚ ಪೋನಗ ಇರುತ್ತೆ ರೈಟಿಂಗ್ ಮಂತೊಂದುಲ್ಲಾರು ನಿಜವಾದ ಇತ್ತೆ ಬೋರ್ಡ್ ಅಂದಂದು ಬೋರ್ಡ್ ಆಪುಂಡು ಆಂಡಲ ಎಂಕ್ ಮಸ್ತ್ ಜನ ಎಂಕ್ ಸಪೋರ್ಟ್ ಇತ್ತಿನದ ಅವರ ಯಾನೈತೆ ಬೊಕ್ಕ ಇಂಜಿನ ಪನ್ನಗ ಇತ್ತೆ ಮಸ್ತ್ ಜವದಿ ಸೇರ್ದು ಇತ್ತೆ ಯಾನ್ ಇಂಜಿನ ಪಂಡ ಅವೇ ಪಂಡ ಎಕಡೆ ಬಂಡೆ ಶಾಲೆ ಕಲ್ತಿನ ಜಾಸ್ತಿ ಇತ್ತೆ ಯಾನ್ ಸೇರ್ದು ಆ ನಿರ್ದು ಜಾಸ್ತಿ ಜನಕುನಿಟಿಗೆ ಬೆರೆಸಿದ ಯಾನ್ ಜಾಸ್ತಿ ಕಲ್ತದೆ ಅನುಭವ ಜಾಸ್ತಿ ಕಲ್ತದೆ ಸಾಮಾನ್ಯ ಜನ ಅಂಚಾದ ಪುನಃ ಯಾನ ಕಲ್ತಿದ್ದೆ ಕಲ್ತಿನ ನಿಜವಾದ ಯಾನ 8ನೇ ಕ್ಲಾಸ್ ಕಲ್ತಿನ ಹಿಂಗ ಕಲ್ತಿನ ಇಂಚ ನಿಜವಾದ ಮರತು ಬೈಲಕ ಆತನ ದೇಪನ ಆತ ಬಂಗೋಡ್ ಕಲ್ತಿನ ಅಪಗ ಆತಂದು ಇಜ್ಜಿ ಕಲ್ಪನ ನೆನೆ ಜೈದೋಕ ಬೇಲೆಗೆ ಪೋಂಡು ಬುದ್ಧಿ ಎತ್ತಿನ ಅದ್ರ ಬಕ್ಕ ಇತ್ತೆ ಈ ಫೀಲ್ಡ್ ಈ ಡ್ರಾಮಾ ಫೀಲ್ಡ್ ಬತ್ನೆ ಬಕ್ಕ ಜನಕ್ಕೆ ಸೇರ್ದು ಕೂಡ ಯಾನ ಕಲ್ತಲೆಕ ಆತನ ಕಲ್ತದೆ ಅಂಚ ಶಾಲೆ ಪೋಂದೆ ಕಲ್ತಲೆಕ ಆತನ ಶಾಂದೆ ಮಸ್ತ್ ಖುಷಿ ಆವಂದು ನಮಕ್ ಏನಿತ್ತ ದಿನಟ್ಟು ಮಸ್ತ್ ಇರಗ ನಲ್ಲಾತ ಒಂಚೂರು ಪಾತೇರುಂಡು ಖಂಡಿತವಾದ್ಲ ಜಾಸ್ತಿ ಅನ್ನು ಪಾತೇರುವೆ ಏನಿತ್ತ ಕಲಾಂಜಲಿ ಈವ್ನಿಂಗ್ ಶೋಡುಲ್ಲ ಪ್ರತಿಯೊರಡೆಲ್ಲ ನನಗೆ ಏನೊಂದುಲ್ಲೆ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಸಪೋರ್ಟ್ ಮನ್ಪ್ಲಿ ಪಂದು ಕಾರ್ಯಕ್ರಮದ ಮಧ್ಯಡ್ ಒಂಜಿಲೆ ಶಾರ್ಟ್ ಬ್ರೇಕ್.
ಶಬರಿ ಸೌಂಡ್ಸ್ ಹೊಸಂಗಡಿ, ಶ್ರಾವಣಿ ಸಿಲ್ಕ್ಸ್ ಹೊಸಂಗಡಿ, ತ್ರಿಷಾ ಸೌಂಡ್ಸ್ ಮಂಗಳೂರು, SRB ಕ್ಯಾಟರರ್ಸ್ ಉಪ್ಪಳ, SRB ಮಿನಿ ಟೆಂಪೋ ಉಪ್ಪಳ, ಸೌಂದರ್ಯ ಜ್ಯುವೆಲರಿ ಬಂಗ್ರಮಂಜೇಶ್ವರ, ರೈಟ್ ಸೊಲ್ಯೂಷನ್ಸ್ ಆಟೋ ಎಲೆಕ್ಟ್ರಿಕಲ್ಸ್ ಮಂಗಳೂರು, ಲೀಲಾಸ್ ರೆಡಿಮೇಡ್ ಡ್ರೆಸ್ಸಸ್ ಉಪ್ಪಳ, ಫೇರ್ ಅಂಡ್ ಗ್ಲೋ ಬ್ಯೂಟಿ ಪಾರ್ಲರ್ ಮಂಜೇಶ್ವರ, ಫೈನ್ ಡಿಸೈನರ್ಸ್ ಆ್ಯಂಡ್ ಸೋಲಾರ್ ಸೊಲ್ಯೂಷನ್ಸ್ ಹೊಸಂಗಡಿ, ಸೂರ್ಯ ಸೌಂಡ್ಸ್ ಜೋಡ್ಕಲ್, ಮುನಿಷಾ ಫ್ಯಾನ್ಸಿ ಬೋಳ್ಯ, ಸ್ಕಿನ್ ಆಕೃತಿ ಟ್ಯಾಟೂ ಸ್ಟುಡಿಯೋ ಮಂಗಳೂರು, ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಕ್ಯಾಟರಿಂಗ್ ಹೊಸಂಗಡಿ, ಸಾನಗ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಯು ವಾಸು ಆ್ಯಂಡ್ ಸನ್ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಮಂಜುನಾಥ್ ಕ್ಯಾಟರರ್ಸ್ ಬೆಂಗಳೂರು, RV ಸ್ಟೋರ್ ಮುರತನೆ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್ ಎಲ್ಲ ವಿಧದ ಮಕ್ಕಳ, ಪುರುಷರ ಹಾಗೂ ಸ್ತ್ರೀಯರ ಉಡುಪುಗಳಿಗಾಗಿ ಇಂದೇ ಭೇಟಿ ನೀಡಿ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್, 1ನೇ ಮಹಡಿ, ಚೈತನ್ಯ ಟ್ರೇಡ್ ಸೆಂಟರ್ ಮೊಳತಳೆ ಮಂಜೇಶ್ವರ. ಫೋನ್ ನಂಬರ್ 9567413812. ಮಸ್ತ್ ಖುಷಿ ಆವೊಂದುಂಡು ಸುರೇಶ್ ಅಣ್ಣ ಒಟ್ಟಿಗೆ ಕುಲ್ದು ಪಾತೆರ್ರೆ ದಯಪಂಡ ಸೀನಿಯರ್ ಆರ್ಟಿಸ್ಟ್. ಸುರೇಶ್ ಅಣ್ಣಗ್ ನಾಟಕ ಬುಡ್ದು ಹವ್ಯಾಸ ಬೇತೆದಲ್ಲ ಬೇತೆ ಬನ್ನಾಗ ಯಾನ್ ನಿಜವಾದ ಯಾನ್ ಈ ಟೈಲರ್ ಇದ್ದಿಲ್ಲ, ಟೈಲರ್ ಬೇಲೆ ಗೊತ್ತಿನ ವಿಷಯ ಅಲ್ಲ ಏನಂತ ಇದೇ ಬನ್ನಾಗ ಯಾನ್ ಟೈಲರ್ ಬೇಲೆ ಎಂಕ್ ನಿಜವಾದ ಸ್ಟೇಜ್ ಅಂತ ಇಲ್ಲದಕ್ಕೆ ಮತ್ತೆ ಟೈಲರ್ ಕಲ್ಪಡು. ಯಾನ್ ನಿಜವಾದ ಯಾನ್ ಡ್ರಾಯಿಂಗ್ ಚಿತ್ರ ಮಲ್ಪನಿಟಿಂಗ್ ಬಾರಿ ಇಷ್ಟ, ಚಿತ್ರಪುರ ಮಲ್ತು ಇತ್ತೇನೆ ಅಪ್ಪ ಇಲ್ಲೆಲ್ಲ ಬಂದಿದ್ದೆ ಈ ದಿನ ಐಟಿ ಪೆನ್ಸಿಲ್ ಮಲ್ತೊಂದು ಅವೇ ಬೇಲೆ ಅಂತ ಬುಡ್ಚಿ ಬಂದಿದ್ದೆ ಎಂಕ ಅವೇ ಮಲ್ಪೊಂದು ಇತ್ತೇನೆ. ಅಂಡ ಏನ ಎಂಕ ಆಯ್ಜಿ ಮಾತ್ರ ಅಂಡ ದೇವ್ರದ ಇಟ್ಟೇನ ಮಗಿ ಹಾಯ್ ಡ್ರಾಯಿಂಗ್ ಮಲ್ತೊಂದಿಲ್ಲ ಮಲ್ಲ ಮಗಿ ಕೆಲವೊಂಜಿ ಪಿಕ್ಸ್ ಮತ್ತೆ ಬರೋದೊಂದು ಅಪ್ಲೋಡಿಂಗ್ ಹಾಯ್ ಮಲ್ಪಿ ಹಾಯ್ ಚಿತ್ರ ಮಲ್ತೊಂದಿಲ್ಲ ಅಂಚೆ ಪುನಃ ಇಂಕ ಬಾರಿ ದಯಮಾಡಿ ಎಂಕ ಆಯ್ಜಿವು ಅಂಚೆ ಬಂದು ಎನ್ನ ಮಗೆ ಎಲ್ಲ ಮಲ್ತೊಂದು ಇಂಕ ನಿಜವಾದ ಬಾರಿ ಇಷ್ಟ. ಅದೇ ಈ ಚಿತ್ರ ಮಲ್ಪನು ಕೆಲವು ಅಂಚಿನ ಪುರ ಬಾರಿ ಇಷ್ಟ ಆಯ್ತು. ಈ ಹನಿಗವನ ಒಲ್ಪಾರು ಸ್ಟಾರ್ಟ್ ಇರ್ನ ಹನಿಗವನ ಪನ್ನಗ ಎಂಕವೇ ಯಾನ್ ಈ ಪ್ರಾಸ ನಿರ್ದು ಪಾತೆರೊಂದು ಉಪ್ಪುತ್ತ ಅವು ನಿಜವಾದ ಅವು ಎಂಡ ಪಂಡ ಇನ್ನು ವಾರೀತಿ ಯಾನ್ ಇಂಚದ ಯೂಸ್ ಮಲ್ಪುನೆ ಪಂಡ ಹಿಂಗ್ ಗೊತ್ತಿಜ್ಜಾನ್ ಐತಿ ಇತ್ತಲ್ಲ ಯಾನ್ ನಿಜವಾದ ಇದು ಬರೆತ ಮಸ್ತ್ ಉಂಡು ಯಾನ್ ವೈಕ್ಲ ನಿಜ ಬಾರಿ ಕಮ್ಮಿ ನೆಕ್ ಪುರ ಪಾವನಲ್ಲ ಕಮ್ಮಿ ನೆತ್ತ ಹೋಯ್ತ ಗಾದೆ ಪುಸ್ತಕ ಮಲ್ಪುನು ಅಡ್ಡಕ್ಕ ಐಟಿಂಕ್ ಮಸ್ತ್ ಕುಡ ಆತಂದು ಕೊರ್ನಿ ಒಂಜಾವೆ ಯಾನ್ ಪಂಡ ಬಿರ್ಸೆ ಫಿಲ್ಮ್ ದಪ್ಪಗ ನರೇಂದ್ರ ಕರಕಡ್ ಪಂಡಿರ ಐದು ಬಗ್ಗೆ ಶಶಿರಾಜ್ ಕಾವರು ಆರ್ಲ ಪಂಡ ಒಂಜಿ ಎಂಕ್ಲ ನೆಟ್ಟೋರ ಪಂಡಿತ್ತೇರು ಬಾರಿ ಶೋಕದ ಆರು ಪಂಡ ಒಡೆ ಮುಟ್ಟ ಪಂಡಿತ್ತೇರ ಇಂಕ ಪಂಡ ಇರಿ ಇಂಕ ಅರೆಗೆ ವನಗ ದುಂಡಿ ರಾಜನ ಕೇಳನ ಕಾಪನಿ ಅಂಚ ಬಾರಿ ಶೋಕದ ಹನಿಗವನ ಅಂಚ ಅಂಚ ಪುರಾಣ ಐದು ಬಕ್ಕ ಇಂಕ ಕುಡಾತ ಇಂಕಂದು ಕೋರ್ನಾರು ಚೇತನ್ ವರ್ಕಾಡಿ. ಚೇತನ್ ಅವ್ರು ಸಾಹಿತ್ಯ ನಮ್ಮ ಊರ್ದು ಗೊತ್ತ ಚೇತನ್ ವರ್ಕಾಡಿ ಹಿಂಗ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಚೇತನ್ ಮಾಡಿ ಈಡ ಈತ ಉಂಡು ಇದೇ ಇನ್ನು ಮಲ್ಪುವಾರು ಅಂಚ ಚೇತನ್ ಹಿಂಗ್ ಮಸ್ತ್ ಇದು ಮಲ್ತು ಇತ್ತೆಲ್ಲ ಇಂಕ ಬರೆಲ್ಲ ಇನ್ನು ಮಲ್ಪುಲೇ ಬಂದಿದೆ ಅಂಚ ಬಕ್ಕಂದು ಈ ಹನಿಗವನ ಪುರ ಅವು ದಾದನ ಇಂಕ ಒಂಜಿ ರಪ್ಪ ಬತ್ತು ಪೋಪು ನಾವು ಇಂಚ ಅಪ್ಪನ ಪಂಡದ ಹಿಂಗ್ ಗೊತ್ತುಜ್ಜಿ ಯಾನ್ ಫಸ್ಟ್ಗೆ ಕುಸಲ್ದ ಟೈಮ್ ಡೇ ಒಂಜಿ ಆ ಡ್ರಾಮಾಡೆ ಒಂಜಿ ಅಂದು ಬರೆದಿತ್ತು ಐತೆ ಫುಲ್ಲು ಐತೆ ಕರೆಕ್ಟ್ ನೆನಪುಜ್ಜ ಒಂಜಿ ಬಾರಿ ಶೋಕದ ಇಂಚನ ಪನ್ನಾಗ ಐಟ್ ಫುಲ್ ಆ ಡ್ರಾಮಾದ ನೆಟ್ ಸ್ಟಾರ್ಟಿಂಗ್ ಡೇ ಒಂಜಿ ಇದು ಮಲ್ತಿತ್ತೆ ಇತ್ತದ ಕಾಲದ ಪೊಣ್ಣುಂದೆ ಗುರ್ತಪತ್ತೆರೆ ಬಾರಿ ಬಂಗ ದಯಬಂಡ ಪಾಡುಜೇರು ದುಂಬುದೆಲ್ಲಕ ಮೊರಂಪುತ್ತಿತ್ತು ಲಂಗ ಬದಲು ಬೈದಿನ ಪ್ಯಾಂಟ್ ಅವಳ ಮೊರಂಪು ಮುಟ್ಟ ಆಂಡಲಜ್ಜಿ ಮುಂಡೊಡೊಂಜಿ ಕುಂಕುಮದ ಬೊಟ್ಟ ಬದಲು ಬೈದಿನ ಬಣ್ಣದ ಸ್ಟಿಕ್ಕರ್ ಉದಕ್ಕೆ ಪೂರ ಕಾರಣ ಇತ್ತೆ ಬರ್ಪನ ರಂಗದ ಪಿಕ್ಚರ್ ಇಂಚ ಕೋಲ ಕಟ್ಟದ ಪೋಂಡಲ ಮನಿಪಿಜೀರು ಕಾಲೇಜ್ ಲೆಕ್ಚರರ್ ಅವು ಒಂಜೆ ಕೊಂಜಿ ಕನೆಕ್ಷನ್ ಆದ್ ಬರೋ ಕನೆಕ್ಷನ್ ಬೋಡೈತೆ ಕುಡಿഞ്ഞു ನೆನಪಾಪನಿ ಪಂಡ ನಮಕ್ ನಿಕ್ಲು ಮಾತೆರ್ಲ ಬಸ್ತ ಕಂಡಕ್ಟರ್ ನಕ್ಲೆ ಮಾತ ತೂಂದು ಉಪ್ಪಾರು ಅಂಡ ಬಸ್ತ ಕಂಡಕ್ಟರ್ ನಕ್ಲು ಊರ್ದ ಪುದರ ಮಾತ ಜೋರುಡು ಉದ್ದಗ ಪನ್ನಗ ವಾಪು ನಮಕ್ಲ ಪ್ರಾಕ್ಟೀಸ್ ಮಂತದ ನಂಕ್ಲ ದಾನೆ ಪಂಡ್ರೆ ಪುಜಿ ಅಂದ ಸುರೇಶ್ ಮನೀಶ್ವರ ಅಂಚತ್ ಅವ ಉದ್ದ ಒಂಜಿ ಪಂತಿನ ಲೈನ್ ಉಂಡು ಇತ್ತೆಗ್ಲ ನೆನಪಾಪ ದಯಪನ್ನಗ ಯಾನವು ನಿಜವಾದ ಯಾನ್ ಇತವ ಯಾನ್ ಬರೆಪ್ನ ವಿಷಯ ಪಂಡ ನಿಜವಾದ ಯಾನಿಗೆ ಹೆಚ್ಚಿನ ವಿಷಯ ಪುರ
ಯಾನ್ ಬರೆತ್ತಿದ್ ಮಲ್ತಿನ ಕಮ್ಮಿ ಹಾ. ಎಂದ್ವೆ ಐತೆ ಒಂಜಿ ಪತ್ತು 100 ಪುದರ್ ಇತ್ತನಲ್ಲ ಯಾನ ಇನ್ ಬರೆತ್ತಿಚೇನ್ ಯಾನ್ ಈ ಟ್ರೈನ್ಡ್ ಪೋಂದು ಉಪ್ನಾಗ ಈ ಟ್ರೈನ್ಡೆ ಕೆಲವು ಜಂತ ಪುದರ್ ಪುರ ಕೇಂದ್ ಐ ಟ್ರೈನ್ಡ್ ಉದನ್ ಕೆಲವು ಪುನ್ನಲ ಪುದ ಈ ಕೆಲವು ಪುನ್ನಲ ಪುದರ್ಲ ಉಂಡು ಮಸ್ತ್ ಐತೆ ಒಂಜಿ ನಮ್ಮ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಐ ಮೂಜಿ ಟೈಪ್ ದ ಪುನ್ನಲ ಪುದರ್ಲ ಉಂಡು ಅಂಚೆ ಪುರ ಕೆಲ ಕೇಂದ್ ಐನೆ ದಿನ ಐನು ಪಾತೆರದ ಪಾತೆ ಜಾಸ್ತಿ ಆತಂದು ಯಾನ್ ಬರೆದು ಕಲ್ತಿನತ್ತೇನೆ ಅಂಚೆನೆ ಐದು ಬಕ್ಕ ಒಂಜಿ ಪಿರ ನಮಸ್ಕಾರದ ವಿಷಯ ಮಲ್ತಿತ್ತೇನೆ ಅವತ್ತೆ ನೆತ್ತ ಉರ್ದ ಪದಾರ್ಥ ಮೈದ್ ಬಕ್ಕ ನಮಸ್ಕಾರ ಕೊರ್ಪುನ ವಿಷಯ ಮಲ್ತಿತ್ತೇನೆ ಮಸ್ತ್ ಜನಕ್ಕೂ ನಮಸ್ಕಾರ ಕೊರ್ಪುನ ಅಂಚಿನ ವಿಷಯ ನಮಸ್ಕಾರ ಬತ್ತಿನಕ್ಲೆ ಇತ್ತಿನಕ್ಲೆ ಕುಲ್ದಿನಕ್ಲೆ ಕುಲ್ಲಂದಿನಕ್ಲೆ ಅಂಚಿತ್ತಿನಕ್ಲೆ ಇಂಚಿತ್ತಿನಕ್ಲೆ ಮಿತ್ತಿತ್ತಿನ ತಿರ್ತಿನಕ್ಲೆ ಊರ್ದಾಕ್ಲೆ ಪರವರ್ದಾಗ್ಲೆ ಇಲ್ಲಾಕ್ಲೆ ಮಲ್ಲಕ್ಲೆ ಜೋಕ್ಲೆ ಬಾಲೆಲಿ ಪೊಂಜನಕ್ಲೆ ಅಂಜನಕ್ಲೆ ಅಜ್ಜರ್ನಕ್ಲೆ ಅಜ್ಜಿನಕ್ಲೆ ತಿಳಿಪಿನಕ್ಲೆ ನಲಿಪಿನಕ್ಲೆ ಬುಲಿಪಿನಕ್ಲೆ ಉದ್ದದಕ್ಲೆ ಕುದ್ದದಕ್ಲೆ ತೋರದಾಗ್ಲೆ ಸಪ್ರದಾಗ್ಲೆ ಬಲ್ದದಾಗ್ಲೆ ಕಪ್ಪದಾಗ್ಲೆ ತುಳುತಾಗ್ಲೆ ಕನ್ನಡದಾಗ್ಲೆ ಹಿಂದಿದಾಗ್ಲೆ ಇಂಗ್ಲಿಷ್ ತಮಿಳ ಸರ್ವಧರ್ಮ ಸರ್ವರಿಗಳ ನಮಸ್ಕಾರ ಇಂದು ಎಂಚ ಬರ್ಪುನು ಅಂಚ ಉಪ್ಪನ್ರ ಎನ್ನ ಪಿರೊಂಜಿ ವಿಶೇಷ ಉಂಡು ಇತ್ತೆ ಅವು ನಮ್ಮ ನೆಕ್ಸ್ಟ್ ಐತೆ ನಾನು ಏಪಾಲ ನಮ್ಮ ನಿಂದು ಮಲ್ಪೊಡದು ಉಂಡು ಹೆಂಗೆ ಬಾರಿ ವಿಷಯ ಅವು ಮಾತೇರ್ನ ನೆಟ್ ಬರಂದು ಅಂಡ್ ಎನ್ನ ನೆಟ್ ಒಂಜಿ ಅಂಚಿನ ಬೈದು ನಾನು ಆ ವಿಷಯ ಇತ್ತೆ ಪಂಡ ಇನ್ ಕಂಪ್ಲೀಟ್ ಮನ್ಪುಜಿ ಅಂಡ್ ಐತ ಬಗ್ಗೆ ಒಂಚೂರು ಬಂದೆ ಕಾ ಅಕ್ಷರ ಕಾ ಪಂಡ ಕೆ ಅಂಚಿನ ವಿಷಯ ಎನ್ನ ಪ್ರತಿ ಒಂಜಿ ನೆಟ್ ತೀರೆ ಪೋಂಡ ಆ ಅಕ್ಷರ ಪಾತ್ರ ಪೋಂಡ ಎನ್ನ ಪ್ರತಿ ಒಂಜಿ ನಾನು ಫಸ್ಟ್ ಬೇಲೆ ಸೇರ್ನ ಪಂಡೆ ಕೆ ಟೈಲರ್ ಕೆ ಕೊರಗಪ್ಪ ಟೈಲರ್ ನಾನು ಫಸ್ಟ್ 17 ದಂಚನೆ ಅಂದ್ 17 ದಂಚನೆ ನೆಟ್ ವಿಷಯ ನೆಟ್ ಫುಲ್ ಮನ್ಪುಜಿ ನೆಕ್ಸ್ಟ್ ಐತ ಬಗ್ಗೆ ಮನ್ಪುಗ ಅಂಚೆ ಕಿ ಅಕ್ಷರ ನಾನು ಫಸ್ಟ್ ನಾನು ರಚನ ನಾಟಕ ಫಸ್ಟ್ ಹಿಂಗ್ ಇಂದು ಕೊಡ್ತೀರಿ ಕುಸಲ್ ನಾಟಕ ಲಕ್ಷ್ಮೀನ ಆಯ್ತ ದನಿ ಕಿಶೋರಣ್ಣಿ ಅವಲ ಕೇಟುಂಡು ಆಯ್ತು ಕುಸಲ್ದ ಕಲಾವಿದರು ಅವೇತ ಆಯ್ತು ಬಕ್ಕ ಫಸ್ಟ್ ದ ನಾಟಕ ಕಾವೇರಿ ಐತ ಬರೆತನ ಕೆಜೆ ಕುಕ್ರಾಡಿ ಐಟನ್ನ ಪಾತ್ರ ಕರಿ ಅಂಚಿನ ಮಸ್ತ್ ವಿಷಯ ಅಂಚಿನ ಮಸ್ತ್ ವಿಷಯ ನೀನು ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಟೈಮ್ ಒಂಜಿ ನೆಟ್ ಬೇತೆ ರೀತಿಲಿ ಮಲ್ಪೊಡ್ದು ಉಂಡು ಅಂಚೆ ಐತೆ ಒಂಜಿ ಒಂಜಿ ಮಸ್ತ್ ಉದ್ದದ ಪನ್ಪುನ ಒಂಜಿ ವಿಷಯ ರೆಡಿ ಮಲ್ತದ ಅಂಚೆನಿ ಆಯ್ತು ಒಂಚೂರು ಇತ್ತೆ ಪನ್ಪ ಕಂಪ್ಲೀಟ್ ಪನ್ಪುಜಿ ಕಾ ವಿಷಯ ಕಾಟಿ ಪಲ್ಲದ ಕಲ್ಯಾಣಕ್ಕೆ ಕೋಟಿ ಕಟ್ಲೆ ಕಾಸ್ತಾರು ಕೋಡೆ ಕತ್ತಲೆ ಕಲ್ಯಾಣಕನ ಕಂಪೌಂಡ್ ಕೈತರು ಕಲ್ವೆ ಕಣ್ಣು ಕಪ್ಪು ಕುಂಟು ಕಟ್ಟದು ಕಂಪೌಂಡ್ ಕೈತಲೆ ಕರಿಮಣಿ ಕೊನೆಯರ ಕಾತು ಕುಲ್ದಿ ಅಂಚಿನ ವಿಷಯ ಅಂಚಿ ಮಸ್ತ್ ಉಂಡು ಇತ್ತೆ ಕಂಪ್ಲೀಟ್ ಅಂಚಿನ ವಿಷಯ ಮಲ್ತದ ಒಂಜಿ ಮಲ್ಪೊಡದು ಉಂಡು ಆ ಟೈಪ್ ಈ ಸುರೇಶ್ ಮಂಜೇಶ್ವರ ಇಷ್ಟ ಆತಿರ್ ದಯಪಂಡ ಇಂಚಿನನ್ನೇ ಹೊರಡಿಗೆ ದಯಪಂಡ ಅಭಿನಯ ಒಂಜಿ ಬೇತೆನೆ ಎಲ್ಲ ಎಲ್ರುಂಡು ಇಂಚಿನ ಬೇತೆ ಬೇತೆ ಟೈಪ್ ದದನ ಮಲ್ತದ என்ன திங்கிங் அவி பன நம்ம அர்தே ದನ ಪೊಸತ್ ಆವಡು ಐನ ಬೊಕ್ಕ ಇತೆ ಯಾನ್ ಇತೆ ಊರ್ದ ಪದರ್ ಮಂದಿ ಇತೆ ಪ್ರವೀಣ್ ಮಾರ್ಕ ಮೇರ್ದ ಬೊಕ್ಕ ಐನ ಮಲ್ತೆ ಮಂತೆರೆ ಅವ ಆರ್ ಪನೊಂದು ಇತ್ತೆರು ನಮಕ್ ಇನ್ಸ್ಪಿರೇಷನ್ ನಮ್ಮ ಸುರೇಶ್ ಮಂಜೇಶ್ವರ ಅಂದ ಏನ ಗುರುಂದು ಪನೊಂದು ಇತ್ತೆ ಯಾನ್ ಪನೊಂದು ಇತ್ತೆ ಏಪಲ ಪನೊಂದು ಇತ್ತೆ ಪ್ರವೀಣ್ ಮಾರ್ಕ ನೋಟ್ ಇಂಕ್ಲೆ ಬಲೆ ತಿಲಿ ಪರಲ್ಲವರ ಒಂಜಿ ಎಪಿಸೋಡ್ ಮಲ್ತದ ಅವಾಗ ನಮಕ ಊರ್ದ ಪದರ್ ಪನ್ಪಿನಾಂಡ ಇತ್ತೆ ಪನೋಲಿ ಯಾನ್ ಪಂಡಗ ಮಸ್ತ್ ಐತಿ ಪಂತೆ ಎಂಕೆ ಅಂಚಿನ ಊರ್ದ ಪದರ್ಲ ಇಟ್ಟು ಪನ್ಲು ಒಟ್ಟಿ ಪನ್ಪುನ ಯಾ ಪಂಡ ದಾದಾ ಪಂಡ ಯಾತಂದು ನಮ್ಮ ಬೇತೇನಿ ಅವಳಿಗೆ ಬೇತೇನಿ ಪನೋಲಿ ದಾದಾಜಿ ಒಟ್ಟಿಗೆ ಪನ್ಪು ಓಕೆ ಒಟ್ಟಿಗೆ ಪನೊಂದು ಗೋಪೆ ಅವಲಾಂಚಿನ ಸುರುಮಾತ್ರದಲ್ಲಿ ಐಟ್ಲೆ ಒಪ್ಪನೆ ಸ್ಟಾರ್ಟ್ ಇದ್ದ ಅಕ್ಷರ ಕಾದಿರಿ ಕಕ್ಕೆ ಬಿಟ್ಟು ಸ್ಟಾರ್ಟ್ ಆಪ್ನು ಸಿನಿಮಾ ಇತ್ತಿನ ಡೈಲಾಗ್ ಅವು ನೆಟ್ ಬಾರ್ದಿರ್ದ ಜಬರ್ದಸ್ತ್ ಶಂಕರ್ ಫಿಲ್ಮ್ ಉಡ್ಲ ಬಾರ್ದಿರಿ ಕಕ್ಕೆ ಬಿಟ್ಟು ಕಾಡ ಬಿಟ್ಟು ಅಬ್ಬೆಟ್ಟು ಹೊಸ ಬಿಟ್ಟು ಉಲೆ ಬಿಟ್ಟು ಅಡ್ಯಾರು ಮಡ್ಯಾರು ಎಲಿಯಾರು ಬೋಲಿಯಾರು ಮಲಾರ್ ಪಿರಾರ್ ಚೆರ ಅಟ್ಟಗೊಲಿ ಮುಟ್ಟಗೊಲಿ ಚೆರುಗೊಲಿ ಬಜಗೊಲಿ ಕಿನ್ನಿಗೊಲಿ ತೌಡುಗೊಲಿ ಮೋಟುಗೊಲಿ ಸೀತಂಗೊಲಿ ದೀಗೊಲಿ ಸಸಿಗೊಲಿ ಸೋಡದಗೊಲಿ ಇನೋಲಿ ಮರೋಳಿ ಕಣಿಪುರ ಮಣಿಪುರ ಗುರುಪುರ ಚಿತ್ರಾಪುರ ಪೆರ್ಲಾ ಕಾರ್ಲಾ ದೇರ್ಲಾ ಮೋರ್ಲಾ ತಲಪಾಡಿ ಸರಪಾಡಿ ಪಜಪಾಡಿ ಇಜಪಾಡಿ ಬೈಕಪಾಡಿ ದೇರಪಾಡಿ ಮಂಗಲ್ಪಾಡಿ ಕಟ್ಪಾಡಿ ಕುಟ್ಪಾಡಿ ಅರಿಬೇಲಿ ಕರಿಬೇಲಿ ಮಜ್ಜಿಬೇಲಿ ದೇರಬೇಲಿ ಕೊಡಿಲ್ಬೇಲಿ ಪಂಪೈಲಿ ಮೊಬೈಲ್ ಬೆಳ್ತಂಗಡಿ ಕಲ್ತಂಗಡಿ ಹಟ್ಟಿಂಗಡಿ ಬದೇನಂಗಡಿ ಮೇಲಂಗಡಿ ಬೋಲಂಗಡಿ ಉಪ್ಪಿನಂಗಡಿ ಹೊಸಂಗಡಿ ಸುಂಕದಕಟ್ಟೆ ದೇರ್ಲಕಟ್ಟೆ ಮಾರಿಂಗಟ್ಟೆ ಗೊಂಕದಕಟ್ಟೆ ಮಂಜೇಶ್ವರ ನೀಲೇಶ್ವರ ಸೋಮೇಶ್ವರ ಕೂಳೂರು ಪನಮೂರು ಆರ್ಬರ್ ಸೊತ್ತು ಕಾಣ ಮುಕ್ಕ ಬಾಳ ಉಪ್ಪಳ ಕುಂಬ್ಳೆ ಕಾಸರೋಡು ಬೀಸರೋಡು ಕೇಸರೋಡು ವೀರನಗರ ಬೈಸ್ನಾರ ಗಾಂಧಿನಗರ ವಿಟ್ಲ ರಾಯಿ ಮಂಚಿ ಅಂಚಿ ಇಂಚಿ ಉಂಚಿ ಐಟು ನಮ್ಮ ನೆತ್ತಬ್ದಲ್ಲ ಬಂದಿದೆ ಐಸಾ ಪಾತು ಜೇವರ ನೆಬಿಸ ಕತ್ತಿಜ ಬಿಪತ್ತು ಮೈಮುನ ಜುಬೇರ ತಾಯರ ರೀಟಾ ರೀನಾ ಜೂಲಿ ಪ್ಲೇವ್ ಹಿಲ್ಡ ಇಲ್ಮ ಲೆಲ್ಸಿ ಬೆಲ್ಸಿ ರಾಧ ವೇದ ವೀನ ಮೀನ ಸೀತ ಗೀತ ರೇವತಿ ಪಾರ್ವತಿ ತನುಜ ವನಜ ಗಿರಿಜ ದಿವ್ಯ ಸವ್ಯ ಭವ್ಯ ಕಾವ್ಯ ಕನಕ ಕೃತಿಕ ಆಶಾ ನಿಶಾ ಉಷಾ ಜ್ಯೋತಿ ಪ್ರೀತಿ ಸ್ವಾತಿ ಒಂದು ಪುರ ಎನ್ನ ಕೊಡುದು ಎಲ್ಲ ಹತ್ತು ಅಂಚ ಬೀತು ಪುದರ ಒಂಡೆ ನಿಜವಾಗ್ಲೂ ಒಂಜಿ ನಮಸ್ಕಾರ ದಯಪಂಡ ಈತೊಂಜಿ ಸ್ಪೀಡೆಡ್ ಇಂಚ ಮತ್ತ ಪುದರ್ ಪನೋಡ ಒಂಜಿ ವಿಶೇಷ ಟ್ಯಾಲೆಂಟ್ ದೆನ್ ಯಾಕಡೆ ಪಂಡರ ಬರೆ ಪೂಜಾರ್ ಯಾನ್ ಖಂಡಿತ ಯಾನ್ ಇತ್ತೆ ಯಾನ್ ದೇನ್ ಪುರ ಬರೆದು ಮಲ್ಪುನೇಜಿ ಯಾನ್ ಎನ್ನ ಮಮಡಿ ಯಾನ್ ಪನ್ನಗ ಐನು ದಿನೋಲ ಐ ಥಿಂಕ್ ಮಂತುಂದಿ ಐನು ದಿನೋದಿ ಜಾಸ್ತಿ ಮಂತುಂದು ಉಪ್ಪೆ ಅಂಚೆ ಅದೇ ಈ ನಮ್ಮ ಲಕ್ಕುಮಿಡುಲ್ಲರಿತ್ತೆ ಲಕ್ಕುಮಿಡುಪನಗ ಸ್ಟೇಜ್ ನಮ್ಮ ಆಕ್ಟಿಂಗ್ ಮನ್ಪ ಕುಡಂಜೆ ಆರ್ಟಿಸ್ಟ್ನಾಗ ಎದುರುಪನ ಆಕ್ಟಿಂಗ್ ಮನ್ಪ ಅತ್ತೆ ಸ್ಟೇಜ್ ಏತ್ ನಮಕ್ ಕಾಮಿಡೀಸ್ ಮಂತದ ಪಿದ ನಮ್ಮ ಪ್ರೇಕ್ಷಕರನ್ನ ತೆಲ್ಪೇರಾಪನ ಐಟದ ಜಾಸ್ತಿ ನಮ್ಮ ಬ್ಯಾಕ್ ಸ್ಟೇಜ್ ನಮಕ್ ಆರ್ಟಿಸ್ಟ್ನಾಗ ತೆಲ್ತ ನಮಕ್ ಎಂಚೊಪ್ಪನ ಲಕ್ಕುಮಿ ಟೀಮ್ ಬಿಡಿತ್ತ ಮತ್ತೆ ಮಸ್ತ್ ಖುಷಿ ಪನ ನಮಗ ಹೊರ ಒಡೆ ಮುಟ್ಟ ಪಂಡ ನಮ್ಮ ಪಾತಿರ್ದ ಹೊರ ವೇದಿಕೆದ ಮರತು ಓಪನಲ್ಲ ಉಂಡು ಕೆಲವು ಬಾಕಿ ಯಾನ್ ಅಂಚಿನ ಒಂಜಿ ವಿಷಯ ಆತನಿ
అవి అంచుల డ్రామాడు అప్పగ మస్తు డ్రామాల మస్తు సీజన్ ఆ టైಮ್ డ్ರಾಮಾಲ ಅಂಚಿನ ಇತ್ತದ ಲೆಕ್ಕಲ ಇಂಕ್ಲು ಪಂಡ ಬಾಂಬೆ ಒಂಜಿ ತಿಂಗಳು 59 ಶೋಲ ಮಂತದ ಇಂಕ್ಲು ಒಂಜಿ ತಿಂಗಳು 30 ದಿನೊಟ್ಟು ಅಂಚೆ ಬರ ಮಂತ ಮೂರ್ಲ ಅಂಚಿನ ಡೈಲಿ ನಾಟಕ ಇತ್ತು ಅಂಚೆ ಒಂಜಿ ನಾಟಕ ದಿನೋಲ ಆದದ ಒಂಜಿ ನಾಟಕ ಲಾಸ್ಟ್ ಸೀನ್ ಐಟಿಂಗ್ ಅಂಚಿಲ ತಿರಿಂಚದು ಲಾಸ್ಟ್ ಪೋಯಾರೆ ಒಂಜಿ ಮದ್ಮೆ ಅದು ಧರ್ಮಿ ಮಾಲೆ ಪೂರ ಬಾರ್ದು ಲಾಸ್ಟ್ ಯಾನ್ ಪೋಯಾರೆ ಯಾನ್ ಗಾಡ್ ಜೆತ್ ಪನ ಐಟ್ ಒಂದು ಮಸ್ತ್ ಗ್ಯಾಪ್ ಉಂಡು ಪಡ್ತು ನವೀನ್ ಶೆಟ್ಟಿ ಎಲ್ಲಕ್ಕೆಲ್ಲ ಇಂಕ್ಲ ಲಾಸ್ಟ್ ಪೋಯಾರೆ ಅಪ್ಪ ಮಸ್ತ್ ಗ್ಯಾಪ್ ಇತ್ತಿನದವ್ರೆ ಇಂಕ್ಲು ಅಪ್ಪಗ ದಿನೋಲ ಡ್ರಾಮಾ ಇತ್ತು ಮುಂಚೆ ರೆಸ್ಟ್ ಮಾಡ್ತಾರೆ ಗಾಡಿ ಜೆತ್ತಿತ್ತ ಗಾಡಿ ಜೆತ್ತನಗ ಸೀನ್ ಅಲ್ಪ ಮ್ಯೂಸಿಕ್ ಪಾಡ್ದು ಪೂರ ಆತನು ಲಾಸ್ಟ್ ತಿನ್ನೆತ್ತ ನವೀನನ್ನೇ ಪೂರ ಅವಳು ಉನ್ಮಂತ ದುಡ್ಡೇರು ಓಲು ದಿಜ್ಜಿ ಯಾನು ಲಕ್ಕ ಏನ ಲಕ್ಕ ಇರ್ಬರ್ತದೆ ಲಕ್ಕದ ನನಗೆ ಸಡನ್ ಪೋಯಾರ ಹಾಕೊಂಡ ಬಾಕಿದ ಪಾತ್ರ ಬೋತೋಲಿ ಇಂದು ಕುರುಡನವ ಎಂಕಿ ದಂಟೆ ಜನ ಪೋಯಾರ ಹೊತ್ತು ಸೀದೆ ಪೊಗ್ಗೆರ ಬೋರ್ಡು ಆ ಬೋರ್ಡ್ ಎತ್ತ ಅವು ಜನಗೆ ಪೊಗ್ಗೆರ ಇಂಚ ಓಲ್ ನಾಳ ತಿಕ್ಕೊಂಡು ಐದು ದೀತೆ ಓಲ್ ಪಂದು ಗೊತ್ತಿದ್ವಿ ಒಕ್ಕ ಇಂಚಲ ಅಂದು ಪೋಂಡು ಇಂಚ ಕುಟ್ಟದು ಕುಟ್ಟ ಪವನಗ ಅರಗಂದ ಜಾತನು ಮಾತ್ರ ಅಂಚ ಅವು ಆಪುಂಡು ಬೊಕ್ಕೊಂಜಿ ಬಾರಿ ಮಸ್ತ್ ವಿಷಯ ಉಂಡು ನಮ್ಮ ದಂಟೆ ತಿಕ್ಕಿದನೆ ಅವು ಬೊಕ್ಕ ನಾಡ್ತಲ್ಪ ಪೂರ ಬೈದಿರ್ತ ಇಂಕ್ಲ ಸೆಟ್ಟಿಂಗ್ ದಕ್ಲು ಪೂರ ಬತ್ ಬೊಬ್ಬ ಯಾರ್ದಾನಾಗ ತಿಕ್ಕಿನ ಐಟ್ಲ ಬ್ಯಾಕ್ ಸ್ಟೇಜ್ ರಾತ ಒಂಜಿ ಮಾರಿ ಮಲ್ಲ ವಿಷಯ ಬಾಂಬೇಡ್ ಇಂಕ್ಲ ಆನಂದ್ ಬೌಲರ್ ಮಸ್ಟ್ ಇತ್ತಿಜ್ಜೇರು ದಿವಂಗತ ಆನಂದ್ ಬೌಲರ್ ಆರು ಪುನಗ ಬಾರಿಮಲ್ಲ ಆರ್ಟಿಸ್ಟ್ ಹಿರಿಯ ಕಲಾವಿದೆ ಇಂಕ್ಲ ಫಸ್ಟ್ ಕುಸಲ ಟೀಮ್ ಪೋನಗ ಅಕ್ಲು ಹಿರಿಯ ಕಲಾವಿದರು ದಿನೇಶ್ ಅತ್ತಾವರ ಶೋಭಾ ಶೆಟ್ಟಿ ಅಕ್ಲು ಪೂರ ಇತ್ತೀನಿ ಇಂಕ್ಲ ಫಸ್ಟ್ ಗೆ ದಿನೇಶ್ ಅತ್ತಾವರ್ ಇಂಕ್ಲ ಫಸ್ಟ್ ಗೆ ಈ ಕುಡ್ಲಾಗ ಪರಿಚಯ ಮಂತಿನಿ ದಿನೇಶ್ ಅತ್ತಾವರ್ ಈ ರಚನೆಗೆ ಬತ್ತಿನ ಬಕ್ಕ ಅಂಚ ಆ ಟೈಮ್ ಬಾಂಬೆಡ್ ಒಂದು ಗಂಗನಗ ಮತ್ತು ನಾಟಕ ಆರು ನಟುನಾಯನ ಪಾತ್ರ ಇರು ಚಂದ್ರಸ್ ಕದ್ರಿ ಅಮಸರದಾರ ಒಂಚೂರು ಅಮಸರದಾರ ಆರು ಅರ್ನ ಸೀನ್ ಅದೊಂದು ಸೀನ್ ಡಾಕ್ಟರ್ ಟೆಸ್ಟ್ ಮಾಡ್ಕೊಂಡ ಸೀನ್ ಪೋಯರುಂಡು ಬೇರೆ ಬತ್ತೇರು ಬೇರೆ ಸೀನ್ ಅದು ಮಸ್ತ್ ಗ್ಯಾಪ್ ಉಂಡು ಬೇರೆ ಜೊತೆ ಅಪೋಲ ಬಾಂಬೆ ಮಸ್ತ್ ಡ್ರಾಮಾ ಅವಳು ಚಲಿಲ ಬಕ್ಕ ಈ ಎಸಿದ ಹಾಲ್ ಅತ್ತೆ ಯಾರಿಗೆ ಚಲಿಲ ಎಂಕ್ಲ ಯಾನ್ಲ ಖಾಲಿ ಮೀಟ್ ಆಯ್ತು ಖಾಲಿ ಬೈರಸ್ ಎಂಕ್ಲ ಸೀನ್ ಅಪ್ಪ ಒಲ ಬೋದು ಜೊತೆ ಉಂಡು ಒಂಚೂರು ಬರೀತಿ ಸೀನ್ ಹಿಡ್ದು ಸ್ಟೇಜ್ ಇಡ್ಪಿದೈ ಬೋಪ ಎಂಕ್ಲು ಅಂಚ ಬೇರೆದಾದ ಅಂತೀರು ಮೂಲ್ ಬತ್ತ ಜೆತ್ತೇರು ಬೇರೆ ಆನಂದ್ ಬಾಲ್ ಮಾಸ್ಟರ್ ಕುಲ್ದೇರು ಆರ್ನಲ್ಲ ಸೀನ್ ಲೇಟ್ ಉಂಡು ಆರೇಗೆ ಲಾಪಗ ಪೋಯಾರೆ ಆರು ಪೋಪನಿ ದುಂಬಿ ನಟುನೇ ಪೋಡು ಬೇರೆ ಇಂಚ ಅವು ಆರು ಮಾಸ್ಟರ್ ತೋರ ತಾರು ಇಂಚ ಕುಳಿದು ಕಾಲು ಇಂಚ ಕುಳಿದು ಇಂಚಿನ ಕುಲು ಒಂದುಲ್ಲೇರು ಆರು ಬದ್ ಜಿಪ್ಪನ ಮಾಸ್ಟರ್ ನಾನು ಒಂಚೂರು ಲಕ್ಕಲೆ ಬಕ್ಕ ಎಂದು ಅನಾಗ ಅವ ಅಪ್ಪ ಏತ್ ಗ್ಯಾಪ್ ಉಂದರೆ ಗೊತ್ತುಂಡು ಇಂಚಿನ ಸೀನ ಲಕ್ಕಲೆ ನಾನು ಆರು ಜೆತ್ತೇರಿ ಜೆತ್ತದಾನ ಅಂತೆ ಬರ್ತಾನಾಗ ಅದನ್ನ ಅಂತೀರಿ ಆರು ಜೆತ್ತದಾನಗ ಆರು ಒಂಚೂರು ಅಕರ ಜೆತ್ತೇರಿ ಆರ್ನ ಇಕರ ಬತ್ತದು ಬೊಕ್ಕೋರಿ ಹಿಂಗ್ ಸೆಟ್ಟಿಂಗ್ ಒಂದ್ ಜನ ಬತ್ತ ಜೆತ್ತಿನ ಬೇರೆ ತೂತಿಜೇರಿ ಮಾಸ್ಟರ್ ತೂತಿಜೇರಿ ಆ ಜನ ಬತ್ತ ಈ ಮೇಟಿ ಜೆತ್ತೀನಿ ಬೇರೆ ಸೀನ್ ಹಸೀನ ಲಕ್ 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 ಪೋಪ ಒಂದೇರು ಆರು ಬಗ್ಗದ ಆರು ಮಲ್ಲ ಬಗ್ಗೆರೆ ಲಕ್ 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 ಕೊಂಡೇರು ಏರು ಈ ಸೆಟ್ಟಿಂಗ್ ಲಕ್ದು ಹೋಯಿ ಆರೆ ಲಕ್ಕ ಹೋಯಿ ಬೇರೆ ಬಾಕಿ ಅವಳು ಒಬ್ಬ ಒಂದು ಮ್ಯೂಸಿಕ್ ಅప్పుడు ಒಬ್ಬ ನಟುನೇ ಇಜ್ಜಿ ಆ ಸೀನ್ ಆತೀನಿ ಅದಕ್ಕೆ ಬೇರೆ ಪೋಯಾರ ಏರು ಬೇರೆ ಆ ಮಾಸ್ಟರ್ ಪೋಯಾರ ಬೇರೆ పోదనక ಅವಳಿಜ್ಜಿ ಅಯ್ಲಕು ಜನ ಮಾರ ಬೇರೆ ಅವಳು పోదనక ವೆಜ್ಜಿ ಬೇರೆ ಬಕ್ಕದ ಸೀನಿಗೆ పోతుంది ನಟುನೇ ಅಂಚಿನ ಕೆಲ ವಿಷಯ ನಮಕ್ ಏತ್ ನಮ್ಮ ಜನಗಳನ್ನ ತೆಲ್ಪಾರ ಪಾಪ ಅಂತ ನಮ್ಮ ಉಲ್ಲೈಡ ಫನ್ನಿ ಅಂದ್ ಉಂಡು ಮಸ್ತ್ ವಿಷಯ ಎಲ್ಲ ಮಸ್ತ್ ವಿಷಯ ಎಲ್ಲ ಕೆಲವು ಬೇಜಾರದ ವಿಷಯ ಎಲ್ಲ ಆದಪ್ಪು ಕೆಲವು ಅದಾನ ಒಂಜಿ ಘಟನೆ ಐನು ಅಂಚೆ ಪಂಡದ ಮುಲ್ಪ ನಮ್ಮ ಅಡೆ ಪಣ ತಿಳ್ತಂದು ಅಂಚೆ ನಮ್ಮ ಎನಿ ಬೇಜಾರ್ ಇತ್ತಂದಲ್ಲ ನಮಕ್ ಪ್ರೇಕ್ಷಕರನ್ನ ಎದುರು ಪೋನಾಗ ನಮ್ಮ ಏತ್ ಎಂಟರ್ಟೈನ್ಮೆಂಟ್ ಕೊರುಡು ಐನ್ ಕೊರ್ದೆ ಬರೋಡಿ ಖಂಡಿತ ನಮಕ್ ಇತ್ತೆ ಎಕಡನ್ ಪಾತಿರೆ ಬಿಫೋರ್ ಡೆಡ್ ಒಂಜಿ ಪುದರ್ಲ ಬೈದಂಡ ಒಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕದನ ಸುರೇಶ್ ಅಣ್ಣನ ಇಂಚ ಗುರುತ ಮಂತೊಂದಿತ್ತರ ಸೊ ಐದು ಒಂಜಿ ಪಜ್ಜೆಗೆ ಸೇರ್ದನ್ ಖಂಡಿತ ಸರಿ ಅಂಡ ಬಿಫೋರ್ ದ ಒಂಜಿ ಎಲ್ಲಿ ಕ್ಲಿಪ್ಸ್ ನಮ್ಮ ತಗೊಂಡ್ ಬರ್ಪಿನ ಅಂಚಿತನ ಸಮಯ ಆತನೆ ತೆಲ್ಪಾದಿನಂಚಿನ ಕಲಾವಿದನ ಕೊಡೊಂಜಿ ಇತ್ತ ಮತ್ತ ಪಂಚಿ ಮತ್ತ ಬೂರ್ಂಡು ಅಂಚನೆ ಒಂಜಿ ಜಬರ್ದಸ್ತ್ ಪಂಚಿತ್ತನ ಅಂಚಿತ್ತನ ಒಂಜಿ ಎಲ್ಲಿಯ ಕ್ಲಿಪ್ ನಿಕ್ಲೆಗೋಸ್ಕರ హలో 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 ఈ హలో పన్న ఎంకి ఇల్లదలేకి ఏందండి ಇಲ್ಲದಲ್ಲ ಯಾನ್ ಪಾತೇರ್ನಕ್ಕೆ ಏನು ಜೇ ಅವು ಇಲ್ಲದಲ್ಲ ಈ ಪಾತೇರ್ನಕ್ಕೆ ఏందండి ಯಾನು ಪಾತೇರ್ನ ಬಡಿದೀಕೆ ಅಂಡತ್ತ ಐಕಿ ಬಿದ ಇವತ್ತಿನ ಮಾತೆಲ್ಲದ ಅವಸ್ಥೆ ಅಂದು ಐಕಿಂದು ವ್ಯವಸ್ಥೆ ಅತ್ತೆ ಈರ್ನ ಜೋಕುಲ್ ದಾದೆ ಒಂಜಿ ಆನೊಂಜಿ ಬಣ್ಣು ಅಂಜತ್ತಿ ಈರ್ನ ಜೋಕುಲು ಪಡಿಕೆ ಮೈಪೆರಂದು ಪೋತೆರು ಅಕಲ್ಡ ಒಂಚೂರು ಪಲ್ಲೆ ಮೈ ಬರವಲ್ಲಿಂದ ಅಂಜತ್ತಿ ಸೀದ ಪೋತೆರು ಇಲ್ಲ ಪೋತೆರು ಶಾಲೆ ಪಿರ ಬೈಜೇರು ಅಂದ ಯಾನು ಬೈ ಅಡ್ಗಾಡು ಬಿಡುವೇನೆ ಬಕ ಈರ್ನ ಜೋಕುಲುಂಡತೆ ಕಲ್ಪನೆಟ್ ದಾಲ ಪ್ರಯೋಜನ ಇಜ್ಜರವೆ ಹುಷಾರಿಜ್ಜೇರ ಇಜ್ಜಿಂದು ಈರ್ನ ಮಗಲಾಂಡ ಲೆಕ್ಕಡ್ ಪಾಸ್ ಮಗೆ ಫೇಲ್ ಅಂದ ಸರಿ ಅವು ಪಡಿ ಅವನ್ ಪದಾನೆ ಎಂದು ಮಧ್ಯಾಹ್ನ ನಿಕ್ಲಿ ಬಿಸಿ ಊಟ ಬರ್ಪಾರ ಅಬ್ಬಾ ಐತ ಬಗ್ಗೆ ಕೇನ್ನನ ಬಿಡ್ಜಿ ನಿನ್ನ ಮಗಲುಂಡದೆ ಬಿಸಿ ಊಟ 4 ಬಟ್ಟಲು ಒನಸ್ ಮಲ್ಪಾಲಿ 4 ಬಟ್ಟಲು ಅಂದು ಇಲ್ಲ 5 ಬಟ್ಟಲು ಉಪ್ಪಾಲಿ ಸರಿ ಟೀಚರ್
ವಿಷಯ ಬಿಡ್ಕ ಯಾಂತೆ ಪಾತೆರ ಇರಿಡ ಪಾತೆರತ ಜೋಕ್ಲು ಹುಷಾರ ರಾವಡಿ ಇಂದು ಟೀಚರ್ ಯಾನ್ ಮರಣ ಪೇರೆಂಟ್ಸ್ ಮೀಟಿಂಗ್ ಬತ್ತಿತ್ತೇನಿ ಯಾಂತು ಈರೇನ ಯಾಲ ತೀಯೆ ಅದೇ ಅತ್ತೆ ಇರ್ನ ಸೀರೆ ಬಾರಿ ಶೋಕಿತ್ತು ನಿಂದು ಅವು ಈರದೆತ್ತ ಕೊಡ್ತೀರತ್ತೆ ಅನ್ನಂದು ಇಂಕೆ ಪಾತೆರ ಬುಸತ್ತಿಚ್ಚಿ ಆಫೀಸ್ ಬರಂಡು ಉಮ್ಮ, ಉಮ್ಮ. ಉಮ್ಮ ಉಮ್ಮ ಹಲೋ ಏರಿ ಅವೇ ಜೋಕ್ಲು ಶಾಲೆ ಹಿಡ್ದು ಇಲ್ಲಡೆ ಬರ್ತಾರೆ ಕೇಳಿರಿ ಟೀಚರ್ ಐಕ ಉಮ್ಮ ಉಮ್ಮ ಇತ್ತೆ ಟೀಚರ್ಡ ಬಾತಿರ್ನ ಟೀಚರ್ ಟೀಚರ್ಡ ಟೀಚರ್ ಏತು ಜವಾಬ್ದಾರಿ ಹೆಂಗು ಜೋಕ್ಲವಿತ್ತೆ ಬರ್ಪೆ ಆ ವಿಡಿಯೋ ತುದು ಮಾತೆಲ್ಲ ತೆಲ್ತೊಂದು ಉಲ್ಲಾರ ಬಂದು ಗೊತ್ತಾಂಡ್ ನಮ್ಮ ಮೂಲ ಕುಲ್ದು ತೆಲ್ತೊಂದಲ್ಲ ಓಹ್ ಎಂಚಿನ ಒಂಜಿ ಕಾಮಿಡಿದ ಎಂದು ಬಂದು ಗೊತ್ತಾ ಒಂದಿಜ್ಜಿ ಸುರೇಶ್ ಅನ್ನ ಈತನಟ ಒಂಜಿ ಪಾತ್ರ ಮಂತೇರು ದಾದ ಪಂಡ ಒಂಜೈಕ್ ಕೊಡೊಂಜಿ ಪಾತ್ರ ಭಿನ್ನತೆ ಪ್ರತಿಯೊಂಜಿ ನಾಟಕ ಅಡ್ಲ ಇರ್ನ ಕ್ಯಾರೆಕ್ಟರ್ ನವೀನ್ ಶೆಟ್ಟಿ ಅಲ್ಲಕ್ಕೆ ಬರೀತಾನೆ ಮಸ್ತ್ ನಾಟಕಗಳು ಏನೊಂಥರ ಇತಿ ಕಾಮಿಡಿ ಜಾಸ್ತಿ ಸ್ಟೋರಿ ಇನ್ವಾಲ್ವ್ಮೆಂಟ್ ಎಲ್ಲ ಕೆಲವು ಮಾಡ್ತದೆ ದಾದ ಮಲ್ಪರ ಒಂಜಿ ಮರ್ಲ ಮಂಜನ ರೋಲು ಅತ್ತಂದ ಅವೇ ನೆತ್ತ ಅಂಚಿಲ ತಿಂಚಿಲತ್ತದ ಕುರುಡನ ರೋಲು ಮಸ್ತ್ ಸ್ಟೋರಿ ಇನ್ವಾಲ್ವ್ಮೆಂಟ್ ಆಯ್ನ ಒಂಜಿ ಕುಡಿನ ಒಂಜಿ ರೋಲ್ ಇತ್ತಂದ್ರೆ ಅವು ನೆಟ್ ದುಂಬುರಿ ಪಂತಿಗೆ ದುಂಬುರಿ ಬಾತ್ ಅವು ಫಸ್ಟ್ ನೆಟ್ ಮಲ್ತೇನೆ ಅವು ಇತ್ತಿನ ಒಂಜಿ ಆಶಾ ಮಾರ್ನಾಡ್ ಒಂಜಿ ನಮ್ಮ ಫೈನಾನ್ಸ್ ಬೆನ್ಪುನೇರಿ ದೀನ್ಪುನೇರಿ ಟಾಪ್ ಡ್ರಾಮಾ ಬೆನ್ಪುನೇರಿ ದೀನ್ ನವೀನ್ ಶೆಟ್ಟಿ ಅಲ್ಲೇ ಬಂದ ಅವು ನಮ್ಮನ್ನ ನಂಬಿಟ್ಟು ಅವ್ರು ಒಟ್ಟಿಗೆ ಸಿಡಿ ಇಂದು ಆದಿತ್ತಿನ ಡ್ರಾಮಾ ಅಂದ್ ಆಯ್ತು ಮೋನೆ ಬಂದ್ ಒಂಜಿ ರೋಲ್ ಆಯ್ತು ಸ್ಟೋರಿಗೆ ಇನ್ವಾಲ್ವ್ಮೆಂಟ್ ಇತ್ತಂದ್ರೆ ಬೊಕ ಸುರೇಶ್ ಮಂಜೇಶ್ವರ ಒಂಜಿ ವಿಶೇಷ ದಾದ ಪಂಡ ಕ್ಯಾರೆಕ್ಟರ್ ಒಂಜಿ ನ್ಯಾಚುರಾಲಿಟಿ ಉಪ್ಪುಂಡು ಅವಕ್ಕೆಂಚ ಜಾಸ್ತಿ ಹೊತ್ತು ಕೊರ್ಪಾರ ಒಂಜಿ ಐಟ್ಲ ಅಂಚೆನೆ ಒಂಜಿ ಪುಲ್ಯಾನ ಒಂಜಿ ಕೂಲ್ದೇಕುನ ಮಧುದೀಪುನ ನಾರ್ಮಲ್ ಡೆಲಿವರಿ ದಿವುಡಿ ಅಂಚ ಅದೇ ಅವೇ ಪನ್ನ ನಮಗ ಈ ದುಂಬು ಪುರ ನಾಟಕೀಯ ಐತೇನೆ ಇತ್ತೆ ನಾಟಕೀಯ ಬುಡ್ದು ನಾಟಕ ನೈಜ್ಯತೆ ಬೈದೇನೆ ನಾಟಕೀಯ ಅಜ್ಜಿ ನಾಟಕ ಪಂಡ ಸಂಭಾಷಣೆ ನಮ್ಮ ಇಂಚೆ ದುಂಬುದ ನಾಟಕ ಕೂಡ ಪೂರ ಪಾತ್ರನ ಶೈಲಿ ಪೂರ ಚೇಂಜ್ ಇತ್ತಂದು ಅಂಚೆ ಹೆಂಗ ನಮ್ಮ ಪೂರ ಪೋನಾಗ ಐದು ಬಕ್ಕ ಇದು ಕುಡ್ಡದ ಪೂರ ನಾಟಕ ತೂನಾಗ ಆ ನಾಟಕೀಯ ಬುಡ್ದಾನಾಗ ನಮ್ಮಲ್ಲ ನಿಂಚೆ ಪಂಡ ನಾಟಕ ಪಂಡ ಎಂಜಿನ ಪಂಡಾಗ ನಿತ್ಯ ನಮ್ಮ ಆಪುನಂಚಿನ ವಿಷಯನಿ ಅಲ್ಪ ನಮ್ಮ ವೇದಿಕೆ ಉಲ್ಲಾದ ಬಣ್ಣ ಪಾಡನೆ ವೇಷನ ಪಾಡ್ದು ಉಲ್ಲಾ ತಂದೆ ಅವಲ್ಲ ನಮ್ಮ ಇಂಚಿನ ಒಂಜಿ ಸಾಧ್ಯ ತಿಕ್ಕುನೆ ಒಂಜಿ ಇಲ್ಲಡೆ ಅಂಚೆ ಅಪಗ ನಮ್ಮ ಐನು ನಾಟಕೀಯವಾದ ಕೊರ್ಪು ಹೇಳ್ದ ನೈಜತೆಗೆ ಅಂಚೆ ಅದು ಪಾತ್ರಗಳಿಗೆ ನಮ್ಮ ಕೊರ್ನಾಡ ಮಸ್ತ್ ಇದು ಆಪುನಂಕ್ ಐ ನಾಟಕೀಯ ಪಂಡದ ಪೋಣಾಂಡ ಅವು ಅಲ್ಪ ಸರಿ ಆಪುಜಿ ಪಂಡ ಇತ್ತದ ಪ್ರೇಕ್ಷಕರ್ಲು ಒಂಚೂರು ಮಸ್ತ್ ಸ್ಪೀಡ್ ಉಳ್ಳಿ ಇತ್ತೆ ಜನಕುಲ ಇತ್ತೆ ಪುರ ಜನಕುಲ ಮಸ್ತ್ ತೂದು ಅನುಭವ ಉಂಟು ಜನಕುಲೆ ತುಂಬ ಜನಕುಲೆ ಪುರ ತೂಪುನಂಚಿನ ಜನ ಕಾಲ ನಾಟಕನೇ ತೂಮಿತ್ತೀರಿ ಅವೇ ಒಂಜಿ ಹಾಕ್ಲಿ ಟಿವಿದಾಗ ಟಿವಿ ನಂಗೆ ಜನ ಅಂಚಿನ ಇತ್ತೇನೆ ಇತ್ತ ಜನಕುಲೆ ಬೋಡ್ದ ನಮ್ಮ ಅಂಗ ಐಡಿಯಾ ಉಂಟು ನಮ್ಮ ಅಂಗ ಐಡಿಯಾ ನಮ್ಮ ಪೂರ ಉಂಟು ನಂಚೆ ಪರಪು ನಿತ್ತೆ ಅಂಚೆ ಅದು ಪುನಗ ಮಾತೆಲ್ಲ ಒಬ್ಸರ್ವ್ ಮತ್ತೆ ಮಂತೊಂದು ಹೋಗ್ತಾರೆ ಬೊಕ ಆರ್ಟಿಸ್ಟ್ ಪಂಡಿ ಕೂಡ್ಲೆ ಬೊಕ್ಕ ಆರ್ಟಿಸ್ಟ್ ನತ್ತು ಪ್ರತಿಯೊಂದು ಮನುಷ್ಯಗ್ಲ ಡ್ರೀಮ್ ಪಂದುಪ್ಪನಿಗೆ ನಮಕ್ ಕೆಲವು ಕನ ಇಂಚೆ ಕಟ್ತುಪ್ಪೇರು ನಮ್ಮ ಇಂಚೆನೆ ಆವಡಿತ್ತಂಡು ಇಂಚ ಆಯ್ಜ ನನ್ನ ಇಂಚ ಮನ್ಪುಡು ಸುರೇಶ್ ಅಣ್ಣಗ ಇಂಚ ತಿನ್ನದಲ್ಲ ಹೆಚ್ಚು ಅಂಚಿನ ತಾಲಜಿ ದಯಪನ ನಮ್ಮ ಇಂಚ ಪೋಪು ನಮ್ಮ ಐಟಿ ಇನ್ನೀರ್ನ ಹೆಚ್ಚಿ ದಯಪನ್ನಾಗ ಪೂರ ಪಕ್ಕ ನಮ್ಮ ಇಂಚ ಆಪುಂಡು ಅಂಚ ಐತ ಬಗ್ಗೆ ಅದಲ್ಲದು ಹೆಚ್ಚಿ ಎಂಕ ಎಂಕ ಡ್ರಾಮಾದ ಬಗ್ಗೆ ಕೆಲವೊಂದು ಇತ್ತು ಡ್ರಾಮಾ ಬಕ್ಕ ವಾಟ ಯಾನ್ ನಿಜವಾದ ಡ್ರಾಮಾ ಬೇರೆ ಎಂಕ ನಿಜವಾದ ಮಸ್ತ್ ಅಂದು ಅವನು ದಯಪಂಡ ಯಾನ್ ಆ ಟೈಮ್ ಹುಡುಗಿ 8ನೇ ಕ್ಲಾಸ್ ಶಾಲೆ ಬೋದು ಯಾನು ನಾಟಕ ಬರೇಪೆ ಪಣದ ಯಾನು ಎನ್ನಿದಿತ್ತು ಅಂಚ ಅಂಚ ಪಣದ ಯಾನ ಐನು ಪನದಲ್ಲ ಜನ ಕಲ್ತನೆ ಎಂದತಿ ಯಾನ ಐನು ಪನ್ಪೇನೆ ಆತೇನೆ ಕಲ್ತದೇನೆ ಪಂಡದು ಅಂಚ ಬೊಕ್ಕ ಈತ ನನ್ನೈತೆ ಮಣ್ಣಾಗಿತ್ತು ಕೆಲವು ಡ್ರಾಮಾ ಬರೆಯುಡು ಬೊಕ್ಕ ಬೇತೆ ಅಂಚಿನದಲ್ಲ ದಿಚ್ಚಿ ಮಲ್ಲದಲ್ಲ ಇಚ್ಚಿ ಸಿನಿಮಾಡ ಅವಕಾಶ ತಿಕ್ಕದ ನಿತ್ತೆ ಸಿನಿಮಾ ಮಾಡುವವೆ ಸಿನಿಮಾ ಹಿಂಗೆ ಫಸ್ಟ್ ಸಿನಿಮಾ ತಿಕ್ಕನ ಬಿರ್ಸಿರು ಫಸ್ಟ್ ಮಲ್ತನ ಮಸ್ತ್ ವರ್ಷ ತುಂಬುದ ನವೀನ್ ಪಾಟೀಲ್ ಐಟ್ ಹೀರೋ ಅದ್ ಮಲ್ತನ ಐದು ಬೊಕ್ಕ ಮಲ್ತೆ ಒಂಜಿ 2-3 ಫಿಲ್ಮ್ ಹಿಂಗೆ ತತ್ತಂದು ಬಾಂಬೆ ಇಡ್ತಿನ ಟೈಮ್ ಒಂಜಿ ಸೂಪರ್ ಮರ್ಮ ಒಂಜಿ ರೋಲ್ ಬೊಕ್ಕ ಒಂಜಿ ರಂಗ್ ಐಟ್ ಪೂರ ಇಂಕ್ ತತ್ತು ನಿಂಗೆ ಬಾಂಬೆ ಇಡ್ತಿನ ಟೈಮ್ ಶೂಟಿಂಗ್ ಆಯ್ನದವರ ಅವ ಆಯ್ಚಿ ಅಣ್ಣ ಇಂಕ್ ಐದು ಬೊಕ್ಕ ನಂಗೆ ಏರೆಗ್ಲಪ್ಪ ನೋಡ್ಚಿ ಐದಕ್ಕೆ ರಡ್ಡೆ ಎಕ್ರೆ ಜಬರ್ದಸ್ತ್ ಶಂಕರ್ ಅಂಚನಿತ್ತು ನಮ್ಮ ಊರ್ದನಿ ಒಂಜಿ ಡೈರೆಕ್ಟರ್ ಮಲ್ಮಾರು ಸಂತೋಷ್ ಮಾಡ ಪಂಡದು ಲಕ್ಕಿ ಬಾಬು ಐಟ್ ರೋಲ್ ಕೊಡ್ತೀರು ನೆಕ್ಸ್ಟ್ ಬರೀರಪ್ಪನ ಅಂಚೆ ನನ್ನ ಇತ್ತೆ ಒಂಜಿ ಶೂಟಿಂಗ್ ಆಪನ ಕನ್ನಡ ಅಕ್ಷಮ್ಯ ಅವಲ ಉಂಟು ಕನ್ನಡ ಮೂವಿ ಅಕ್ಷಮ್ಯ ಅವತ್ತಂದೆ ಅವ ಇಂಕ ರಡ್ಡೆ ಎಕ್ರೆ ರೋಲ್ ಕೊಡ್ತೀರು ರಡ್ಡೆ ಎಕ್ರೆ ವಿಸ್ಮಯ ವಿನಾಯಕ್ ಸರ್ನ ಅವ ಯಾಕೆ ರಂಗಿಡ್ಲ ಎತ್ತೀರಿ ರಂಗಿಡ್ಲಪ್ಪನ ಹಿಂಗೆ ಆತಿಸಿ ಮಲ್ಪೇರೆ ಅದ್ರ ಬಕ್ಕ ನೆಟ್ಟು ರೋಲ್ ಕೊರಿಯರು ಅಂಚೆ
ಇಂಚ ಪೂರ ಜರ್ನಿ ದುಂಪೋನುಂಡು ನಲ್ಲಾತ್ ಎಡ್ಡೆಡ್ಡೆ ಇಂಚ ವೇಟ್ ಪೋಡ್ ಪಂದ್ಯಲ್ಲ ಕಲಾ ಮತ್ತೆ ಶಾರದಾ ಮತ್ತೆ ಕೇನೊಂದುಲ್ಲೆ ಸಿನಿಮಾ ಪಂಡಿ ಕೂಡ್ಲೆ ನೆಂಪಾಪು ನಮ್ಮ ಒಂಜಿ ಸುರೇಶ್ ಮಂಜೇಶ್ವರ ಅಭಿನಯ ಮಂತ ನಂಚಿನ ಸಿನಿಮಾದೊಂಜಿ ಕ್ಲಿಪ್ ತೂಂದು ಬತ್ತಿಜಿನ ನಮಕ್ ಈತನ ರಡ್ಡ್ ಕ್ಲಿಪ್ ತೂಂದು ಬತ್ತಿಜಿನ ಚೂರು ಬೇಜಾರಾಪುನು ಒಂಜಿ ಸಿನಿಮಾದೊಂಜಿ ಕ್ಲಿಪ್ ತೂಂದು ಬರ್ತೆ ಸುರೇಶ್ ಮಂಜೇಶ್ವರ ಅಭಿನಯ ಮಂತ ನಂಚಿನ ಒಂಜಿ ಸಿನಿಮಾದೊಂಜಿ ಎಲ್ಲೆ ಕ್ಲಿಪ್ ಎಸ್ ತೂಂದು ಬತ್ತರತೆ ಪರಿ ವಿಶೇಷವಾಗಿ ನಂಚಿತ್ತೊಂಜಿ ಪಾತ್ರಡ್ ಸುರೇಶ್ ಅನ್ನ ಒಲ್ಲೇರು ಮಸ್ತ್ ಖುಷಿಲ ಒಂದುಂಟು ಮಾತ ನಮಕ್ ಏಪಲ ಪ್ರೇಕ್ಷಕರು ಎಡ್ಡೆ ಸಪೋರ್ಟ್ ಕೊರೊಂದುಲ್ಲೇರು ಇನಿಕಲ್ ಅನ್ನಗಲಂಚನೆ ಎಡ್ಡೆ ಕಮೆಂಟ್ಸ್ ಮಾತ ಮಂತದ್ ನಮಕ್ ಸಪೋರ್ಟ್ ಮಾತ ಮಂತೊಂದುಲ್ಲೇರು ಮಾತ ಕಮೆಂಟ್ಸ್ ಮಂತಿನಕ್ಲೆಗ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಪನೊಂದುಲ್ಲೆ ಸಿನಿಮಾಡ್ ಲಂಚನೆ ಇತ್ತೆ ಸುರೇಶ್ ಅನ್ನಗ ಅವಕಾಶ ಮಾತ ತಿಕ್ಕೊಂದುಂಟು ಅವೆಟ್ಲ ಒಂಜಿ ವಿಭಿನ್ನ ರೂಲ್ ಮಾತ ಮಂತೊಂದುಲ್ಲಾರು ಮಸ್ತ್ ಖುಷಿಲ ಒಂದುಂಟು ಇರೆಗಂಚ ಒಂದುಂಟು ಇತ್ತೆ ರಂಗಭೂಮಿಗೆಲ್ಲ ಆವಿಡ್ದಂದೆ ಸಿನಿಮಾ ರಂಗಡ್ಲ ಇತ್ತೆ ಬರ್ತಾರೆ ದಯಪನಗ ಈ ನಿಜವಾದ ಹುಂಜಿಲೆಕ್ಕೊಡು ರಂಗಭೂಮಿಯೇ ಕಷ್ಟ ಸಿನಿಮಾಡು ದಾದ ಪನ್ನಗ ಇತ್ತೆ ದಯ ಪನ್ನ ಸಿನಿಮಾಡು ನಮ್ಮ ಸಿನಿಮಾಡು ನಮ್ಮ ದಾಳದ ಬಾಯಿರ್ದ ತತ್ತದ ಡೈಲಾಗ್ ಬತ್ತದ ನೈನ್ ಕಟ್ ಪಂಡದು ಅಲ್ಪ ರೀಟೆಗ್ದುಂಡು ಆಂಡ ಜಾಗ್ರತೆ ಬೋರ್ಡ್ ರಂಗ ವೇದಿಕೆಡೆ ವೇದಿಕೆ ಬೂರ್ನ ಇರ್ಬೇಕ 4 ಬೂರ್ನ ಬೆಜ್ಜರೆ ಆಪ 5 ಬೂರ್ನ ಬೆಜ್ಜರೆ ಆಪನು ಅಂಚೆ ದಯಪನ್ನಗ ವೇದಿಕೆಡ್ ನಮ್ಮ ಆತಂದು ಬೋರ್ಡ್ ದಯಪ ನಾಟಕ ತೊಲೆ ನಾಟಕ ನಮ್ಮ ಇನಿ ಮಲ್ಪುವ ಎಲ್ಲೆಲ್ಲ ಆ ವೇದಿಕೆ ಪಿರೊಂಜಿ ವೇದಿಕೆಗೆ ಪೋಪ ಕೂಡ ಎಲ್ಲಂಜಿ ಕೂಡ ಒಂಜಿ ವೇದಿಕೆ ಪೋಪ ಇದು ಇನಿತ ವೇದಿಕೆ ಒಂಜಿ 20 ಫೀಟದ ಇತ್ತು ಎಲ್ಲ 24 ಫೀಟದ ವೇದಿಕೆ ಅವು ನಮ್ಮ ಒಂಚೂರು ಚೇಂಜ್ ಆಪ ನಿತ್ಯ ಚೇಂಜ್ ಆವನ್ ಅಣ್ಣ ಫಿಲ್ಮ್ ಅಂಚತ್ತು ವರ ಶೂಟ್ ಮಲ್ತಿ ಇತ್ತಂದ ಶೂಟ್ ಮಲ್ತಿ ಇರ್ಬೇಕು ಐನೇ ಬೇತೆ ಟಾಕಿಸ್ ಪೋಣ 20 ಟಾಕಿಸ್ 100 ಟಾಕಿಸ್ ಪೋಣಲ್ಲ ಫಿಲ್ಮ್ ಅವಿ ಚೇಂಜ್ ಆತ ಅವಿ ಅಣ್ಣ ರಂಗಭೂಮಿ ಮಸ್ತ್ ಪಂಗ ನಿತ್ಯ ಬನ ಇನಿತ ನಮ್ಮ ದಿನೋಲ ಕಲ್ಪೆರ ನೆಟ್ ಕಲ್ತೊಂದೆ ಏತ್ ಫಿಲ್ಮ್ ಬತ್ತಲ್ಲ ಇಂಕ ರಂಗಭೂಮಿ ಮೂಲ ಇಂಕ ಯಾವತ್ತು ಕೂಡ ಹರಿವಂತ ನೀರು ಇತ್ತೆ ಲಕ್ಷ್ಮಿ ತಂಡಡ್ ನಮ್ಮ ಪೆರ್ಮೆದ ಕಲಾವಿದರನ್ನ ಒಟ್ಟಿಗೆ ಆಕ್ಟ್ ಮತ ಮಂತೊಂದುಲ್ಲಾರು ಮಸ್ತ್ ಖುಷಿ ಅವನುಂಟು ಹಾಸ್ಯ ದಿಗ್ಗಜ ಅರವಿಂದ್ ಬೋಲಾರ್ ಸರ್ ದಯಪನ ಮಸ್ತ್ ಖುಷಿ ಆಗಿ ದಯ ಯಾನೆ ಪಲ್ಲಕನಿ ಅಂಚಿನ ಪರ ಒಂಜಿ ಕಲಾವಿದರನೊಟ್ಟಿಗೆ ಯಾನು ಆಕ್ಟ್ ಮಲ್ಪೆ ಪಂಡದು ಕನ್ನಟ್ಲು ಎನ್ನಿದುಪ್ಪೆ ದಯಪಂಡ ಎಂಕ್ಲು ವೇದಿಕೆ ಆಕ್ಲು ಅಭಿನಯ ಮಲ್ಪನು ತೂಂದಿತ್ತು ನಾಕ್ಲು ಅಂಚಿನ ಮಲಮಲ್ಲ ಕಲಾವಿದರ ಆಕ್ಲು ಅವು ನವೀನ್ ಪಾಟೀಲ್ ಅವಾರ್ಡ್ ಅರವಿಂದ್ ಬೋಲಾರ್ ಅವಾರ್ಡ್ ದಿನೇಶ್ ದತ್ತ ಅವರ ಶೋಭಾ ಶೆಟ್ಟಿ ಮಲಮಲ್ಲ ಕಲಾವಿದರ ಎಂಕ್ಲು ತುಂಬ ತೂಂದಿತ್ತು ನಾಟಕಲು ಅಕ್ಲನೊಟ್ಟಿಗೆ ಉಳ್ಳೆ ಅನ್ಪ ಮಸ್ತ್ ಖುಷಿ ಅವನು ಅಂಚಿನ ಕಲಾವಿದರನೊಟ್ಟಿಗೆ ಎಂಕ್ಲ ಉಳ್ಳತ್ತ ಅನ್ಪು ಮಸ್ತ್ ಖುಷಿ ಅರೆ ಕುಡಲ ಬಿಡು ಪೂಜಾರ ಪನ್ಪಿನಿ ಒಂದ ಸೀನಿಯರ್ ಆರ್ಟಿಸ್ಟ್ ಮೇರೆ ಇಲ್ಲಿ ಇಜ್ಜಿ ದಯಪಂಡಗ ಇಜ್ಜಿ ನಮ್ಮನ್ನ ಅಕ್ಲೆ ನಮ್ಮ ಅಂದ ಅಕ್ಲೆ ನಮ್ಮ ಯಾನ ಪ್ರೇಕ್ಷಕ ಆದ ಯಾವತ್ತು ಅಕ್ಲಿ ಯಾನಿತೆ ವೇದಿ ಯಾನ ಎಕರ ಪನ್ನ ಕಲಾವಿದ ಕೊರೋಡ್ನಲ್ಲ ಯಾನ ಅಕ್ಲೆ ದುಂಬು ಪ್ರೇಕ್ಷಕ ತೂದ ಅಕ್ಲೆ ಮಲ್ಲ ಕಲಾವಿದ ಪಂಡಿ ಯಾನು ನೆತ್ತು ಪಂಡ ಎಂಕ್ಲು ನೆತ್ತು ನನ್ವನ ಅಕ್ಲಿ ದುಂಬು ಯಾನ್ ಪ್ರೇಕ್ಷಕ ಆದ ಯಾನ್ ತೂತನೆ ಇತ್ತೆ ಎಕ್ಲೋಟಿ ಕಲಾವಿದ ಆಗಿತ್ತು ದುಂಬು ಯಾನ್ ಪ್ರೇಕ್ಷಕ ಆದ ತೂಯಿನ ಅಕ್ಲಿ ಅಪ್ಪ ಅಕ್ಲಿ ಮಲ್ಲ ಕಲಾವಿದಿರಿ ಇತ್ತೆ ಅರವಿಂದ ಸರ್ ನೊಟ್ಟಿಗೆ ಕಾಂಬಿನೇಷನ್ ಒಟ್ಟಿಗೆ ಒಪ್ಪನ್ ಕಾಮಿಡಿ ಎಂಚ ಒಂದುಂಟು ಆರ್ನ ಒಂಜಿ ಇಜ್ಜಿ ಸ್ಟಾರ್ಟಿಂಗ್ ಪನ್ನ ಎಂಕ್ಲೆ ಒಂಚೂರು ಇತ್ತು ಆರ್ನ ಒಟ್ಟಿಗೆ ಇತ್ತೆ ದಾದ ಪನ್ನಗ ಎಂಕ್ಲು ದುಂಬು ಇತ್ತೆ ಒಂಜಿ 2 ವರ್ಷ 2 ಡ್ರಾಮ ನನಗೆ ಯಾನ್ ಜಾಸ್ತಿ ಅರ್ನೊಟ್ಟಿಗೆನೆ ಎಂಕ್ಲ ಟೀಮ್ ದೆಟ್ಟಿಗೆ ಅರ್ನೊಟ್ಟಿಗೆ ಜಾಸ್ತಿ ಇನ್ವಾಲ್ವ್ಮೆಂಟ್ ಉಳ್ಳ ಅಂಚ ಇಜ್ಜಿ ಅರ್ನೊಟ್ಟಿಗೆ ಮಸ್ತ್ ಖುಷಿ ಆವೊಂದುಂಡು ದಯಪನ್ನಗ ಮುಕ್ತ ಅದ ಆರ್ದಲ್ಲ ಅಂದ್ ನಮ್ಮ ಇಂಚಿನ ರೆಡಿ ಆಯ್ಕೆ ಆರ್ಲ ಕೊರ್ಪೇರು ನಮ್ಮಲ್ಲ ರೆಡಿ ಬೋರ್ಡ್ ವಿಷಯ ಆತಿ ಇಂಚಿರ್ದ ಒಂಜಿ ಹಾಕ್ನ ಅಂಚಿರ್ದ ಹಾಕಿಲ್ಲ ರೆಡಿ ಬೋರ್ಡ್ ನಮ್ಮ ಆರು ಪಕ್ಕ ಸ್ಪೀಡ್ ಸ್ಪೀಡ್ ಇನಿ ಖುಷಿತ ದಿನಟ್ ನಮ್ಮ ಖುಷಿಯಾದ ಒಟ್ಟಿಗೆ ಕೊಲ್ದು ಸುರೇಶನ ಪಾತಿರಿಯಾರು ಮಸ್ತ್ ಯಾನ್ ಲಾಂಚೇನೆ ಯಾನ್ಲ ಕಡೆ ಕಾನಾಗ ಪನ್ಪಿನಿ ಸುರೇಶನ ಆಕ್ಟ್ ಮಾತ ಮಂತ್ಪುಂದು ಪುನಗ ಸಂದರ್ಭಡ್ ಯಾನ್ಲ ಎಲ್ಲೆ ಪ್ರೇಕ್ಷಕೆ ಅದು ಕೊಲ್ದಿನ ಟೈಮ್ ಉಂಡು ಇನಿ ಒಟ್ಟು ಕುಲ್ಲುದು ಪಾತೆರ್ರೆ ಮಸ್ತ್ ಖುಷಿ ಇಲ್ಲ ಅಂದುಂಡು ಅವತ್ತು ಎಂಕ್ಲೆಗೆ ನಿತ್ಯೋಜಿ ಬಗ್ಗೆ ಬರ್ದೆ ಮಸ್ತ್ ಸಂಘ ಸಂಸ್ಥೆದ ಎಂಕ್ಲೆ ಗೌರವ ಮಾಡಿದ್ರು ಐತೆ ಬಗ್ಗೆ ದಾದ ಪನ್ನಗ ಇದು ಎಂಕ್ಲ ಯಾನೈತೆ ಪಿದೇವೂರುಡ್ಲ ಮಸ್ತ್ ದಿಕ್ಕಡ್ ಎಂಕ್ಲೆ ಸನ್ಮಾನ ಪುರ ಆತಂದು ಮಸ್ತ್ ದಿಕ್ಕಡ್ ಆತಂದು ಬಾಂಬೆಡ್ ಅವಾರ್ಡ್ ಬಾಂಬೆಡ್ ಮಸ್ತ್ ಮಲ್ತಿರು ಬಾಂಬೆದ ಪ್ರೇಕ್ಷಕರನ ಬಗ್ಗೆ ಪನ್ನೋಡ ಭಯಂಕರ ಸಪೋರ್ಟ್ ಮಾಡ್ತಾರೆ ಬಾಂಬೆಡ್ ಎಂಕ್ಲೆ ಮಸ್ತ್ ಸನ್ಮಾನ ಮತ್ತೆ ಪ್ರತಿಯೊಂದು ತನ್ನ ನೆಕ್ ಕಲಾವಿದಗಳ ಇಡೀ ಟೀಮ್ಗೂ ಅವತ್ತೊಂದೇ ನಮ್ಮ ಊರುಡು ಸಂಘ ಸಂಸ್ಥೆ ಪೋಯ್ನಲ್ಪ ಡ್ರಾಮದಲ್ಪ ಬೇತೆ ಕೋಡಿಲ್ಲ ಎತ್ತದು ಮಸ್ತ್ ಐಟ್ಲ ಎಂಕ್ ಅವೇ ಒಂಜಿ ಫಸ್ಟ್ ವಜ್ರದೈ ಮಾಡಿಟ್ಟು ಒಂಜಿ ಬಾರಿ ಮಲ್ಲ ಸನ್ಮಾನ ಮಂತೇರು ಬಿರುದು ಸನ್ಮಾನ ಮಂತೇರು ಐದು ಬೊಕ್ಕ ಎಂಕ್ ನಮ್ಮ ಊರು ಸನ್ಮಾನ ಅಂದ್ ಅವು ಎಂಕೆ ಮುಲ್ಪದ ನೆಟ್ ನಮ್ಮ ಊರುಡು ಎಂಕ್ ಮಸ್ತ್ 2 ವರ್ಷದ ಜರ್ನಿ ಫಸ್ಟ್ ಏನನ್ನು ಲೆತ್ತಿನಿ 23 ವರ್ಷ ಜರ್ನಿ ಬಂಡೆ 20ನೇ ವರ್ಷ ತಾನೇ 20 ವರ್ಷ ಏನು ಫಸ್ಟ್ ಏನನ್ನು ಲೆತ್ತಿನ ಯುವಕ ಸಂಘ ಬಡಾಜೆ ಯುವಕ ಸಂಘ ಬಡಾಜೆ ಒಂದು ಕಬಡ್ಡಿ ಟೂರ್ನಮೆಂಟ್ ಆನಿ ಏನನ್ನು ಲೆತ್ತದು ಸನ್ಮಾನ ಪಾತ್ರದೊಟ್ಟಿಗೆ ಸನ್ಮಾನ ಮಾಡ್ತಿದ್ದೀರಿ ಅವರದ್ದು ಬೊಕ್ಕ ಎಂಕ್ ಬಿರುದು ಸನ್ಮಾನ ಮಂಜೇಶ್ವರ ಮಂತಿನ ನಮ್ಮ
ವೀರಮಾರುತಿ ವ್ಯಾಯಾಮ ಶಾಲೆ ಮುಲ್ತ ಶಾಸ್ತ ಶಾಸ್ತ ಕೃಪ ವೀರ ಆಂಜನೇಯ ವ್ಯಾಯಾಮ ಶಾಲೆ ಮಂಜೇಶ್ವರ ಅಕ್ಕಲು ಇಂಕ್ ಅವೇ ಗಡಿನಾಡ ಬುಳ್ಳಿ ಪನ್ಪುನ ಬಿರುದು ಕೊರದು ಸನ್ಮಾನ ಮಂತಿದ್ದೀರ ಎನಿಕಾನ ಇಂಕ ಒಂಚೂರು ಪಂಡ್ರೆ ಇಂಕ ಚೂರು ಮರೆತು ಬೋದಿತ್ತು ಖಂಡಿತವಾದ್ಲ ನಮ್ಮ ಗಡಿನಾಡ ಬೊಲ್ಲಿನೊಟ್ಟಿಗೆ ಅಲ್ಲೇ ಬೊಳ್ಳಿನೇ ಪನ್ನೊಲ್ಲಿ ಮಿನ್ಕೊಂದು ಪುನಃ ಬೊಳ್ಳಿ ಈ ವಿಶೇಷದಾದ ಪಂಡ ನಾಟಕದ ಕಲ್ನ ಪುದರ್ ಸುರೇಶ್ ಮಂಜೇಶ್ವರ್ ಸುರೇಶ್ ಬತ್ತದ ಮಂಜೇಶ್ವರ್ ಆಟದ ಕಲ್ನ ಪುದರ್ ಫಸ್ಟ್ ಊರು ಐದಕ್ಕ ಪುದರ್ ಅವು ಇಂಚ ಹೌದಾ ಅವು ಪನ್ನ ದುಂಬು ಹೆಚ್ಚಿನ ಅಂಚಿನ ಪೂರ ಅಕ್ಕನ ಊರು ಜಾಸ್ತಿ ಊರದ ಪುದರ್ ನೆಟ್ಟು ಬರ್ ನಮ್ಮ ಸುರೇಶ್ ಮಂಜೇಶ್ವರ ಊರದ ಪುದರ್ ಬೊಕ್ಕ ಬರ್ಕೊಂಡು ಐಟು ಊರು ಸುರು ಪನ್ನೆ ಸುರು ಮಸ್ತ್ ಜಾಸ್ತಿ ಅಂಚೆ ಪಂಡ ಅಕ್ಕನ ಪುದರ್ ಪಾಡ್ ನಡೆದು ಜಾಸ್ತಿ ಐತೆ ಕುಂಬ್ಳೆ ಆಡು ಅರು ಕುಂಬ್ಳದಾರು ಬೊಕ್ಕ ಹೆಚ್ಚಿನ ಬಂದ ಬಂಟ್ವಾಳ ಅಂಚಿನ ಪುರ ಬರ್ಪುಂಡು ಅಂಚಿನ ಕಟೀಲ್ ಅಂಚಿನ ಪುರ ಆ ಟೈಪ್ ಬರೋದು ಅವು ಆಟ ನಾಟಕ ಒಂಜಿ ವ್ಯತ್ಯಾಸ ಯಾವ್ದು ಆಟ ದುಂಬು ನಾಟಕ ಬೊಕ್ಕದ ಅಂಚೆ ಇನಿ ಕುಲ್ದು ಮಸ್ತ್ ಖುಷಿ ಅನ್ನೊಂದು ಪಾತೆರ್ದು ಇಡೆಗ್ ಬತ್ತದ ಇಡೆಗೆ ಏತ್ ಖುಷಿ ಮಸ್ತ್ ಖುಷಿ ಅನ್ ದೇಪನ್ನಗ ನಮ್ಮ ಊರುಡು ಐತೆ ಎಂಕ್ಲು ಮಸ್ತ್ ತಿಕಿಡ್ ಇಂಚಿನ ವೇದಿಕೆ ಪಟ್ಟು ಅಂತ ನಮ್ಮ ವೇದಿಕೆ ಚಾನೆಲ್ ನೆಟ್ ಪುರ ಮಲ್ತದ ಮಾಧ್ಯಮದ ನೆಟ್ ಆಂಡ ನಮ್ಮ ಊರುಡ್ಲ ಇದು ದುಂಬು ಕೆಲವು ಪುರ ಇತ್ತು ನಮ್ಮ ಇಟ್ಟು ಪುರ ಇತ್ತು ನಾನು ಇತ್ತು ಮಸ್ತ್ ವರ್ಷ ಇಂಚಿನ ಒಂಜಿ ಕಲಾವಿದರನ್ನ ಎತ್ತದ ಒಂಜಿ ಅಕ್ನ ಬಗ್ಗೆ ತೆರಿವನ್ನ ಒಂಜಿನ ವಿಷಯ ಮಸ್ತ್ ಓಲ್ಲ ನಡೆದಿ ಆಂಡ ಕಲಾಂಜಲಿ ಬಂದು ಒಂಜಿ ಕೂಟ ಮಸ್ತ್ ವರ್ಷ ದುಂಬೆ ಇತ್ತು ನಾವು ಕೂಟ ಇತ್ತು ಹೊಸತ್ತತ್ತು ನಾನು ತೆರಿನ ಮಟ್ಟ ಮಸ್ತ್ ವರ್ಷ ಆಂಡ ಇಂಚಿನ ಕೊಂಚ ಎತ್ತದು ಒಂಜಾತ ಕಲಾವಿದರನ್ ಎತ್ತದು ಮುಲ್ಪ ಅಕ್ನ ಬಗ್ಗೆ ಒಂಜಿ ಪರಿಚಯ ಎಡ್ಡೆ ವಿಷಯ ನನಾತ್ ಕಲಾವಿದರು ಬರುಡು ನನಾತ್ ನಮ್ಮ ಊರುಡು ಮಸ್ತ್ ಕಲಾವಿದರು ಉಳ್ಳಿರು ದೇಮಡಿ ಇತ್ತೆ ಪ್ರೆಸೆಂಟ್ ಇತ್ತಿನ ಕಲಾವಿದರು ಅಂತ ಕೆಲವು ದುಂಬು ಮಸ್ತ್ ಅಭಿನಯ ಮಲ್ತದು ಇತ್ತೆ ಕೆಲವು ಇತ್ತು ಅಂಚಿನ ಅಕ್ಲೆಲ್ಲ ಎತ್ಪೋಡು ಕಲಾವಿದೆ ಇತ್ತ ವೇದಿಕೆ ಉಲ್ಲೆ ಪಂಡದು ಆಯ ನೆಕ್ಸ್ಟ್ ಐತೆ ವೇದಿಕೆ ತೋಜುವಿ ಅಂಡ್ ವೇದಿಕೆ ಇತ್ತೆ ತೋಜಂದ ಐತೆ ಮರೆಟುಪುನ ಐತೆ ಕಲಾವಿದರು ಅಕ್ಲೆಲ್ಲ ಎತ್ತದು ಅಕ್ಲಿನ ಬಗ್ಗೆ ಎಲ್ಲ ಒಂಚೂರು ನಮ್ಮ ಮಲ್ಪಡು ಬಂದ್ರೆ ನಂಗೆ ಆಶೆ ಖಂಡಿತ ಪ್ರತಿಯೊಂಜಿ ಕಲಾವಿದರ್ಲ ವೇದಿಕೆಗೆ ಬರ್ಪೇರಿ ಪ್ರತಿಯೊರಿನ ಪ್ರೀತಿ ಸಪೋರ್ಟ್ ಇಂಚನೆ ಇತ್ತು ನಾನು ಖಂಡಿತ ಅದ್ಲ ಬರ್ಪೇರಿ ಒಂಜಿ ಕಾರ್ಯಕ್ರಮ ಮುಗಿಪುನೈಕ್ ದುಂಬು ನಮ್ಮ ಇಲ್ಲಗ ಬತ್ತಿನಾಗೆ ಸರ್ಬತ್ ಅಸರ್ ಕೊರ್ಪಿ ಅಂಚನೆ ಒಂಜಿ ಕ್ರಮ ಒಪ್ಪನಿಗೆ ಅಂಚನೆ ಕಲಾಂಜಲಿ ಸ್ಟುಡಿಯೋಗೆ ಬತ್ತದ ಇತ್ತನಟ ಕೊಲ್ದು ಪಾತೀರ್ನೈಕ್ ಸುರೇಶ್ ಮಂಜೇಶ್ವರಗ್ ಯಾನ್ ಕಲಾಂಜಲ್ದ ಪುದರ್ಡ್ ಯಾನೊಂಜಿ ನೆಂಪುದ ಕಾನಿಕೆನ್ ಪಟ್ಟೊಂದುಲ್ಲೆ ಸೊಲ್ಮೇಲು ನಲ್ಲಾತ್ ವೇದಿಕೆಡ ಅಭಿನಯ ಮನ್ಪ್ಲೆ ನಲ್ಲಾತ್ ಸಿನಿಮಾಡ ಅಭಿನಯ ಮನ್ಪ್ಲೆ ಸುರೇಶ್ ಮಂಜೇಶ್ವರನು ಮಸ್ತ್ ನಮ್ಮ ಸಿನಿಮಾಡ್ ತುಯ್ಯರನೆ ಆಗ್ರಾಮ ಅಂತಲ್ಲ ಪ್ರೀತಿ ಏಪಲ ಶಾಶ್ವತ ಅದು ಉಪ್ಪಡು ನಿಕ್ಲ ಪ್ರೀತಿ ಏಪಲ ಮಾತೆರೆಗ್ಲು ಉಪ್ಪಡು ಸುರೇಶ್ ಮಂಜೇಶ್ವರಗ್ಲು ಉಪ್ಪಡು ಬಂದೊಂದುಲ್ಲೆ ಅಂಜನೆ ಕಲಾಮಾತೆ ಶಾರದಾ ಮಾತೆ ನಲ್ಲಾತ್ ಎಡೆಡ್ಡೆ ಕೆಲಸ ಕಾರ್ಯಗೆ ಸುರೇಶ್ ಮಂಜೇಶ್ವರನ ಅಭಿವೃದ್ಧಿ ಮನ್ಪಡು ಬಂದ್ಯಾನೆ ಕಲಾಂಜಲ್ದ ಪುದರಡಿ ಅನಂಜಿ ನೆಂಪುದ ಕಾನಿಕೆನ್ ಪಟ್ಟೊಂದಲ್ಲೆ ಥ್ಯಾಂಕ್ ಯು ಧನ್ಯವಾದ ಸುರೇಶ್ ಅಣ್ಣ ಇಡೀ ಬತ್ತರು ಕುಲ್ದು ಪಾತೆರಿಯರು ಮಸ್ತ್ ಅನುಭವನ ಪಟ್ಟೊಂಡ ಒಂಜಿ ಅನುಭವನ ಪಟ್ಟೊಂಡಾಗ ದುಂಬುದೊಂಜಿ ನಮ್ಮ ದಾದ ಮಾತ ಎಕ್ಸ್ಪೀರಿಯನ್ಸ್ ಇತ್ತು ಐನ್ ಕುಡರ ಪನ್ನಗ ನಮಕ್ ಒಂಜಿ ದದನ ಒಂಥರ ಫೀಲ್ ಆಪುಂಡು ದುಂಬುದ ದೇಪನ್ನಗ ಐನ್ ನಂಗೆ ಕುಡರದ ನೆನಪು ಮಾಡ್ಕೊಂಡು ಒಂಜಿ ಸಂದರ್ಭ ದೇಪನ ಇಲ್ಲದ ನಮ್ಮ ಒರಿಯ ಕುಲ್ಲುದ ಐನ್ ನೆನಪು ಮಾಡ್ಕೊಂಡಿರ್ತಾರೆ ಬೊಕ್ಕೊರಿ ಕೇಂದ ಐನ್ ನಮ್ಮ ಬಾಯರ್ದ ಕೇನು ಇಕ್ಕಲ ಮಸ್ತ್ ವ್ಯತ್ಯಾಸ ಮಸ್ತ್ ಖುಷಿ ಅನ್ನ ಬರ್ತದೆ ಅವತ್ತಂದೆ ನೀನು ನಿಕ್ಲು ಕಲಾಂಜಲಿ ಪಣ್ಣ ನಾನಾತ್ ದುಂಪೋಡು ಮಸ್ತ್ ಇದು ಆಡು ಐಟ್ಲ ಅವೇ ಜಗದೀಶ್ ಮಡಿವಾಲ್ ಎಂಕೆ ದುಂಬು ಮಸ್ತ್ ಪರಿಚಯ ಇತ್ತು ಒಂಜಿ ನಾಟಕ ಮಸ್ತ್ ಸಪೋರ್ಟ್ ಮಂತನಾರು ಹಾರ್ಲ ಟುಲ್ಲೇರು ಆಯ್ತಾ ರುವಾರಿ ಬನ್ನಲ್ಲ ಆಯ್ತಾ ಡೈರೆಕ್ಟರ್ ಸರ್ ಅವು ಅಂಚಿನಿ ಮಾತಾಡಲ್ಲ ಅಂಚಿನ ನೆಟ್ ಏರ್ಪುರ ನೆಟ್ ಪಿರವಡು ಬೆನ್ ಪೇರು ಪ್ರತಿ ಒರಿಯಾಗಲ್ಲ ಮಲ್ಪ ನನ್ನಲ್ಲ ಒಂದು ಹೆಡ್ಡೆ ಆವಡು ಬಂದಿದ್ದು ಅಂಚಿನಿ ಲಾಸ್ಟ್ಗೆ ಅದು ಒಂಜಿ ಪನ್ನೊಂದು ಪಣ್ಣಾಗ ಅವೇ ಪ್ರಾಣಿ ಪಕ್ಷಿ ನರಮಾನಿ ಸೃಷ್ಟಿ ಮಂತಿನ ದೇವೇರು ಒರಿ ಪ್ರಾಣಿ ಪಕ್ಷಿ ನರಮಾನಿ ಸೃಷ್ಟಿ ಮಂತಿನ ದೇವೇರು ಒರಿ ನರಮಾನಿಗೆ ತಿಳಿಪೆರೊಂಜಿ ಅವಕಾಶ ಕೊರಿ ಅಂಚೆ ತಿಳಿಪಂದು ಉಪ್ಪುನ ಸರಿ ನಮ್ಮ ತಿಳಿಪುಗ ಕುಡೋರೇನು ತಿಳಿಪಾಗ ತಿಳಿಪುಗ ಅಂತ ಪನ್ನಗ ಚಾರ್ಲಿ ಚಾಪ್ಲಿನ್ ಚಾರ್ಲಿ ಚಾಪ್ಲಿನ್ ಬಗ್ಗೆ ಪನ್ನಗ ಒಂಜಿ ಚಾರ್ಲಿ ಚಾಪ್ಲಿನ್ ಒಂಜಿ ವಿಷಯ ಗೊತ್ತು ನೀರಿಗೆ ಚಾರ್ಲಿ ಚಾಪ್ಲಿನ್ ಡುಪ್ಲಿಕೇಟ್ ಒಂಜಿ ಸ್ಪರ್ಧೆ ನಡೆದಿತ್ತು ನನಗೆ ಚಾರ್ಲಿ ಚಾಂಪ್ಲಿನ್ ಡುಪ್ಲಿಕೇಟ್ ಏರು ಉಳ್ಳೇರು ಪಂಡ ಅಂಚೆ ಮಸ್ತ್ ಸೇರ್ದಿತ್ತೇರು ಹೇಳ್ತಪ್ಪನಾಗ ಗೊತ್ತು ಜನಲಾಗ ಚಾರ್ಲಿ ಚಾಂಪ್ಲಿನ್ ಅಡೆ ಬೋದಿತ್ತೇರಿಗೆ ಆನ ಚಾರ್ಲಿ ಚಾಂಪ್ಲಿನ್ ಸೆಕೆಂಡ್ ತಿಕ್ಕಿನಿ ಒರಿಜಿನಲ್ ಚಾರ್ಲಿ ಚಾಂಪ್ಲಿನ್ ಸೆಕೆಂಡ್ ತಿಕ್ಕಿನಿ ಫಸ್ಟ್ ಬೊಕ್ಕೊರೆ ತಿಕ್ಕಿನಿ ಅಂಚೆ ವಿಷಯ ಬಂದಾಗ ನಿಜವಾದ ಒರಿಜಿನಲ್ ಇತ್ತಿನಲ್ಲ ಜನಕ್ಲೆ ಹಿಡಿದು ಜನಕ್ಲೆ ಅವ್ರು ಗುರುತಿಸಿ ನಿಜವಾದ ಪೋತೀರಿ ಅಂಡ್ ಅಲ್ಪ ಡುಪ್ಲಿಕೇಟ್ ಏರಂದೇ ರೆಡಿ ಮಾಡ್ತೀನಿ ಅಂಚೆ ಅದು ಪುನಃ ತಿಕ್ಕಿದಿನಿ ಸೆಕೆಂಡ್ ತಿಕ್ಕಿನಿ ಫಸ್ಟ್ ತಿಕ್ಕಿದಿನಿ ಡುಪ್ಲಿಕೇಟ್ ಚಾರ್ಲಿ ಚಾಪ್ಲಿನ್ ಪಂತಿನ ಅಂಚಿತ್ತಿನ ಒಂಜಿ ಎಡ್ಡೆ ಒಂಜಿ ಲೈನ್ಸ್ ಲ ಉಂಡು ನಮ್ಮ ಏಪ ನಮ್ಮ ತೆಲುಪು ಜನ ಆ ದಿನ ನಮ್ಮ ವ್ಯರ್ಥ ಮಂತಿನ ಅಂಚೆನೆ
ಪ್ರತಿಕ್ಷಣ ಒಂಜಿ ಉಡಲ್ನ ನಮ್ಮ ತೆಲ್ಪಾಗ ತೆಲ್ತೊಂದುಪ್ಪುಗ ಅಂತ ಬಾರಿ ಪೊರ್ಲುದೊಂಜಿ ಲೈನ್ ಉಂಡು. ಸೊ ಮಾತೆರಡಲ್ಲ ಇನಿ ಕಾನಗ ನಮ್ಮ ಒಂಜಿ ಕೊಡೊಂಜಿ ಮಂಜೇಶ್ವರದ ಚಾರ್ಲಿ ಚಾಪ್ಲಿನ್ ಥ್ಯಾಂಕ್ ಯು ಸೋ ಮಚ್. ಶೋ ತೂಯಿನಕ್ಲೆಗಲ ಅಂಚನೆ ಕಮೆಂಟ್ ಮಂತಿನಕ್ಲೆಗಲ ಅಂಚನೆ ಲೈಕ್ ಮಂತಿನಕ್ಲೆಗಲ ಮಾತೆರೆಗಲ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದುಲ್ಲ. ಖಂಡಿತ ಬದ್ಲ ಒಂಜಿ ಬಾರಿ ಒಂಜಿ ಖುಷಿತ ಸುದ್ದಿಲ ಪನೊಂದುಲ್ಲೆ. ಕಲಾಂಜಲಿ ದ ಒಂಜಿ ಪುದರಡ್ ನಿಕ್ಲನ ಇಲ್ಲ ಕೈತಲ್ಗೆ ಇಂಕ್ಲ ಒಂಜಿ ಕೇಬಲ್ ಟಿವಿದ ಚಾನಲ್ ದ ಮುಖಾಂತರ ಇಲ್ಲದ ಕೈತಲ್ಗೆ ಬರೋದಿಲ್ಲ ಐನಾತ್ ಬೇಗಡ್ ಬರೋದಿಲ್ಲ. ಮಾತೇರ್ಲ ಪ್ರೀತಿ ಆಶೀರ್ವಾದ ಸಪೋರ್ಟ್ ಇಂಕ್ಲನೊಟ್ಟಿಗೆ ಉಪ್ಪಡ ಬಂದಕ್ಕೆ ಏನೊಂದಿಲ್ಲ. ಈ ಶೋ ತುಯ್ನಕ್ಲೆಗ್ ಕಮೆಂಟ್ ಮಂತಿನಕ್ಲೆಗ್ ಶೇರ್ ಮಂತಿನಕ್ಲೆಗ್ ಮಾತೇರೆಗ್ಲ ಒಂಜೇ ಪಾತೆರಡು ಮಸ್ತ್ ಸೋಲ್ಮೇಲು ಧನ್ಯವಾದ ಅನ್ಪೊಂದುಲ್ಲೆ. ಒಂಜಿ ಕಾರ್ಯಕ್ರಮ ಯಶಸ್ಸಿದ ಪತ್ತಟ್ಟು ಸಾಗೋಡು ಬಂದಿತ್ತು ನಮಗೆ ಸೋಷಿಯಲ್ ಮೀಡಿಯಾ ಪಾರ್ಟ್ನರ್ಸ್ ಮಸ್ತ್ ಅವಶ್ಯಕತೆ ಉಂಟು. ಖಂಡಿತವಾದ್ಲ ಇನಿಕ್ಕಾನಗ ನಮಗೆ ಸೋಷಿಯಲ್ ಮೀಡಿಯಾ ಪಾರ್ಟ್ನರ್ಸ್ ಅದಪ್ಪನಕ್ಲು ತುಳುನಾಡು ಟ್ರೋಲರ್ಸ್ ಅಂಚನೆ ಪಂಚಪಾಂಡವಸ್ ನಿನಾದ ಕ್ರಿಯೇಷನ್ ಅಂಚನೆ ಕುಡ್ಲ ಉಡುಪಿ ಕಾಸರಗೋಡು ತುಳು ಪೇಜಿಂದ ಪನೊಂದು ಈತನಟ ಪಾತ್ಯದ ಜ್ಞಾನ ನಿಕ್ಲನ ಶಶಿ ಕುಮಾರ್ ಕುಲೂರ್ದ ಪನೊಂದು ಪ್ರತಿಯೊಂಜಿ ಎಪಿಸೋಡ್ಲ ವಿಭಿನ್ನ ರೀತಿಯ ಸಾಗೊಂದುಂಡು ನಿಕ್ಲನ ಪ್ರೀತಿ ಆಶೀರ್ವಾದ ಮಾತ್ರ ಅಂತ ಪನೊಂದು ವಿಶೇಷ ಅತಿಥಿನ ಕುಲ್ಲ ಅದನ್ನ ನಲ್ಲಾತ ವೇದಿಕೆಗೆ ಬರ್ಪ ವೇದಿಕೆ ನಲ್ಲಾತ ಎಪಿಸೋಡ್ ನಿಕ್ಲ ತೂಂದು ಪ್ಲೇ ಅಂತ ಪನೊಂದು ತುಯ್ನಕ್ಲೆಗೆ ಮಾತಿರ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂದ ಪನೊಂದು ನನ್ನದ ಎಪಿಸೋಡ್ ಕುಡರ ನಮ್ಮ ತಿಕ್ಕ ಅತನಟ ಮಾತಿರ್ಲ ಟೇಕ್ ಬಾಯ್. ಶಬರಿ ಸೌಂಡ್ಸ್ ಹೊಸಂಗಡಿ, ಶ್ರಾವಣಿ ಸಿಲ್ಕ್ಸ್ ಹೊಸಂಗಡಿ, ತ್ರಿಷಾ ಸೌಂಡ್ಸ್ ಮಂಗಳೂರು, SRB ಕ್ಯಾಟರರ್ಸ್ ಉಪ್ಪಳ, SRB ಮಿನಿ ಟೆಂಪೋ ಉಪ್ಪಳ, ಸೌಂದರ್ಯ ಜ್ಯುವೆಲರಿ ಬಂಗ್ರಮಂಜೇಶ್ವರ, ರೈಟ್ ಸೊಲ್ಯೂಷನ್ಸ್ ಆಟೋ ಎಲೆಕ್ಟ್ರಿಕಲ್ಸ್ ಮಂಗಳೂರು, ಲೀಲಾಸ್ ರೆಡಿಮೇಡ್ ಡ್ರೆಸ್ಸಸ್ ಉಪ್ಪಳ, ಫೇರ್ ಅಂಡ್ ಗ್ಲೋ ಬ್ಯೂಟಿ ಪಾರ್ಲರ್ ಮಂಜೇಶ್ವರ, ಫೈನ್ ಡಿಸೈನರ್ಸ್ ಆ್ಯಂಡ್ ಸೋಲಾರ್ ಸೊಲ್ಯೂಷನ್ಸ್ ಹೊಸಂಗಡಿ, ಸೂರ್ಯ ಸೌಂಡ್ಸ್ ಜೋಡ್ಕರ್, ಮುನಿಷಾ ಫ್ಯಾನ್ಸಿ ಬೋಳ್ಯ, ಸ್ಕಿನ್ ಆಕೃತಿ ಟ್ಯಾಟೂ ಸ್ಟುಡಿಯೋ ಮಂಗಳೂರು, ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಕ್ಯಾಟರಿಂಗ್ ಹೊಸಂಗಡಿ, ಸಾನಗ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಯು ವಾಸು ಆ್ಯಂಡ್ ಸನ್ ಜ್ಯುವೆಲ್ ವರ್ಕ್ಸ್ ಮಂಜೇಶ್ವರ, ಮಂಜುನಾಥ್ ಕ್ಯಾಟರರ್ಸ್ ಬೆಂಗಳೂರು, RV ಸ್ಟೋರ್ ಮುರತನೆ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್ ಎಲ್ಲ ವಿಧದ ಮಕ್ಕಳ, ಪುರುಷರ ಹಾಗೂ ಸ್ತ್ರೀಯರ ಉಡುಪುಗಳಿಗಾಗಿ ಇಂದೇ ಭೇಟಿ ನೀಡಿ. ಕುದುರ್ಕಾರ್ಸ್ ಫ್ಯಾಷನ್ ವರ್ಲ್ಡ್, 1ನೇ ಮಹಡಿ, ಚೈತನ್ಯ ಟ್ರೇಡ್ ಸೆಂಟರ್ ಮೊಳತಳೆ ಮಂಜೇಶ್ವರ. ಫೋನ್ ನಂಬರ್ 9567413812.